ಹ್ಞೂ ಹ್ಞೂ ಉಜಾಲ ಬರ್ದಿನದ ಹ್ಞೂ ಹ್ಞೂ ಬಂತಲೆ ಕಡೆ ಹ್ಞೂ ఇంకదా అలవండి జలాలు బర్వాత ఇంకలకు వరకు ధ్యానం బిడుపు చేద్దాం ఓ బర్రెగిన కదా ಹಾಯ್ ಶೋಭಾ ದಾನಿಗೆ ಪನುಡಿಗೆ ದಾದ ಗೊತ್ತುಂಡ ಎಕಡು ಅವು ಎಂಚಿನ ಚಾನಲ್ ಬತ್ತಿನತ ಎನಿಕುಲು ಇತ್ತಿಜಾರಿ ಹೇರ್ಲ ದಾದೆ ಸಂಡೇ ಸ್ಪೆಷಲ್ ಹಾಯ್ ಕಡಲಪ್ಪೆ ಜೋಕುಲು ಬತ್ತೆರಾಯ್ ಕರ್ಮ ಹೆಲೋ ಆ ಉದಿಯರ ಒಂದು ಜೈಕಿಂಚದೀತಿನ ಅವು ದೆಪ್ಪೊಡು ದೆತ್ತದ ನೆಟ್ ದೀವೋಡು ಯಾನ್ ಇಜ್ಜಾಂಡಿಯೇ ಕರ್ಮ ಹೆಲೋ ಹಾಯ್ ಎಂಕಿನಿ ಕೋರಿ ಒಕ್ಕ ಆ ರೋಷನ್ ಹಾಯ್ ಏ ರೋಷನ್ ನನ್ನ ಚಾನಲ್ ತೂತು ಜರತ ನಮೋ ನಮ ಹ್ಯಾಪಿ ಸಂಡೇ ಅಕ್ಕ ಶೋಭಕ್ಕ ಏ ನಿಶಾಂತ್ ನೀನು ನಂದು ಶಾರ್ಟ್ ವಿಡಿಯೋ ನೋಡಲಿಲ್ಲಲ್ಲ ನೋಡಂತೆ ಸ್ವಲ್ಪ ಕೊಕ್ಕ ಸುಕ್ಕ ಆಹಾ ಕೊಕ್ಕ ಗ್ರೀನ್ ತಮ್ಮಯ್ಯ ಹ್ಯಾಪಿ ಸಂಡೇ देखा है नहीं देखा है कमेंट नहीं किया है मुझे पता है ಸಚಿನ್ ಪೂಜಾರ್ಲೆ ಬಲೆ ನಮಸ್ತೆ ಇದಕ್ಕೆ ತುಂಬ ನಮಸ್ಕಾರ ಆ ವೈಟ್ ರೋಡ್ ಕ್ರಾಸ್ ಮಲ್ಪೆ ರೋಡ್ ಕ್ರಾಸ್ ಮನ್ಪರೆ ಆ ಮನ್ಪಲೆ ಮನ್ಪಲೆ ವೈಟ್ಗೆ ಓಕೆ ಓಕೆ ಸಬ್ ಮಲ್ಪಿ ಎನ್ನ ಚಾನಲ್ಗೆ ಪನ್ನೊಂದುಲ್ಲೇರು ಪಿನ್ ಮೆಸೇಜ್ ಓಕೆ ಪಿನ್ ಐಡಿಗೆಲ್ಲ ಕನೆಕ್ಟ್ ಆಲೇವೆ ಯಕ್ಷಿತ್ ತಚ್ಚು ಶೋಭಕ್ಕ ಸಾರಿ ಬ್ಯುಸಿ ಫುಲ್ಲು ಸಾರಿಗೆ ಶೋಭಗ್ ಮಸ್ತ್ ಗಾಡಿಲಿ ಅಂದೆ ದಾನೆ ಅವು ಗಾಡಿಲು ಎನ್ನ ದಾನೆ ಇಂದು ಬಗ್ಗೊಂದುಂಡು ಟ್ರೈಪೋರ್ಡು ಸಿಕ್ಸುರಾಂಡ ಬಗ್ಗುನಿ ಇತ್ತದಕ್ಕ ಕರೆಕ್ಟ್ ದಾದಿ ಟೆಲ್ ಮೀ ವಾಟ್ ಸೊ ಬಿಸಿ ಥ್ಯಾಂಕ್ ಯು ಮಸ್ತ್ ಗಾಡಿಲು ಅಂದೆ ಪಿನ್ ಮಲ್ಪು ಪಿನ್ ಮಂತೆ ಹಾಯ್ ಅಕ್ಕ ಕೈಸೆ ಹೇ ಕ್ಯಾ ರೇ ಭಯ್ಯ ಅಬೇ ಅಚ್ಚಿ ಹೋ ತೂ ಕೈಸೆ ಹೇ ರೇ आप ಕರ್ಮ ಓಕೆ ಬಾಯ್ ಮ್ಯಾಮ್ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಟ್ಟೋಗಿ ಆಯ್ತಾ ಮಾತೆಲ್ಲ ಬ್ಯುಸಿ ಅಂದಂದು ರಾಮಗೌಡ ಹಾಯ್ ನಮಸ್ತೆ ಲೈಕ್ ಮಾಡಿ ಆಯ್ತಾ ರಾಮಗೌಡ ಅವರೇ ಪ್ಲೀಸ್ ಹಾಂ ಸೇಲಾ ದೂರ ಯಾರದು ಹಾಯ್ ಅಂತ ಕೊನೆ ಹಾಯ್ ಆಂಟಿ ಆಂಟಿಗಾರು ಇನಿ ಭಾರಿ ರಶ್ ಅಂದ ದಾಯಡು ಸಂಡೇ ಐತೆ ಪಿದೈ ತಿರ್ಗಾರ ಪೋಡಿ ಪೇರು ದಾಯಗ ಪಿದೈ ತಿರ್ಗಾರ ಸಂಡೇಗೆ ಪೋಡಿವ್ನಿಯೇ ಏನೇ ಯಾವ ಭಾಷೆ ನನಗೆ ಸ್ವಲ್ಪ ಹೇಳಿ ನನಗೆ ಗೊತ್ತಾಗ್ತಾ ಇಲ್ಲಲ್ಲವಾ ಭಾಷೆ ಈಗಳ ಇದು ಭಾಷೆ ನಮ್ದು ಕರ್ನಾಟಕದ ಭಾಷೆ ರಾಮಗೌಡ ಅವರೇ ಕರ್ನಾಟಕ ಅಂದ್ರೆ ಮಂಗಳೂರು ಭಾಷೆ ತುಳು ಭಾಷೆ ಆಯ್ತಾ ಕನ್ನಡ ಮಾತಾಡಿದ್ರೆ ಕನ್ನಡ ಸಹ ಮಾತಾಡ್ತೇವೆ ಆಯ್ತಾ ನಾವು ಇಜ್ಜಿ ಶೋಭಕ ರಡ್ಡು ವಾರ ಅಂಡು ಇಲ್ಲಡು ಪೋಂದೆ ಕೋಡೆ ಬತ್ತೀನಿ ಅಂದ ಹಾಯ್ ಕೋಟೇನ್ರೆ ಸಜಿನ್ ಹಾಯ್ ಪೂಜಾರ್ಲೆ ಪರಬುಡ ಯಾನ್ ಪಾತೇರು ಜೋಕೆ ಆಕೋ ಯಾಕಡೆ ಲೈವ್ పోవందినికి ಶೋಭಾ ಕಡಲ ಜೋಕುಲು ಲೈವ್ పోతే ಜೊತೆ ಪಾತಿರ್ ಜರ್ಗೆ ಲೈಕ್ ಮತ್ತೆ ಮ್ಯಾಮ್ ಗುಡ್ ಬೈನಾ ಗುಡ್ ನೈಟಾ ಓಕೆ ಗುಡ್ ನೈಟ್ ಬಾಯ್ ಥ್ಯಾಂಕ್ ಯು ಆಯ್ತಾ
ಅಜ್ಜಿ ದಾನೆ ತೋಜುಜಿ ದಾದನೆ ಹಾಯ್ ಅಕ್ಕ. ನೀವು ಆ ಕಾಣಲಿಕ್ಕೆ ಎಲ್ಲ ಇಷ್ಟು ದಿನ ದುಬೈಗೆ ಹೋಗಿದ್ದೀರಾ? ಹಾ, ಫ್ಲೈಟ್ ಇಲ್ಲ ಅಲ್ಲಿ ಬರುವಾಗ. ಇವತ್ತು ಬೆಳಿಗ್ಗೆ ಬಂದದ್ದು ನಾನು, ಮತ್ತೆ ಈಗ ಲೈವ್ ಮಾಡುವ ಅಂತ ಇದ್ದೆ. ಉಫ್, ಭಾರಿ ಜನ ಅಂದ. ಕಂಗ್ರಾಚುಲೇಷನ್ ಅಕ್ಕ. ಥ್ಯಾಂಕ್ ಯು ನಿಶಾಂತ್. ಈಗ ನೋಡಿದಲ್ಲ ನೀವು. ಬೇರೆ ಬಂತಿಜೇರು ಪೂಜಾರ್ಲ ಹಿಂಗ್ ಕಂಗ್ರಾಚುಲೇಷನ್ ಬಂತಿಜಾರ ಅದೇ ಕೋಪ. ಹಾಯ್ ವನಿತಾ. ಗಿರೀಶ್ ಪೂಜಾರಿ ಹಾಯ್. ಲೈಕ್ ಕೊರ್ಲಿ. ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ಶೋಭಾ. ಹಾಯ್ ವನಿತಾ, ಥ್ಯಾಂಕ್ ಯು. ಪಿನ್ ಬಂತು ಭಾರತಕ್ಕ. ಏ ಜೈ ಜೈ ಜೈ. ಭಾರತಕ್ಕನಿಗೆ ಪಿನ್ ಬಂತು, ಗೂಗಲ್ ಪಿನ್ ಬಂತು. ನನಗೆ ತುಂಬ ಖುಷಿ ಆಯಿತು, ಹಾಗೆಯೇ ತುಂಬ ಇಷ್ಟ ಆಯಿತು. ಎಲ್ಲರಿಗೆ ನನ್ನ ಕಡೆಯಿಂದ ತುಂಬ ತುಂಬ ಥ್ಯಾಂಕ್ಸ್ ಆಯ್ತು. ಹಾಗೆ ಧನ್ಯವಾದ. ನಾಳೆ ನಾನು ಒಂದು ವಿಡಿಯೋ ಮಾಡ್ತೇನೆ, ಬ್ಲಾಗ್ ಮಾಡ್ತಾ ಇರ್ತೇನೆ ಆಯ್ತಾ ನಾಳೆ. ಅದೆಲ್ಲ ಫುಲ್ ನೋಡಿ ನಂದೆಲ್ಲ ಆಯ್ತಾ. ಚಾನಲ್ ಸಬ್ಸ್ಕ್ರೈಬ್ ಮಾಡದಿದ್ದವರು ದಯವಿಟ್ಟು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತೆ ಕನ್ನಡದಲ್ಲಿ ಮಾತಾಡಿ. ಯಾವ ಭಾಷೆ ಮಾತಾಡ್ತೀನಿ ನನಗೆ ಅರ್ಥ ಆಗುದಿಲ್ಲ. ರಾಮಗೌಡ ಅವರೇ, ನಾವು ಮಾತಾಡೋದು ತುಳು ಭಾಷೆ, ಅಂದರೆ ನಮ್ಮದು ಕರ್ನಾಟಕ ಕರಾವಳಿ ಮ್ಯಾಂಗ್ಳೂರು ಭಾಷೆ. ಇನ್ನಿದಾದ ಸ್ಪೆಷಲ್ ಡಿನ್ನರು ರೋಹನ್ ಇನಿ ಕೊಕ್ಕ. ಲೈಕ್ ಕೊಡ್ತೆ ಮನು. ಹಾಯ್, ಕಂಗ್ರಾಚುಲೇಷನ್ ಬಂತಾರೆ ಈಗಲೇ. ಮಸ್ತ್ ಥ್ಯಾಂಕ್ಸ್ ಅವೇ. ಅಜ್ಜಿದಾನೆ ಲೈವ್ಗೆ ಇತ್ತು ಲೇಟ್ ದಾದಂದು ಗೊತ್ತಿಜ್ಜಿಯಾ. ಸಂಡೇ ते ಜನಕುಲು ಪಿದೈ ತಿರ್ಗ್ಯಾರೆ ಪೋಡಿ ಪೇರುದ ಈಗ ಅಂಚಾದ ಸುಮಾರು ಗಾಡಿಲು. ಓ ಅಂಚನಾ. ವನಿತಾ ಹಾಯ್. ಶೋಭಾ. ಮನು ಆನಂದ್ ಹಾಯ್ ಹಾಯ್ ನಮಸ್ತೆ. ವನಿತಾ ಪೂರ ಬ್ಯುಸಿ. ಆಲ್ ಬ್ಯುಸಿಯೇ. ಮೂಲು ಪಿನ್ ಐಡಿಗೆ ಕನೆಕ್ಟ್ ಅಲ್ಲವೇ ಎಲ್ಲ ಕನೆಕ್ಟ್ ಆದಿತ್ತೀಜಿನ ಪೂಜಾರ್ಲ. ನಮ್ಮ ಕಡಲಪ್ಪೆ ಜೋಕುಲು ಉಡುಪಿದ ಕಡಲಮಗೆ ಅರೆಗ್ಲ ಮಾತೆಲ್ಲ ಸಬ್ ಮನ್ಪುಲೆ ಅಂಚೆನೆ ಸಪೋರ್ಟ್ ಮನ್ಪುಲೆ. ಶೋಭಲುಲ್ಲ ಅಲೆಗ್ಲ ಸಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಏರೇ ಮಾತನೆಟ್ಟು ಚಾನಲ್ ಇತ್ತಿನ ಕುಲುಲೇರು. ಏ ಮನು ಆನಂದ್ ಮೂಲ್ ಕಡಲಪ್ಪೆ ಜೋಕ್ಲಿ ಕನೆಕ್ಟ್ ಆಲೆ ಲೈವ್ ಉಂಡರ್ನ ದಿನಲ್ಲ. ಇನ್ನು 5 ಗಂಟೆಗೆ ಇತ್ತೇನೆ ಎಂಕುಲು ಮಾತ ಪೋತ ಅಂಚೆನೆ ಈರ್ಲ ನನರ್ದಿಂಚಿ ಲೈವ್ಗೂ ಅರ್ನ ಜಾಯ್ನ್ ಆವಲಿ. ಮನು ಆನಂದ್ ಮೂಲ್ ಕಡಲಪ್ಪೆ ಜೋಕುಲು ಪಿನ್ ಮಂದೆ. ಕಡಲಪ್ಪೆ ಜೋಕುಲು ಮನು ಆನಂದ್ಗೆ ಕನೆಕ್ಟ್ ಆಲೆ ಕಮೆಂಟ್ ಮನ್ಪುಲೆ ರಿಟರ್ನ್ ಮನ್ಪುರಿ ಗವೆ. ಈರು ನನ್ನಲ ಅಲ್ಪನೆ ರೋಡು ಉಳ್ಳರ ಹರ್ ವೈದ್ಯರು ಹಾಯ್ಕೋಟ್ಯಾನ್. ಹಾಯ್ ಅಕ್ಕ. ಬರುವಾಗ ಗೋಲ್ಡ್ ತರಬೇಕಿತ್ತು. ಓ ಎಂತವ ಅಲ್ಲಿದು ರೇಟಾ ಗೋಲ್ಡ್ ತರಕ್ಕೆ ಎಂತ ರೇಟ್ ಮಾರ್ರೆ. ಅಲ್ಲಿಂದ ಗೋಲ್ಡ್ ತರದು ಬೇಡ, ನಾವಿಲ್ಲಿ ಬೆಳ್ಳಿ ಹಾಕುವ ಆಯ್ತಾ. ಇದು ವಿಮಾನಡು ಇತ್ತಾರ ಯಾನು ಅಡಗುಡು ಇತ್ತೆ ಈರು ಅಮೇರಿಕ ಪೋಯಿನತೆ. ಓ ಅಂದು ಈರೇ ನಾವು ಕೆಂಪು ಬಾವುಟ ಪತ್ತ ಒಂದು ತಾಟ ಮಂತಂದಿತ್ತೀನಿ ತುಯ್ಯ ತುಯ್ಯ. ಕಂಗ್ರಾಚುಲೇಷನ್ಸ್ ಇಸ್ ಸಚಿನ್ ಪೂಜಾರಿ. ಕಂಗ್ರಾಚುಲೇಷನ್ಗೆ ಥ್ಯಾಂಕ್ಸ್ ಅವೇ. ಪೂರ ನಿಕಲ್ನ ದಯಟ್ ಒಂದು ಪೂರ ಎನ್ನದ ಆಲೇಜಿ ಪೂರ ನಿಕಲ್ನ ಪ್ರಯತ್ನ ಎನ್ನ ಆಯ್ತಾ. ಪಿರಾಡ್ ಬೆರಿಸಾಯ ಅದು ನಿಕುಲೆಂಕ್. ವನಿತಕ್ಕ ಬರಂದಿಲ್ಲೇರು. ಹಾಗಿದ್ರೆ ಪಾರ್ಟಿ ಯಾವಾಗ ಕೊಡಿಸ್ತೀರಿ ಅಕ್ಕ? ನೀನು ಬಾ ನಿಶಾಂತ್, ಮಂಗಳೂರಿಗೆ ಬಾ. ನಿಂಗೆ ಎಂತ ಬೇಕು ನಾನು ಪಾರ್ಟಿ ಕೊಡ್ತೇನೆ ಆಯ್ತಾ. ರೋಡದ ಅಲ್ಪನೆ ಜಸ್ಟ್ ರೀಚ್ ಆಯ ಅಂದ. ಊಟ ಆಯ್ತಾ ಶೋಭಕ್ಕ? ದಾನೆ ಮಗ ಶೋಭಾ. ಅಜ್ಜಿ ಬಂದರು, ನಮ್ಮ ಅಜ್ಜಿ ಬಂದರು. ಲೈಕ್ ಕೊಡಿ ಅಜ್ಜಿ. ಟ್ರೋಲ್ ಸೆಡ್ಡ ಮೂಲ ಕಡಲಪ್ಪೆ ಜೋಕಲೆ ಗೊಂಜಿ ಕನೆಕ್ಟ್ ಆಲೆ ಇರೆಗ್ಲಾರ್ ಸಬ್ ಮಲ್ಪರೆವೆ. ದಾನೆ ಮಗ ಶೋಭೆಗೆ ಅಜ್ಜಿ ಬತ್ತಂಡು ಪಾರ್ಟಿ ಕೊರ್ಲಿ ಕೊರ್ಪೆ ಬರೀತ ಬಲ. ರೋಹನ್ ಚಾನಾ ಉಮಿಜ್ಜಾ ಉಮಿ ಪೂತೆ ಉಮಿ ಬರ್ಪುಜಿತ್ತ ಅಜ್ಜಿ ಎಡ್ಡ ಎಂಕ್ ಬರ್ಚಿ ಸಬ್ಬೋ ಇದಾಯ್ಗ. ಮೌನ ಶ್ರೀ ಅಜ್ಜಿ. ಮೌನ ಹಾಯ್ ಹಾಯ್ ಮೌನ. ಸರಿ ಶೋಭಕ್ಕ. ಅಜ್ಜಿ ಲೈ ಬಂದಿದ್ದಾರ ಎಂತ ಈಗ ಬಂದದಲ್ಲ ಅಜ್ಜಿ, ನೋಡಿದ್ಯಾ? ಶೋಭಕ್ಕ ಭಾರತಕ್ಕ ಹೇಳು ಮೌನ ನೀನು. ಮೌನ ಅಜ್ಜಿ ಬಂದರೆ ಮಾತ್ರ ಬರೋದು, ಹೌದು, ಇಲ್ಲಾದ್ರೆ ಬರೋದೇ ಇಲ್ಲ. ವನಿತಕ್ಕ ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಕೂಡ. ಮೌನ ಶೋಭಾ ಮಸ್ತ್ ಬ್ಯುಸಿಯಾ ಎಂಕಲ್ಲ ಗುರ್ತಾ ಅಪ್ಪುಜಿ ಇಜ್ಜಿಯ ಬೈದು ಅಲ್ಲ ಎಲ್ಲ ಖಂಡಿತ ಬರ್ಪಾರ್. ಈರ್ ಪೋತಾರ ಅಂದ್ ಎಂಕ್ ಬರ್ರೆ ಬಸ್ ಮಿಸ್ ಅಂಡ್ ಬಸ್ ಮಿಸ್ ಆಂಡ್ ಎಡ್ಡ ಆಂಡ್ ಬಸ್ ಮಿಸ್ ಆಯ್ನತಿ ಕೆಲವಲ್ಲಿ ನಿಮಲ ನೇಲೊಂದಿತ್ತೆ. ಮೌನ ಹೇಗಿದ್ಯಾ ಮೌನ? ಶೋಭಾ ಬರೋದಿಲ್ಲ ವನಿತಾ.
ಅಜ್ಜಿ ಬಂದಿದೇ ಗೊತ್ತಿಲ್ಲವ ನನಗೆ, ಈಗ ತಾನೇ ನೋಡಿದ್ದು. ಎಂತದ ಅಜ್ಜಿ ಫೋನ್ ಮಾಡಿದ್ರ ನಾ ಬರ್ತೇನೆ ಅಂತೇಳಿ? ತುಂಬ ಚೆನ್ನಾಗಿದ್ದೀನಿ ಅಜ್ಜಿ, ನೀವು ಹೇಗೆ ಆರೋಗ್ಯವಾ? ಅವರು ಆರೋಗ್ಯಕ್ಕೆ ಇರ್ತಾರೆ, ಎಂತ ಮಾಡ್ಲಿಕ್ಕೆ ಆಗಿದೆ. ಅಂದೆ ಯಾನು ಬಿಸಿ, ಸಂಡೇ ಒಂಜಿ ರಜೆ. ನಮಸ್ತೆ ಅಜ್ಜಿ. ಸಚಿನ್ ಹಾಯ್ ಬರೋದಿಲ್ಲೇನು? ಸಚಿನ್ ಹಾಯ್. ಹಾಯ್ ಶೋಭಾ. ಪಂದ್ ಮನು ಆನಂದ್ ಬರೋದು. ಊಟ ಆಯ್ತಾ ಶೋಭಕ್ಕ? ಮತ್ತೆ ಊಟ ಆಯ್ತು ನಿಶಾಂತ್. ಚಿಕನ್ ಅಂತ ಇವತ್ತು ಎಂತ ಕೇಳಿಕ್ಕಿಲ್ಲ ಆಯ್ತಾ, ಇವತ್ತೆಲ್ಲ ಚಿಕನ್. ನಿಶಾಂತ್ ಹೇಗಿದ್ಯಾ ಮಗ? ನೋಡ ಅಜ್ಜಿ ನಿನ್ನನ್ನು ಕೇಳ್ತಾ ಉಂಟು. ಆವು ಮಿಸ್ ಇಂಡಿಯಾ ಪರಬು. ಸಚಿನ್ ಪೂಜಾರ್ಲದ ಅದು ಸ್ಪೆಷಲ್. ರೋಹನ್ ತೆಲಿಪುಂದಾನಿ. ಅಜ್ಜಿ ದೊಡ್ಡ, ನಾನು ಹೋಗಿ ಬರುತ್ತೇನೆ ತಾಯ್, ಬಾಯ್. ನಿಲ್ಲಿ ಅಜ್ಜಿ, ಒಂದು ಲೈಕ್ ಕೊಟ್ಟು ಹೋಗಿ. ಎಂತ ನೀವು ಹೀಗೆ ಮಾಡುದು? ಅಜ್ಜಿ ನಾನು ಚೆನ್ನಾಗಿದ್ದೀನಿ, ಎಲ್ಲ ನಿಮ್ಮ ಆಶೀರ್ವಾದ ಅಜ್ಜಿ. ಹೌದು. ಊಟ ಆಯ್ತಾ ಅಜ್ಜಿ? ವನಿತಕ್ಕ ಸ್ಪೆಷಲ್ ದಾದಾ. ಗುಡ್ ನೈಟ್ಗೆ ಅಕ್ಷಿತಾ ಅಚ್ಚು. ಗುಡ್ ನೈಟ್, ಗುಡ್ ನೈಟ್. ಕಡಲಪ್ಪ ಜೋಗ್ಲಿ ಕನೆಕ್ಟ್ ಆಲೆ, ಕನೆಕ್ಟ್ ಆದಿತ್ಯ ಜಿಂಡ ಆರ್ಲ ಇರಿಗೆ ಸಬ್ಮನ್ ಪೇರು ಮಾತೆಲ್ಲ ಕನೆಕ್ಟ್ ಆಗಿ ಬೊಕ್ಕ ಒಂಜಿ ಮೆಸೇಜ್ ಪಾಡ್ಲ ಇರಿಗೆ ಅವ ಸಬ್ ಮಲ್ಪೇರು. ಕಡಲ ಮಗಾನಿಕ್ ಉಡಾಲದ ಸೊನ್ಮೇಲು ಮೂಡಾಯಿಡು ಮೂಡೊಂದುಲ್ಲೆ ಸೂರ್ಯಲ ತೂಯನ ಆಯ ದಿನಲ್ಲ ಸೂರ್ಯ ತೂಪೆ. DJR ಏರವು ಅಜ್ಜಿ. ಹೆಲೋ ಹಾಯ್. ಲೈಕ್ ಮಾಡಿ, ಸಬ್ ಮಾಡಿಲ್ಲ ಸಬ್ ಮಾಡಿ ಆಯ್ತಾ? ಅಜ್ಜಿ ಅಷ್ಟು ಬೇಗ ಎಲ್ಲಿ ಹೋಗೋದು? ಅವರಿಗೆ ಫುಲ್ಲಿ ಮೊಮ್ಮಗ ಎಲ್ಲ ಕಾಯ್ತಾ ಇರ್ತಾರೆ ಮೌನ. ಅದಕ್ಕೆ ಮೌನ ಎಂತ ಸ್ಪೆಷಲ ಅವಳಿಗೆ? ತರಕಾರಿ ಎಂತ ಅದೇ ಇರುದು ಸ್ಪೆಷಲ್. ಹೆಲೋ BJRNG. ನಿಮ್ಮ ಹೆಸರೆಂತ ಮೌನ? ಎಂತ ಸ್ಪೆಷಲ್? ಅಲ್ಲ ಅಜ್ಜಿ ಅಲ್ಲ, ಅಜ್ಜ ಬಂದಿಲ್ಲ ಅಂತ. ಅಜ್ಜಿ ಸಹ ಹೋಗಿರಬೇಕು ಮೌನ. ಹೌದಾ? ಈಗ ಅಜ್ಜ ನೋಡಿದ್ರೆ ಅಜ್ಜ ಬರ್ತದೆ. ನಾನು ಆನಿ ಆನಿಯೇ ಸಬ್ಬ ತಯಾರಿಗು. ಓ ಅಂದೆ ಬಕದಾನೆಲ್ಲ ಇವು ಬತ್ತಿದ್ದಾರೆ. ಈಗ ಗಮ್ಮತ್ತಿತ್ತರವೆ, ಜನ ಬತ್ತಿದ್ದಾರೆ ಇವತ್ತು ಸದಾ ಬೇಳೆ ಸಾರು ಇವೆ ಅಷ್ಟೇ. ನಾ ಬೇಡ ನನಗೆ. ವೇರ್ ಆರ್ ಯು ಫ್ರಮ್? ಐ ಫ್ರಮ್ ಮ್ಯಾಂಗ್ಳೂರು, ಕರ್ನಾಟಕ. ಹೆಲೋ ಮನು. ಅಲ್ಲ ಮನು ಹಲೋ ಬರೋದಿಲ್ಲ ಲೈವ್ಗೆ ಮಾತ ಬರಡು ಮನು. ಈ ರೇಪ ಲೈವ್ ಅನ್ ಪಲ್ನೇವೆ ಮನು ಅಂದು. ಅದು ಏನು ಮೌನ? ಅಜ್ಜಿಗೂ ಅಜ್ಜನಿಗೆ ಸಂಬಂಧ ಇಲ್ಲ, ಅವರ ಇಬ್ಬರದು ಡಿವೋರ್ಸ್ ಆಗಿದೆ. ಹೌದಾ? ಕೋರ್ಟ್ ನೋಟಿಸ್ ಬಂದಿದೆ, ಹಾಕಿದ್ಯಾ ನೀನು? ಮೌನ ಹಾಯ್ ಅಂತೆ. ಮೌನ ಬರ್ತೀಯಾ ನಮ್ಮ ಊರಿಗೆ? ಅವಳು ಯಾವಾಗ ಬರಲಿಕ್ಕೆ? ಅವಳು ಬರುವುದಿಲ್ಲ ಆಯ್ತಾ. ಈಗೆಲ್ಲ ಲೈಕ್ ಕೊಡೋದವ್ರು ಯಾರಾದ್ರೂ ಇದ್ರೆ ಲೈಕ್ ಕೊಡಿ. ದಾದ ಗಮ್ಮತ್ ಪಾಟಿಯ ಇಜ್ಜಿಯೇ ದಾಲೆಜ್ಜಿ ಇರೇ ಕೊರ್ಕಯ್ಯೇ ಈರ್ ಬಲೆ ಕುಡ್ಲಕ್ ಬಲೆ ಕೊರ್ಕ ದಾದನ ವೈಟದ ಅವಸ್ಥೆ. ದಾದ ಆರ್ಷಿ ಸ್ಥಳದಲ್ಲಿ ಸದ್ಯದಲ್ಲೇ ಬರಬೇಕು ಸುಬ್ರಹ್ಮಣ್ಯಕ್ಕೆ. ಆವಾಗ ಬಂದು ಮೀಟ್ ಮಾಡ ಶ್ರೀ ಮೌನ. ಕಟೀಲ್ಗ ಅಲ್ಲ, ಧರ್ಮಸ್ಥಳ, ಸುಬ್ರಹ್ಮಣ್ಯ ಧರ್ಮಸ್ಥಳಕ್ಕೆ ಬರ್ತಾಳಂತೆ. ಆವಾಗ ಅವಳನ್ನು ಮೀಟ್ ಮಾಡೋಣ ಆಯ್ತಾ ಶೋಭಾ? ನಾನು ಮತ್ತೆ ನೀನು ಹೋಗಿ ಅವಳನ್ನು ಮೀಟ್ ಮಾಡಿ ಬರುವ. ಬಾ ಆಯ್ತಾ ಮೌನ. ಕಡಲಪ್ಪ ಜೋಕುಲು ಪಿನ್ ಮಂದೆ ಪಾರಗಿಜ್ಜಿ. ಕ್ಯಾರೆ ಆಪ್ಕ ನಾಮ್ ಕ್ಯಾ ನಿಮ್ಮ ಹೆಸರೆಂತ? ಇದ್ನ ಪುದರ್ದಾದೆ ಪೇರೆಂದ? DNG ವಾಟ್ ಹ್ಯಾಪನ್? ಓ ಅಕ್ಕ ಏನಾ ಉಲ್ಲಯ ಪಿನ್ ಮಂತಿ ಬೇಕ ಪಾರೆಜ್ಜಿ ಗಡಿ ಮೆಸೇಜ್ ಪಾಡೊಂದು ಎಪ್ಪೊಡು ಇನ್ನು ಚೇಂಜ್ ಆವು. ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಸಬ್ ಮಾಡಿಲ್ಲದವರು ಯಾರಾದರೂ ನೋಡ್ತಿದ್ರೆ ದಯವಿಟ್ಟು ಸಬ್ ಮಾಡಿ. ಚಾನಲ್ಗೆ ಹೋಗಿ ಲೈಕ್ ಎಲ್ಲ ಕೊಟ್ಟು ವಾಚ್ ಮಾಡಿ ಆಯ್ತಾ. ನಾಳೆ ವಿಡಿಯೋ ಹಾಕ್ತೇನೆ ನಾನು. ವನಿತಾ ವನಸ್ ಮಲ್ತಾರಾ ಎಲ್ಲ ಯಾನ ವ್ಲಾಗ್ ಮನ್ಪೆ ಬಂಡ ಗೂಗಲ್ ಪಿನ್ ಬತ್ತಿನ ಖುಷಿ ಕೆಲವೊಂಜಿ ಪಾತೆರ ವ್ಲಾಗ್ ಮಂತೊಂದುಲ್ಲೆ ವನಸಾಂಡ ಶೋಭಾ. ಅಜ್ಜಂಗೂ ಅಜ್ಜಿಗೂ ಒಂದಾದ್ರೆ ಮನಸ್ಸು ನಗುತ್ತವೆ. ಭೂಮಿ ತಾಯಿ ಮನಸ್ಸು. ಎಂತವ ಮನು ನೀನು ಯಾವಾಗದಿಂದ ಈ ತರ ಕವಿ ಆಗಿದ್ದು? ಮೌನ ಊಟ ಆಯ್ತಾ? ಮನು ಯಾವಾಗದಿಂದ ನೀನು ಕವಿ ಆದದ? ಇವ ನೋಡ ಕಾವಿ ಆದದು. ಪೂಜಾರ್ಲೆ ಹೋದ್ರಾ? ಅಚ್ಚು ಮತ್ತೆ ಹರ್ಷಿ ಎಲ್ಲ ಎಲ್ಲಿ? ಸ್ವಪ್ನ ಸುಂದರಿಯೇ ನಾನು ಆಗ ಹೇಳಿದ್ದೇನೆ ಬರ್ಲಿಕ್ಕೆ, ಬರ್ಲಿಲ್ಲ ನೋಡು. ಊಟ ಆಯ್ತಾ? ವಿಚ್ ಲ್ಯಾಂಗ್ವೇಜ್ ಈಸ್ ಕ್ಯಾಂಟ್ ಅಂಡರ್ಸ್ಟ್ಯಾಂಡ್? ಲ್ಯಾಂಗ್ವೇಜ್ ತುಳುನಾಡು, ಕರ್ನಾಟಕ
ತುಳು ಲ್ಯಾಂಗ್ವೇಜ್ ಇನ್ ಮ್ಯಾಂಗ್ಳೂರ್ ಕರ್ನಾಟಕ, ಉಡುಪಿ, ಮ್ಯಾಂಗ್ಳೂರು, ಕುಂದಾಪುರ, ಹೆಬ್ರಿ ಸೈಡ್. ನಮ್ಮಂಚೆನೆ ಇರು ಭಯಂಕರ ಮಾರ್ರೆ. ಇದು ಊಟ ಮಾಡಬೇಕು ಅಕ್ಕ, ರೆಡಿ ಉಂಟು, ಇನ್ನೂ ಆಗಿಲ್ಲ ಅಷ್ಟೇ. ನಿಮ್ಮದೇನು ಅನಿತಕ್ಕ? ಇವತ್ತೆಂತ ಕೇಳಲಿಕ್ಕಿಲ್ಲ, ಸಾರು ಎಲ್ಲ ಇವತ್ತೆಲ್ಲ ಇದೆ. ಎಂತ ಗೊತ್ತುಂಟಾ? ಚಿಕನ್ನೇ ಆಯ್ತಾ. ಮೌನ ಊಟ ಆಯ್ತಾ? ಓ ಆರು ಇಂಗ್ಲೀಷ್ ಅಂದ ಒಂಚೂರು ಶೋಭಾ ಒಂಚೂರು ಟಸ್ ಬುಸ್ ಬಂದು ಇಂಗ್ಲೀಷ್ ಬಿಡು. ಎನ್ನ ಮ್ಯಾನೇಜರ್ ಶೋಭಾ ಟೀಚರ್ ದಾದ ಸ್ಪೆಷಲ್ ಇನ್ನು ಅಲೆ ಕೊಕ್ಕ ಎಂಕು ಕೊಕ್ಕ ಗ್ರೀನ್ ಮಸಾಲ ಅಲೆ ಕೊಕ್ಕ ಸುಕ್ಕನಾ ವನಿತಾ ದಾದ ಸ್ಪೆಷಲ್ ಕಡಲಪ್ಪ ಜೋಕ್ ಕೇರೊಂದು ಲೈಕ್ ಫ್ರಮ್ ಅಮೇರಿಕಾ. ವಾವ್ ಸೂಪರ್, ಯುವರ್ ಅಮೇರಿಕಾ. ಎಂಕು ಚಿಕನ್ ದ ಶೋಭಾ ಒಂಚೂರು ಇಂಗ್ಲೀಷ್ ಪಾತೇರಿಯಾ ದೆಂಜಿಡ ದೆಂಜಿ ಅದಾದ ಪುದರ್ ಶೋಭಾ ಪಾತೇರು. ಐ ನಾಟ್ ಇಂಗ್ಲೀಷ್, ಕನ್ನಡ, ಹಿಂದಿ, ತುಳು, ಮಲಯಾಳಂ. ಚಿಕನ್ ಪಾರ್ಟಿ ಯಾವಾಗ ಕೊಡಿಸೋದಕ್ಕ? ನಿಶಾಂತ್ ನೀನು ಮಂಗಳೂರಿಗೆ ಬಂದರೆ ಖಂಡಿತ ನಾನು ನಿಂಗೆ ಪಾರ್ಟಿ ಕೊಡ್ತೇನೆ. ಶೋಭಾ ಒಂಚೂರು ಪಾತೇರಿ ಆಡ ಪಂಡದ ಒಂಚೂರು ಪನಿಯ ಎಂಕಲ್ ಕುಡ್ಡಡುಪ್ಪು ತುಳು ಬಸೆ ಪಾತೇರ್ನೊಂದು ಬಾ ನೀನು. ಮಟನ್ ಏರಿಗ್ಲ ಇಜ್ಜಿ ಮಟನ್ಗೆ ರೇಟ್ ಜಾಸ್ತಿ, 7 ರೂಪಾಯಿಗೆ ಚಿಕನ್. ದೇವರ ಎಂಕ್ ಮಸ್ತ್ ಇಷ್ಟ ಮಟನ್ ಪಂಡ ಶಿವದ ಗಂಟೆ ತಿಂತಿಜಿ ತಿನ್ನೋಡಿತ್ತಂಡು ತೂಕ ಎಲ್ಲಂಜಿ ಐತಾರ ಏರ ಮಂಡೆ ಕೈದೀಕ ಐತಾರ ಮಂಡೆ ಕೈದೀಪ ಮಟನ್ ರೈಸ್ಗೆ ಮಾತ. ವಾಟ್ ಈಸ್ ತುಳು? ತುಳು ಕರ್ನಾಟಕ, ಮ್ಯಾಂಗ್ಳೂರು ದಾದಲ್ಲ ಪನಿಯ ಶೋಭಾ. ಮ್ಯಾಂಗ್ಳೂರ್ ತುಳು ಲ್ಯಾಂಗ್ವೇಜ್. ಹಿಂದೂ ಜೈ ಶ್ರೀರಾಮ್. ಚಿಕನ್ ತಿಂದುದು ಈಟಾವಿ ಎಲ್ಲ ಕಾಂಡೆ ಬೊಂಡ ಪರ್ಲೆ ಇಚ್ಚಿಯ ಬೊಂಡ ಪರೋಡು ಇಂಕಿ ಚಿಂಡಲ ಒಂಚೂರು ಕಣ್ಣು ಪೂರ ಒಂಥರ ಉರಿ ಬರೋದುಂಡೆ ಇಂಕ ಅಂಚ ಬನಸಿಜ್ಜಿ ನನ್ನ ಮಲ್ಪೊಡಿಗೆ ಏ ಶೋಭಾ ನಿಂಡೆ ಪನ್ನ ತಾಡೊಂದು ಇಂಗ್ಲೀಷ್ ಒಂಚೂರು ದಾದಂದು ಪಲ್ಯ. ವಾಟ್ ಈಸ್ ತುಳು ಪನ್ನೊಂದಿಲ್ಲ ಅರ್ಥಕ್ಕೆ ಏನೊಂದಿಲ್ಲ ಒಂಚೂರು ಪಲ್ನ. ತುಳು ಈಸ್ ಒನ್ ಆಫ್ ದ ಲ್ಯಾಂಗ್ವೇಜ್ ವಿಚ್ ಈಸ್ ಟಾಕಿಂಗ್ ಇನ್ ಕರ್ನಾಟಕ ಬ್ರೋ. ಅಲ್ಲ ಯಾ ಬಂಡ ಇನಿ ಬರ್ಸ ಮೂಲು. ನಿಶಾಂತ್ ಥ್ಯಾಂಕ್ಸ್ ಆಯ್ತಾ. ನನಗೆ ಮಾತಾಡಲಿಕ್ಕೆ ಬರೋದಿಲ್ಲನಾ, ಅಂದರೆ ಅರ್ಥ ಆಗ್ತದೆ, ನಾನು ಓದ್ತೇನೆ. ಮಾತಾಡೋದಿಲ್ಲ ನಾನು. ಶೋಭನ ಹತ್ರ ಹೇಳುದು ಆಗದಿಂದ ಇವಳು ಅಂತಲ್ಲ ಶೋಭಾ, ನೀವು ಲೈವ್ನಿಂದ ಮರೆಯಾಗಿ ಹೋದರೆ ನೀವು ಈ ಲೈವ್ಗೆ ಕಳೆ ಎಲ್ಲಿದೆ ದಾದಮ್ಮನು ಪೂರಾ ಎಂಕ್ ಪಾರ್ಸೆಲ್ ಕಡೆಪುರ್ಲೆ. ಓಕೆ ಬ್ರೋ, ಥ್ಯಾಂಕ್ಸ್, ಅಂಡರ್ಸ್ಟ್ಯಾಂಡ್. ಓಕೆ ಥ್ಯಾಂಕ್ಸ್. ಸಚಿನ್ ಬೆಲೆ ಸಚಿನ್ ಬರಡು. ಓ ಸಚಿನ್ ಇರೇ ಚಾನಲ್ ಇಜ್ಜತ್ತು ಸಚಿನ್. ಡಿಡ್ ಯು ಹ್ಯಾವ್ ಡಿನ್ನರ್ ಬ್ರೋ? ಪೂಜಾರ್ಲ ನಿಶಾಂತ್ ಅವರಿಗೆ ನನಗೆ ಸಬ್ ಮಾಡ್ಲಿಕ್ಕೆ ಹೇಳ. ಪೂಜಾರ್ಲ ಇದು ವ್ಲಾಗ್ ಮಾಡ್ಪ್ಲೆ ಬೊಕ್ಕ ಎಂಕ್ಲೆಗ್ ಪಾರ್ಟಿ ಕೊರ್ಲೆ ಖಂಡಿತ ಬನ್ನಿತ. ಯಾನ್ ವ್ಲಾಗ್ ಉಣ್ಣಿಕ್ಕೆ ಪೂರ ಪಾರ್ಟಿ ಕೊರ್ಪೆ. ಈ ಅಲ್ಪ ತೂದು ತಿಂದ ಡಾಂಡ್ ಯಾನ್ ಪಾತಿರ್ಜಿ ಎಂಕ್ ದಾಯಿಗೆ ಶೋಭಾ ಅಂಚ ಚಿಕನ್ ಲೆಗ್ ಪೀಸ್ ಪಾ ಮುರಡಿ ಯಾನ್ ತಿನ್ನೆಕ್ ಈ ಜನ ಎನ್ನ ಎದುರು ಕೋರಿ ಆಗಿಲ್ಲ ಬರ್ಪುನಿಯ ಸಚಿನ್ ಕಾರ್ ಗುದ್ದಿಲೆ ಏರ್ನ ಗುದ್ದೋಡಿ ಯಾನ್ ಕಾರು. ನಿಶಾಂತ್ ಬ್ರೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಫಾಲೋ ದ ಚಾನಲ್ ಬ್ರೋ. ಅವ ಪೊಕ್ಕಡೆ ತುಳು ಬರ್ಪುನಕ್ಲೆಕ್ಕ ಅಂದ ತೂಕ ಬರಡು ಮಲ್ಲೆಜ್ಜಿ ಪಾತೇರ್ನ ತೊಂದರೆಜ್ಜಿ ಎಂಕೊಂಚೂರು ಕಲ್ತಿಲ್ಲ ಕಲಾಪ ಇಂಗ್ಲೀಷ್ ಅಂತ ಕಲ್ತಿಲ್ಲ ಕಲಾಪ ಪಾತೆರ್ಲ ಹಾಕೊಂಡು. ಪ್ಲೀಸ್ 15 ಜನ ಐಡಲ್ ಇರಬೇಡಿ ಆಯ್ತಾ. ಬಂದು ಒಂದು ಲೈಕ್ ಆದ್ರೂ ಮಾಡಿ ನೀವು. ಪಲ್ಲೆ ಮಾರ್ರೆ ದಾದನ್ ಬರೋಡು ಮಟನ್ ನಿಜ್ಜ ಮಟನ್ ಯಾನ್ ಐದರ ತಿನ್ಪೆ ಸಚಿನ್ ಮಟನ್ ನಿಜ್ಜೆ ಸಚಿನ್ ಮುಲ್ ಕಡಲಪ್ಪ ಜೋಕುಲು ಉಲ್ಲೇರವೆ ಸಬ್ ಮನ್ಪ್ಲೆ ಅರ್ಲ 5 ಗಂಟೆಗೆ ಲೈವ್ ಸ್ಟಾರ್ಟ್ ಆಪ ಬಯ್ಯಾಗ ಕಡೆ ಅರ್ಸಿ ಅಚ್ಚು ಗೊತ್ತಿತ್ತಲ್ಲ ಮಾರ್ರೆ ಆಲಿಜ್ಜಲು ಅಂತೆ ಅಲ್ಲ ಇದೆ ಮರಂಟೆ ಬಲ ಮಾರ ಇದೆ ಬಂದು ಮಟನ್ ರೂಮು ಲೆಗ್ ಪೀಸ್ ಹೋಟೆಲ್ಡು ದಾದೇನು ಮಟನ್ ರೂಮುಗು ಲೆಗ್ ಪೀಸ್ ಹೋಟೆಲ್ಡು ತಿಂದಾರ ಸಾರಿ ಟೀರ್ ಎಂಕ್ಲೆಂಬುಡ್ದು
ಮೌನ ಸಹ ಅಜ್ಜಿನ ಹುಡುಕಿಕೊಂಡು ಹೋದ್ರ ಅನಿಸ್ತು. ಅವಳ ಅಜ್ಜಿ ಬಂದ್ರೆ ಅಜ್ಜಿ ಹಿಂದೆನೆ ಓಡುದ ಇವನು. ಹಾಗೇನೆ ಅವಳು ಇರಿಗ ಬೇಲೆ ಬರ್ಚ ಈರ್ ಪನ್ಪುಜಾರದೆ ದಾಯಿ ದಾಯಿಗ್ ತುಳು ಬರ್ಪುಂಡು ಮಾರ್ರೆ ಬರ್ಪುಂಡ ಬರಿತಕ್ಕ ಬರ್ಪುರಣ್ಣ ತುಳು ಪಾತಿರ್ಲಿ ನಮ್ಮ ಭಾಷೆಯನ್ನು ಮದಪೋಚಿ ಏ ಅಮೇರಿಕಾಗತ್ ಅಲ್ತದ ಅಂಚಿಗ್ಲ ಪೋಲೆ ಆಂಡ ನಮ್ಮ ತುಳುನಾಡು ಪುಟ್ಟುದಿತ್ತನ ಮಕ್ಕಳು ತುಳು ಪಾತಿರ್ಲೇವೆ. ತುಳು ಭಾಷೆಗೆ ಒಂಜಿ ಮರ್ಯಾದೆ ಕೊರ್ಲಿ ಅವೇನೊಂಜಿ ಮದಪೊರ್ಚಿ ಇರ್ಲ ತುಳು ಭಾಷೆ ನಮ್ಮ ಶೋಭು. ಜೈ ತುಳುನಾಡು. ಸಚಿನ್ ಯಾನುಂಡತೆ ಮುರ ನೀರೇನು ಎನ್ನದು ಕೋರಿ ತಿಂದಿನಿಯೇ ಕೂರಿದ ಕಾರ್ ಉಂಡತೆ ಏತ್ ಟೇಸ್ಟಿ ಆದಿತ್ತು ಗೊತ್ತುಂಡೆ. ಸ್ಯಾ ಈರೊಂಜಿ ಇಜ್ಜಾರ್ ಮಾರ್ರೆ ಮಿಸ್ಟಿಕಾನ್ ಕೋರದ ಕಾರ್ ತಿಡಾರೆಗ್ ಇತ್ತು ದೊಡಿತ್ತನು. ಏ ಸಚಿನ್ ಎಂಕ್ ಗೂಗಲ್ ಪಿನ್ ಬತ್ತನಿಯೇ ನಿಜಾನೇ ಬೊಕ್ಕ ಸುಲಭನ್ ಪೆನಾಯನು ಪೊಕ್ಕಡೆ ಇಂಗ್ಲಿಷ್ ಬಾತಿರುನು ಮೀನ್ ಬೋಡ ಮೀನ್ ಬರ್ಚಿ ಐ ಕಾಂಟ್ ಅಂಡರ್ಸ್ಟ್ಯಾಂಡ್ ಸೊ ಬಾಯ್ ಭಾರತಿ ಮ್ಯಾಮ್. ಥ್ಯಾಂಕ್ ಯು ಬಾಯ್ ಬಾಯ್ ದಾದಾ. ನಿಜಾನೇ ಯಾನಾರೇನು ಪಂಡತ ಚಿಕನ್ದ ಕಾರ್ ತಿಂಡೆ ಟೇಸ್ಟ್ ಇತ್ತು ಪಂಡ ದಾರ ಪಂಡೆ ಇರೋದ ಗುದ್ದುದು ಪಾಡ್ಲೆ ಅಂದು ಅವಿಕೆ ಅನ್ ಗುದ್ದು ಪಾಡ್ದತ ಗುದ್ದು ತಿಂತತ ಮಸ್ತ್ ಟೇಸ್ಟ್ ಆದಿತ್ತು. ನಾವು ಕೋರಿದ ಕಾರು ತಿನ್ನಾಗ ಏನು ನೆನಪಾಂಡತೆ ಬಟ್ ಎಂಕ್ ಕಾರು ಕೊರ್ಜಾರ್ ಎಂಚ ಕೊರ್ಪಿನಿ ಆ ನೀರೆಗ್ ಅಭಿ ಇರಿಗ್ ಎಗ್ ರೈಸ್ ಎಷ್ಟು ಅಕ್ಕ? ಎಗ್ ರೈಸ್ ಎಷ್ಟು ಅಕ್ಕ? ಎಗ್ ರೈಸಾ? ಈಗ ನಾನು ಹೋಟೆಲಲ್ಲಿ ಇದ್ದೇನವ ಅಭಿ ಇಲ್ಲವಾ ಎಗ್ ರೈಸಿಗೆ ಗೊತ್ತಿಲ್ಲ ಎಷ್ಟಂತ ಪ್ಲೇಟಿಗೆ ಒಂದು ಈ 30 ಉಂಟ ಏನವ ಇಲ್ಲಿ ಮಂಗಳೂರಲ್ಲಿ. ಯಾಕೆಯಾ ಬೇಕಿತ್ತವ ಎಗ್ ರೈಸ್ ಎಷ್ಟು ಅಂತೆ ಬೇಕಿತ್ತವ. ಮಟನ್ ಗ್ರೇವಿ ಈ ಕುಲ್ಲು ಸ್ವಭಾವ ಕಡೆಜರ ಮಟನ್ ಆಸೆ ಇನಿ ಬಯ್ಯಾಗ ಉಬರ್ದ ಮೀನ್ ಪತ್ತರೆ ಪೋವೊಡು ಏರಾಂಡಲ ಕತ್ತಿ ತಿಂದ ಕೊರ್ಲೆ ಸಚಿನ್ ಕತ್ತಿ ಕೊರ್ಲೆ ಪಿನ್ ಬತ್ತಿನೇಕ್ ಕಂಗ್ರಾಚುಲೇಷನ್ಸ್. ಥ್ಯಾಂಕ್ ಯು ಪೂಜಾರ್ ಲವೆ ಥ್ಯಾಂಕ್ಸ್ ಇರೇ ಜಡ್ಡಿಲ್ಡ್ ಬಂದನು ಪಾಟಿ ಕೊರ್ಕ. ನಮ್ಮ ಕಡೆ ಎಗ್ ರೈಸ್ 80 ರೂಪಾಯಿ ಸಾಕ. ನಿಮ್ದು ಎಲ್ಲಿ ಊರು ಹೇಳಿ ನಾನು ಹೇಳ್ತೇನೆ. ನಿಮ್ಮ ಊರು ಹೇಳಿ ಮಂಗಳೂರಲ್ಲಿ ಎಷ್ಟಾ ಎಗ್ ರೈಸಿಗೆ ಯಾರಾದರೂ ಹೇಳ್ತೀರಾ? ಮ 80 ಅಷ್ಟಿಲ್ಲವಾ ಎಗ್ ರೈಸಿಗೆ? ನಮಗೆ ಇಲ್ಲಿ ಅಷ್ಟು ಏನು ಇಲ್ಲ, ಸ್ವಲ್ಪ ಕಡಿಮೆ ಉಂಟು ರೇಟು. ಇಲ್ಲಿ ಎಗ್ ರೈಸ್ಗೆ 40 ರೂಪಾಯಿ. ಓ 40 ರೂಪಾಯಿ ಅಂತೆಯಾ? ಬಂದು ಹೋಟೆಲ್ ಸ್ಟಾರ್ ಮಾಡಿ ಬಂದು ಹೋಟೆಲ್ ಸ್ಟಾರ್ಟ್ ಮಾಡಿ ಬ್ಯಾಂಗ್ಳೂರು. ಹೌದಾ? ಅಲ್ಲಿ ಹೋಟೆಲ್ ಹಾಕ್ಲಿಕ್ಕೆ ಜಾಗ ಉಂಟಾ? ನಾನು ಬರ್ತೇನೆ ಆಯ್ತಾ ಹೋಟೆಲ್ ಹಾಕ್ಲಿಕ್ಕೆ. ಮೌನ ಪೋಯಲ್ಲ ಅಲ್ಲಿ ಬತ್ತಿನೇ ಪೋಯಿನೇ ಸೋಬ ಉಂತಿನೇ ಇಜ್ಜಾಲು ಸಚಿನ್ ಅಂದೆ ಅಲ್ಪೊಂಜಿ ಬ್ಯಾಂಗ್ಳೂರ್ ಹೋದೊಂಜಿ ಹೋಟೆಲ್ ಬಾಡ್ಲಿ ರೈಸ್ದ. ನಾವು ಅಲ್ಲಿ ರೈಸ್ ಮಾಡಿದರೆ 80 ಎಲ್ಲ ತೆಗೊಳ್ಳುದಿಲ್ಲ ಆಯ್ತಾ. ನಾವು ತಗೊಂಡು 60 ರೂಪಾಯಿ ತೆಗಿತೇವೆ. ನಿಮಗೆ ಕಡಿಮೆಗೆ ಕೊಡ್ತೇನೆ ನಾನು. ಎಗ್ ರೈಸ್ ಮತ್ತು ಚಿಕನ್ ರೈಸ್ ಅದೆಲ್ಲ ಆಯ್ತಾ. ಉದಯ್ ಉಡುಪಿ 12 ರೂಪಾಯಿ ಓಲಿಯೇ ಜಗ್ಗೇಶ್ ಎಗ್ ರೈಸ್. ಅಬ್ಬಾ ಗೋಬಿ ಎಷ್ಟು? ಗೋಬಿಗೆ ಎಷ್ಟಾ ಕಡಲ ಮಗ? ಅಲ್ಲಿ ಗೋಬಿಗೆ ಎಷ್ಟು? 40 ರೂಪಾಯಿ ಪ್ಲೇಟಿಗೆ? ಗೊತ್ತಿಲ್ಲ. ಪೋಯರಾ ಉಳ್ಳೇರು ಓ ಕೋಟಿಯೇನು ಆಯಗೊಂತೆ ಮೀನು ಕೊರ್ದು ಕಡುಪುರ್ಲಿ ಪಾಡ ಹಂಚಿ ಆಯನ ಇಂಗ್ಲೀಷ್. ಎಗ್ ರೈಸ್ ಬೆಲೆ ಗಾಯ್ಸ್. ಸಚಿನ್ ಹೋಟೆಲ್ ಮಾಡುವೇರು ಅರೆಗ್ ಬಲ್ಲಾರಿ ಎಡ್ಡ ಜಾಬ್ ಉಂಡತೆ ಹೋಟೆಲ್ ದಾದೆಕ್ ಮಲ್ಲೆಜ್ಜಿ ಪಾಡ್ಲೆ ಸಚಿನ್ ಇರ್ ಪಾಡ್ಲೆ ಯಾನ್ಕುಲು ಹೋಟೆಲ್ ಸೋಬು ಎಂಕ್ ಮಟನ್ ಬೋಟಿ ಫ್ರೈ ಐಸ ಬಾಸ್ ಎಂಚು ಶೋಕಿ ಕೋಟೆಂಡ್ರೆ. ಓ ಸಚಿನ್ ಪನ್ನೊಂದು ಕೋಟೆ ಅಬಿಗೆ ಗೋಬಿ 60 ರೂಪಾಯಿ ಆ್ಯಂಡ್ ಪ್ಲೇಟ್. ಹೌದಾ? ನೀವೆಲ್ಲ ಗೋಬಿ ಚಿಲ್ಲಿ ಅದೆಲ್ಲ ಮತ್ತೆ ತಿನ್ನಿ ಆಯಿತಾ. ಈಗ ನನ್ನ ಚಾನಲ್ಗೆ ಒಂದು ಲೈಕ್ ಮಾಡಿ, ಆನಂತರ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ಅದೆಂತ ಒಂದು ಲೈಕ್ ಕೊಡೋದಿಲ್ಲ, ಖಾಲಿ ಮಾತಾಡೋದೆ ನೀವು
ಈಗ ನುಂಗಿಲ್ ಮೀನು ಕೊರ್ಕ ಫ್ರೆಶ್ ತಿಂದ ಈಗ ಆ ಒಂದು ನುಂಗಿಲ್ ಕೊರ್ಲ ಒಂದು ಪ್ಲೇಟ್ ಗೋಬಿ ಬರಡು ಸೋಬಡಗೆ ಅರೆಗ ಮಸ್ತ್ ಮೀನ್ ತಿಕ್ಕುಡ ಅಂದ್ಯ ಶೋಭಾ ಯಾನು ಇನಿ ಕನ್ನಡ ಪಂಡ ನಿನ್ನಿನಿ ಮೀನು ಬಾಕ್ಸ್ ಬಾರ್ದು ಆಯ್ಜಿ ಇಜುನ ಮಸ್ತ್ ಮೀನಿಯಾ ಎಂಕ ಐತರ ಬೋಡ್ತಾನೆ ಅನ್ ಪೋದು 2 ಗಂಟೆ ಪೋಪೆ ಪೋದು ಮಲ್ಪೆ ಪೋದು ಯಾನ್ ಮೀನ್ ಪಸಾರ್ಪೆ ಪೋದು ಅಲ್ಲಿ ಮಲ್ಪೆಡು ಮೀನ್ ಮತ್ತೆ ದೆಪ್ಪನಾಗ ಯಾನ್ ಬ್ಲಾಗ್ ಮನ್ಪವ ಶೋಭಾ ಎಲ್ಲಂಜ ಐತಾರ ಯಾನ್ ಇಲ್ಲ ನುಪ್ಪು ಕಚ್ಪಾದು ಇಂಕ ಮಲ್ಪೆ ಪಾರುಂಡು ಮೀನ್ ಕೊರ್ಪೆ ಬಂತ ಎಂಚ ಮೀನ್ ಕಂಡ್ರೆ ಪೋಪೆ ಅದಾಗ ಬ್ಲಾಗ್ ಮನ್ಪೆ ಅಲ್ಪ ಕೊರ್ಪುನ ಪ್ಲೀಸ್ ಒಂದು ಲೈಕ್ ಮಾಡಿ ಆಯ್ತಾ ಅಕ್ಕ ಒಂದು ಪ್ಲೇಟ್ ಫೀಸ್ 150 ರೂಪಾಯಿ ಗೊತ್ತಾ ನೀವು ಬ್ಯಾಂಗ್ಳೂರ್ ಬಿಟ್ಟು ಮಂಗ್ಳೂರಿಗೆ ಬನ್ನಿ ನಿಮ್ಗೆ ಇಲ್ಲೆಲ್ಲ ಕಡಿಮೆ ಎಲ್ಲ ಉಂಟು ಅಲ್ಲಿ ಏನಡ ಕೋಪ ಶೋಭಾ ಉಡುಪಿಗೆ ಉಡುಪಿಗೆ ಪೋದು ಕನಪರ ಯಾನ್ ಪೋಪೆ ಅಲ್ಪನೆ ಪುನತ ಕೊರ್ಪೆ ದೇತದು ಈರ್ ಪಾರ್ಟಿ ಕೊಂಡ ಯಾನು ಊರಿಗೆ ಬರ್ಪೆ ಖಂಡಿತ ಕೊರ್ಪೆ ವನಿತಾ ಈ ಫಸ್ಟ್ ಊರಿಗೆ ಬರೋಡಿ ಯಾನಿಕ್ ಪಾರ್ಟಿ ಕೊರೋಡು ಧರ್ಮದ ಮೀನ್ ಯಾ ಧರ್ಮ ಕಾಸ್ಕೊರ ಬರ್ಲ ಎಂಕ್ ಇರೆಗ್ ಮಲ್ಪೆ ಏತು ದೂರ ಅಲ್ಪಾರ್ದು ಸಿಸ್ ಸಚಿನ್ ಪೂಜಾರಿ ಎಂಕ್ ಮಲ್ಪೆ ಗುಂಡತೆ ಸುರತ್ಕಲ್ ಬಸ್ ಮಿತ್ರ ಬಸ್ಸಿಗೆ ₹70 ಬಸ್ಸಿಗೆ ₹70 ಎಲ್ಪರ್ದು ಎಂಕ್ 3/4 ಗಂಟೆ ಸಾದಿ ಉಡುಪಿಗೆ ರಂಜಿತ್ ಹಲೋ ಲೈಕ್ ಮಾಡಿ ಆಯ್ತಾ ಪಾರ್ಟಿ ಎಂಕ್ ಕೊರ್ಪೆ ಶೋಭಾಗ್ಲ ಕೊರ್ಪೆ ಊಟ ತಿಂದ್ರಾ ಇಲ್ಲ ಊಟ ಇನ್ನು ಲೇಟ್ ಉಂಟು ಸ್ವಲ್ಪ ಲೇಟ್ ನಾನು ಮಾಡೋದಿಲ್ಲ ಈಗ ಊಟ ಮಧ್ಯಾಹ್ನ ಎಲ್ಲ ಸರಿ ತಿಂತೇನೆ ರಾತ್ರಿಗಿಲ್ಲ ರಿಲೇಟಿವ್ ಅತ್ತ ಆರು ಕಮ್ಮಿಡು ಕೊರುವೀರ ಅಂಚಣ ಅತ್ತಿ ರಿಲೇಟಿವ್ ಗುರ್ತೊಂಡು ಇಂಕ ಆಯ್ನ ಸುಮಾರು ವರ್ಷದಿಂಚಿ ಗುರ್ತೊಂಡು ಒಂಜಿ ಉಲ್ಲೆ ಒಟ್ಟುಗು ಆಂಡ ಯಾನು ಪೂಜಾರಿ ಕಡಲಪ್ಪ ಜೋಕುಲು ಕಡಲ್ಡು ಬೆನ್ಪುನಕ್ಕುಲು ಮೊಗವೀರ ಪ್ರತಿ ಒಂಜಿಕ್ ಹೆಲ್ಪ್ ಆದ್ ಎನ್ನೊಟ್ಟಿಗೆ ನಿಪ್ಪೆ ತೊಂದರೆ ಜಾನ್ ಪೋದು ಮೀನ್ ಕನಪೆ ಮಸ್ತ್ ಒಂಜಿ ಹೆಲ್ಪಿಂಗ್ ನೇಚರ್ ಉಂಡರಿ ಅಂಚ ಸೋಬು ಪೋಯೆ ಪಾರ್ಟಿಗೆ ಬಲೆ ಮಾರ 2 ಜನ ರಂಜಿತ್ ಗೇಮ್ ಓವರ್ ಅಂತೆ ರಂಜಿತ್ ಎಂತವಾ ನಿನ್ನದು ಪಾರ್ಟಿ ಕೊಡುವ ರಂಜಿತ್ ಎಂತ ಊಟ ಆಯ್ತಾ ಲೈಕ್ ಕೂಡ ಆಯ್ತಾ ರಂಜಿತ್ ಒಂದು ಎಲ್ಲರೂ ಬಂದವರು ಲೈಕ್ ಕೊಡಿ ಮಾಡ್ಯಾರ ಯಾರಾದ್ರೂ ಇದ್ರೆ ಲೈಕ್ ಮಾಡಿ ಹಾಗೇನೆ ಕಮೆಂಟ್ ಮಾಡಿ ಚಾನಲ್ಗೆ ಹೋಗಿ ಸಬ್ ಮಾಡಿ ಸಬ್ ಮಾಡದೆ ನನ್ನ ಚಾನಲ್ ನೋಡುವವರಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡಿ ಒಂದು ಲೈಕ್ ಕೊಟ್ಟು ಬನ್ನಿ ಆಯ್ತಾ ವನಿತಾ ಸಚಿನ್ ಪೂಜಾರ್ ಅಂದಿಯೇ ಕೊರ್ಪೆ ಮೀನೆ ವನಿತಕ್ಕ ಮೀನಿಜ್ಜ ಇರೇಗವಲು ವನಿತಾ ಕುಡ ಊರುಗು ಬರ್ರೆ ಗುಂಡ ಬತ್ತನಲ್ಲಿ ಎಂಗಿಡಪ್ಪ ಎನ್ನ ಬೇರಿಕಿ ಮಾರ್ರೆ ಗೀತೆ ಎತ್ತನ ಬೇರಿ ಪೊಡಿಯ ಬನ್ಪಾಲ್ ರಂಜಿತ್ ಥ್ಯಾಂಕ್ ಯು ಸಪೋರ್ಟ್ ಮೆಸೇಜ್ ಬಳ್ಳಾರಿಡು ಬಾಯ್ಲ್ಡ್ ರೈಸ್ ಉಂಡೆ ಬಾಯ್ಲ್ಡ್ ರೈಸ್ ಓಲ್ ಉಪ್ಪುಡತೆ ಶೋಭಾ ಅವಿಕ್ ದಾಲ್ ಒಂದಿಜ್ಜತ ನಮಕ್ ಪೂರ ಕೊಡಿಡ್ಲು ಉಪ್ಪು ಶೋಭಾ ಮೇಡಮ್ ಮೀನ್ ಬೋಡೆ ಓ ಶೋಭಾ ಮೇಡಮ್ ಮೀನ್ ಬೋಡೆಗೆ ಬೋರ್ಡ್ ಬನ್ ಶೋಭಾ ಪಾರ್ಟಿ ಉಂಡತ್ತ ಕೋಟೆಯನ್ನು ಆಯ್ಕು ಬಲಾಂ ಒಂದು ಬಲ್ಲಾಡಿ ಉಂಡಿಗೆ ಸಚಿನ್ ಇರೇ ಬೋಡ ಮೀನು ಬೋಡನ್ನು ಬಲ್ಲೆ ಬಸಟ್ ಪಾರ್ದು ಕಡಪುರ್ಗ ಕಡಲಪ್ಪೆ ಜೋಕ್ಲೇನು ಕಾಂಟ್ಯಾಕ್ಟ್ ಮನ್ಪುಲೇರು ಲೈವ್ಡು ಎತ್ತಿನಕ್ಲೆಗ್ ಮಾತಾ ಫ್ರೀ ಮೀನ್ ಪಾರ್ಟಿ ಉಂಡು ಬಲೆ ಫ್ರೀ ಮೀನಿಗೆ ರಂಜಿತ್ ಕೂಲ ಅವ ಇಂಕುಲು ಕುಡ್ಲದ ಕುಲ್ಲ ತೇಸು ಇದು ರೈಸ್ ಉಂಡು ಒಂದ ಬಾಯ್ಲ್ಡ್ ರೈಸ್ ಉಂಡಿಗೆ ಓ ಮೀನ್ಲುಂಡು ಮಾತ ಕಡಲು ಬರಿಟ್ ಉಪ್ಪುನಿಯ ಜನ ಕಡಲು ಉಂಡತೆ ಅವಳು ಎಪ್ಪುನು ಮಲ್ಪೆಡು ರಂಜಿತ್ ಲೈಕ್ ಮಾಡಾಯ್ತಾ ರಂಜಿತ್ ಕಜಿಪ್ ಮೀನಾ ಇರೇಗು ಎಂಕು ಕೋರಿ ಗ್ರೀನ್ ಮಸಾಲ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು
ಪೂರ ಫ್ರೀ ಫ್ರೀ ಓವು ಸಿಕ್ಕುಂಡವು ಮೀನು ಕೊರ್ಪೆ ಕಡಲೆಪ್ಪೆ ಇರಿನ ಪುದರ್ ದಾದೆ ಬ್ರೋ ಕಡಲೆಪ್ಪೆನ ಪುದರ್ ರಜತ್ ಕೋಟ್ಯಾನ್ ಪಂಡದು ಎಸ್ ರಜತ್ ಕೋಟ್ಯಾನ್ ಅದು ಮುಸ್ರುಟ್ಟು ಬೋಟು ಇತ್ತೀನಿಯೇ ಅರೆನ ಪರಿಚಯ ಮಲ್ತಂಡ ಮಲ್ಪೆಗು ಪೋಂಡ ಕಮ್ಮಿಡು ಮೀನು ತಿಕ್ಕುವ ಇಂಕ್ ಖಂಡಿತ ತಿಕ್ಕುಡು ಹಾ ಪೋಲಿ ಕೋಟ್ಯಾನ್ ಮೊಗವೀರ್ಲ ಉಂಡೆ ಹಾ ಕೋಟ್ಯಾನ್ ಬರ್ಪುಂಡತೆ ಮೊಗವೀರ್ ಬರ್ಪುಂಡತೆ ಹಾ ಉಂಡುಗೆ ಅತ್ತೆ ಉಂಡು ಮಾತ ಜಾತಿಡ್ಲ ನಮ್ಮ ಕೋಟ್ಯಾನ್ ಉಂಡು ಪೂಜಾರ್ ನೆಟ್ಟು ಕೋಟ್ಯಾನ್ ಉಂಡು ಮೊಗವೀಡು ಕೋಟ್ಯಾನ್ ಉಂಡು ಪೂರುಂಡು ಓ ಕಡಲಪ್ಪ ಇರಡನೆ ಪನ್ಪುನಿಯ ಓ ರಜತ್ ಆಡ ಸಚಿನ್ ಪೂಜಾರ ಪನ್ ಅರೆ ಮೀನ್ ಬೋಡಿಗೆ ಬತ್ತನ ಕಾಂಟ್ಯಾಕ್ಟ್ ಮಂತನ ಮೀನ್ ತಿಕ್ಕುವ ಅಂತಕೇನೊಂದುಲ್ಲೇರು ಎಂಚಿನ ತಿಕ್ಕೋ ಯಾನೊಂಜಿ ಕಂತಿನ ಮೀನು ಏತಾವು ಯಾನ್ ಏರ್ ಗೊತ್ತಾಡ ಈ ರಂಜು ಅತ ಗೊತ್ತಾಡ್ ಸಚಿನ್ ಪೂಜಾರ್ಲೆ ಯಾನು ಪೂಜಾರಿ ಅವೇ ಎನ್ನಲ್ಲ ಕೋಟ್ಯಾನ್ ಅಕ್ಕ ಎಗ್ ರೈಸ್ ಬೇಕು ಮಾಡೋದು ಹೇಳಿ ಎಗ್ ರೈಸಲ್ಲಿ ಎಂತವಾ ಅಷ್ಟೇನು ಕಷ್ಟದ ವಿಷಯ ಅಲ್ಲ ಎಗ್ ರೈಸ್ ಮಾಡಲಿಕ್ಕೆ ಆಯ್ತಾ ತುಂಬ ಈಸಿಯಾ 8% ಡಿಸ್ಕೌಂಟ್ ಕೊರ್ಪೇರು ಬ್ರೋಯಿಂಗ್ ಏ ರಜತ್ ಸಚಿನ್ ಪೂಜಾರಿ ಕೇನೊಂದುಲೇರು 8% ಡಿಸ್ಕೌಂಟ್ ಕೊರ್ಪೇರಿಗೆ ಮೀನು ಶೋಭು ಹಾ ಬಲೆ ಫ್ರೀಗೆತ್ತು ಕೊರ್ಕ ಮಲ್ಪೆಗೆ ಬಲೆ ಆಯ್ ಫಸ್ಟ್ ಸಚಿನ್ ಆಯ್ ಬೋಟು ಬೋಂದಿತ್ತೀನಿ ಗೊತ್ತಾಂಡೆ ಎಂಕೊಂಜಿ ಈತಿತ್ತು ಮಲ್ಲ ಈತಿತ್ತವ್ರದ್ದು ಹಂಚಲ್ ಕೊಡ್ತೀನ ನಾವೇನು ಒಂಜಿ ತಿಂಗೋಲ್ ಮಟ್ಟ ಮಸಾಲ ರೆಂಕದ ಫ್ರೀಜ್ ಅಡ್ದಿದ್ದು ರಡ್ಡಡ್ಡ ಅವು ಈತಾಗೆಲ್ಲ ಪೀಸ್ ರೌಂಡ್ ಕೈತು ತಿಂತ ಸಜ್ಜಿಗೆ ಬಾರ್ದು ಹಾಂ ವನಿತಕ್ಕ ಭಾರತಿ ಅಕ್ಕ ಮೊದಲು ಸೇಲ್ ಉಂಟು ನಾನಿನ್ನ ಮೊದಲು ಬರ್ತದೆ ತಕ್ಕವೇ ನಿನ್ನ ಆತ್ಮಲ್ಲ ಮೊದಲು ಕದ್ದು ಸಚಿನ್ ಗುರು ಯಾವ ಲ್ಯಾಂಗ್ವೇಜು ನಮ್ಮದು ತುಳು ಮ್ಯಾಂಗ್ಳೂರು ಗೊತ್ತಾ ಮ್ಯಾಂಗ್ಳೂರಲ್ಲಿ ತುಳು ಭಾಷೆ ಇರ್ತದೆ ಅಲ್ವಾ ಹಿಂದೂ ಅದು ಶೋಭಾ ನಮ್ಮ ಪೂರ ಬಿರ್ವೇರತ ನಮ್ಮ ಬಿರ್ವೇರು ತತ್ತನ ಕೆರ್ವೇರು ಕೊರಿಯೆ ಮುದುಲ್ಡ ಕೊರಿಯನ ಏರಿಗ್ಯಾ ಬಿರ್ವೇರಿಗೆ ಜೈ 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 ಬಿರ್ವೇರಿಗೆ ಜೈ ಸಚಿನ್ ಕಾಂಟ್ಯಾಕ್ಟ್ ಮೆಂಪ್ಲರ್ನ ಇನ್ಸ್ಟಾ ಐಡಿ ಉಂಡು ಸಚಿನ್ ಕಾಂಟ್ಯಾಕ್ಟ್ ಮೆಂಪ್ಲೆ ಇನ್ಸ್ಟಾ ಐಡಿ ಉಂಡು ಬಟ್ ಈರು ಪಂಡ ಎಂಕ್ ಮಸ್ತ್ ಲೈಕ್ ಮ್ಯಾಮ್ ಯು ಆರ್ ರಿಯಲಿ ಗುಡ್ ಹಾರ್ಟ್ ಪರ್ಸನ್ ಥ್ಯಾಂಕ್ ಯು ಎಂಕ್ ರಂಜಿತ್ ಗೊತ್ತಾಂಡಿ ಈ ಪಂಡದು ಊಟ ತಿಂದ್ರಾ ಈ ಊಟ ಇಲ್ಲ ಇನ್ನಾಗಬೇಕಾಯ್ತು ಯಾನು ಮಲ್ಪೆ ಯಾನು ಮಲ್ಪೆರ್ದು ಕೆಲವು ಸಲ ಮೀನು ಕೊನೊತ್ತೆ ಇಲ್ಲಾಗು ಅಂದೆ ಫ್ರೆಶ್ ಮೀನು ತಿಕ್ಕುಂಡಿ ಅಲ್ಪ ಹಾಂ ಪಿರ ಒಂಜಿ ಉಲ್ಲೇರು ಅಲೆ ಒನಸ್ಸು ಮಲ್ತೋಂದು ಉಲ್ಲೇರು ಆರ್ಲಾ ಪೂಜಾರ್ಲಿ ಅಂದ್ ಕೆಲವು ಸಲ ಕೊನೊತ್ತೆ ಅಂದೆ ಇರ್ ಕಾಂಟ್ಯಾಕ್ಟ್ ಮನ್ಪುಲೆ ಕೊರ್ಪೇರು ವನಿತಕ್ಕ ಉಡುಪಿರ್ದು ಮಲ್ಪೆಗ್ ಬಸ್ ಉಂಡು 15 ರೂಪಾಯಿ ದೆಪ್ಪೇರು ಟಿಕೆಟ್ ಅಂದು ಗೊತ್ತುಂಡು ಪೋಪುನು ಬಸ್ ಯಾನ್ ಬಸ್ಸಿಗೆ ಪೋಪುನು ಜಾತಿ ಪೂರ ಒಂಜೆ ನಮ್ಮ ಪೂರ ಹಿಂದೂ ನಗುಲು ಅವಂದು ಮನು ಪೂಜಾರಿ ಬತ್ತೇರು ದಾದೆ ಈರ್ದ ಪೂಜಾರಿ ಅತ್ತೆ ದಾದೆ ಅಜ್ಜಿ ಅವಂದು ನರಮನಿ ಉಂಡತೆ ಮಾತ ಒಂಜೆ ಗೊತ್ತುಂಡೆ ಆಂಡ ದಾದ ಮನ್ಪು ಜನಕ್ಕುಲು ಅವೇನು ದೀವೊಂದಿಚ್ಚೇರು ಜಾತಿ ಚೇಂಜ್ ಮಂತದ್ದು ಆಗಸ್ಟ್ ಆಯರ ಸ್ಟಾರ್ಟ್ ಮಂತೇರು ವನಿತಕ್ಕ ಗೊತ್ತಾಂಡ ಇಪ್ಪಡಿ ಶೋಭಾ ಡೋಂಟ್ ವರಿ ಐ ಆಮ್ ಆಲ್ಸೋ ಬಿರ್ವಾ ಓ ರಂಜಿತ್ ಬಿರ್ವಸಾ ಎಂಕುಲ್ಲ ಬಿಲ್ಲವ ಪೂಜಾರಿಲ್ಲ ಎಂಕುಲ್ಲ ಬಿರ್ವಸ್ ನಕುಲ ಎಂಕುಲ್ ಕುಡ್ಲದಕ್ಕುಲ ಆ್ಯಕ್ಚುಲಿ ಮಾತೆರ್ಲ ಬಿರ್ವಸ್ ಉಪ್ಪೇರು ಎಂಕುಲ್ ಪಂಡ ಎಂಕಲ್ಲ ಮುಂದು ಆದಿಪುರ ಅವಳು ಕೇರಳ ಡುಪ್ಪು ನಮ್ಮ ಎಂಕುಲ್ ನಿಜವಾದ ಕಡಲದ ಮಗ ನಿಕ್ಕು ಉಡಲದ ಸೊಲು ಮೇಲು
ಮೂಡಾಯ್ದ ಬಾನುಡು ಮೂಡಿ ಸೂರ್ಯಲ ಸೂಪರ್ ಬದ್ಯ ಸಚಿನ್ ನೆಕ್ಸ್ಟ್ ಟೈಮ್ ಬನ್ನಾಗ ಪಲ್ನೆ ಮೀನ್ ಕೊರ್ಕ ಸಚಿನ್ ಆರ್ನ ಕಾಂಟ್ಯಾಕ್ಟ್ ಉಂಡು ಆ ಕಾಂಟ್ಯಾಕ್ಟ್ ಅತ್ ಇನ್ಸ್ಟಾಗ್ರಾಮ್ ಉಂಡು ಅರೆಗ್ ಕೇಳ್ನಿ ಅವೇ ಬನ್ನಾಗ ಪಲ್ನೆ ಯಾರು ಕೊರ್ಪೇರಿ ರೇಗೆ ಎತ್ತದು ಎಂಕ್ ಗೊತ್ತಾ ಅಂಡಿ ಶೋಭಾ ಓಕೆ ಓಕೆ ಹಾಯ್ ಮನು ಧರ್ಮದ ಮೀನ್ ಅಂಚ ಆರು ಧರ್ಮದ ಎತ್ತು ಕೊರ್ನ ಒಂತದಾಲ ಕೊರ್ಲೆ ಅಂದೆ ಓಕೆ ಬ್ರೋ ಪನ್ಪೆ ಧರ್ಮವು ಎಂಕ್ ಕೊಣ್ಣ ಧರ್ಮಗೆ ಆನು ಉಡಸುನೆ ಎಂಕ್ ಕೊರ್ಲೆ ಇನ್ಸ್ಟಾಗ್ರಾಮ್ ಎಂಡ ಇಜ್ಜಿ ಮನು ಅರಡುಂಡು ಕಡಲಪ್ಪೆಡ ಉಂಡು ಇನ್ಸ್ಟಾಗ್ರಾಮು ಇರೆ ಮೀನ್ ಬೋರ್ಡ್ ಅಂಡ ಅರ್ನಪ್ಪ ಇರ್ನ ಕ್ಯಾಟ್ರಿಂಗ್ ಬೋಡ ಅರಡ ಕಮ್ಮಿ ದಿಕ್ಕು ನೀರು ಕಮ್ಮಿಗೆ ಪಾಡ್ಲೆ ಅಲ್ಪ ಬೋಟ್ ತಕಲ ಪಾತೇರ್ದಿರೆ ಕೊರ್ಪವೇರು ಮೀನ್ ಬೋಡ ಇರೆಗ್ ಅರ್ ಕೊರ್ಪೇರು ಓಕೆ ಬ್ರೋ ಧರ್ಮಗ ಎಂಕ್ ಸುಮಾರು ಬೋಡಿ ಇತ್ತಂದು 1,000 ರೂಪಾಯಿದ ಅಂಜಲ್ ತಸ ಮಲ್ಲ ಇಜ್ಜಿ ಧರ್ಮಗ ಬಂಡ ಖಾಲಿ ಬಂಗುಡೆ ಬೂತಾಯಿ ಕಲ್ಲು ರಾತೇವೆ ಸಚಿನ್ ಮಲ್ಲ ಮುಲ್ಲೆ ಕಿರ್ ಕಾಸ್ಕೊರೋಡ ಅಪ್ಪಣ ಹಾಗೆ ಬೋಡು ಬೋಡು ನಿಜ ಮೀನ್ ಬೋಡು ಸತ್ಯ ಮನು ಆರು ಕೊರ್ಪೇರು ಕಡಲಪ್ಪ ಜೋಕುಲು ಉಂಡತೆ ಆರು ಕಡಲ್ ಅಲ್ಪನೆ ಆರು ಫಸ್ಟ್ ಬೋಟು ಪೋಂದಿತ್ತೇರು ಓಲ್ ಗೊತ್ತುಂಡೆ ಮಲ್ಲ ಮಲ್ಲ ಬೋಟ್ ಉಂಡು ಗೊತ್ತುಂಡೆ ಓ ಬೋಟಿಯಾ ನಿನ್ನ ಆಯ್ ಪೋಂಡ ಇರೋದಿನ ಇಂಚ ಬರ್ಪುಜೆ ಫಸ್ಟ್ ಬೋಡ ಒಂದು ನಿಮಿಷ ಉಂತಲೆ ಸಾರಿ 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 ಬೋಡು ನಿಜ ಮೀನ್ ಬೋಡು ಕೊರ್ಪೇರು ಓ ವನಿತಕ್ಕ ಎಂಕ್ ಧರ್ಮ ಬೊರ್ಚಿ ಕಾಸು ಕೊರ್ಪೆ ಓಕೆ ಇರ ಕಾಸು ಕೊರ್ನಲ್ಲ ಬೇಜಾರಿಜ್ಜಿ ಮೀನ್ ಗೆತ್ತು ಕೊರ್ಪೇರು ಪಂಡ ಇರೆಗ್ ಈ ಬಾಕಿದ ಕೊಟ್ಟು ಎತ್ ಕಾಸು ಕೊರ್ಪೋದಿಲ್ಲ ಐದು ಒಂಚೂರು ಕಮ್ಮಿ ತಿಕ್ಕೊಂಡು ಕೊರ್ರೆಗ್ ಆಡ ಓ ಮೀನ್ ಬೋಡು ಬಲ್ನೆ ಕೊರ್ಪೇರು ಹಾಯ್ ಹಾಯ್ ಮೂರ್ತಿ ಮಾರುತಿ ಮಾರುತಿ ಸಾರಿ ಯಾನ್ ತೂತೆ ಅಂದು ಬೋಟ್ ಬರ್ಪುಂಡು ಬನ್ನಾಗ ಮೀನ್ ಫುಲ್ಲು ಇಪ್ಪುಂಡು ಬೋಟುಡು ಎಂಕ್ ಓ ಮೀನು ಸಿಕ್ಕುಂಡು ಅವೇನು ಕೊರಪೆ ಕೊಡ್ಡೆ ಕಲ್ಲೂರು ಹಾಟೆಸ್ಟ್ ಇಂಕ್ ತಿನ್ ಮ್ಯೂಟ್ ಎತ್ತೆ ಪುಣ್ಯ ಬ್ಲೂ ದೇದೇರು ಶೋಭು ಬನ್ ಪೂರಾ ಜಾತಿದ ಮೀನು ಉಪ್ಪುಂಡು ಅಂದು ಕೇನು ಜಿವಾಯ್ ಮ್ಯೂಟ್ ದೇಯ್ದೆ ಒಬ್ಬ ಮ್ಯೂಟ್ ದೇಯ್ದೆ ನಿನ್ನೆ ಮ್ಯೂಟ್ ಉಂಡು ಇಜ್ಜಿ ಅಂದೆ ಶೋಭಾ ಎಂಕ್ ಡಿಸ್ಕೌಂಟ್ ಬೋರ್ಡು ಫ್ರೈ ಮನ್ಪೆರೆ ಡಿಸ್ಕೋನಾ ಓಕೆ ಅಕ್ಕ ಪಾತ್ರ ಅಭಿನಯ ಆಯರ್ಷಿ
ಅರ್ಶಿ ಓಲಲ್ಲಿ ಅಲ್ಲ ಕಾಸು ಕೊರ್ಪೆ ಡಿಸ್ಕೌಂಟ್ ಇತ್ತನಯ್ಯ. ಓಕೆ ಓಕೆ ಕೊರ್ಪೇರು. ಡಿಸ್ಕೋ ಮೈ ಫೇವ್ರೇಟ್ಗೆ ವನಿತಾ ಡಿಸ್ಕೋ ಮೀನು ಏತಲ ಫ್ರೀ ಕೊರ್ಪೆ ಅಂದ. ಅರ್ಶಿ ಬತ್ತಲ್ಲ, ಅರ್ಶಿ ಬಂದರು ಐ ಕಡಲಪ್ಪೆ ಜೋಕುಲು ಎಂಕ್ಲ ಇಷ್ಟ ಡಿಸ್ಕೋ ವಾಯ್ಸ್ಗೆ ಇನ್ನೊಂದುಂಡಾಯನ್ನ ಫ್ರೈ ಸೂಪರ್ ಡಿಸ್ಕೋ ಮಸ್ತ್ ಕಟ್ಟಿಂಗ್ ಪೋಪುನಿ ಅತೆ ಉಪ್ಪು ಜಂಚ ಅಂದಂದು ಕೇನುಂಡಾ ಬಚ್ಚ ಈ ಬಂದ ಕೇಂಡ ದಾನೆ ಈ ಬಂದ ಕಂಚ ಹಾಪಿನಿ ಕೇಂಡು ಮಾರ್ರೆ ಕೇನುಂಡಾ ಯಾನ್ ಕಲ್ಕುನ್ ಪಕ್ಕಡೆ ಅಂಚನ ಅಪಂಡ ಬರ್ಪಿ ತಿಂಗಳು ಊರಿಗೂ ಬರ್ರೆ ಉಂಡು ಉಡುಪಿಡೆ ಜಪ್ಪುನ್ ಯಾನ್ ಅಂದೆ ರಪ್ಪ ಪಲ್ಲೆ ಯಾರು ಕೊರ್ಪೇರವೆ ಮೀನು ತೊಂದರೆ ಹೆಚ್ಚು ಕೊರ್ಪೇರು ಅನ್ನ ಇನ್ಸ್ಟದ ಐಡಿದ ಪುದರ್ ಬನ್ನಿ ನಿನ್ನ ಕೋಟಿಯನ ನಿನ್ನ ಇನ್ಸ್ಟದ ಪುದರ್ ಅಕುಲ್ ಕಾಂಟ್ಯಾಕ್ಟ್ ಆಪುನಾಂಡ ಹಾಯ್ ಮನಸ್ಸು ಅಲ್ಲ ಅವಡು ಅಪ್ಪೇನ ಜಕ್ಕೇಳ್ಡು ನಮ್ಮ ಕುಲ್ಲೋಡು ಮನಸ್ಸು ಮಲ್ಲ ಅವಡು ಅಪ್ಪೇನ ಜಕ್ಕೇಳ್ಡು ನಮ್ಮ ಕುಲ್ಲೋಡು ಒಂದ ಬನ್ನಗ ಒಂಜಿ ಬಾಸ್ಕೆಟ್ ಕೊನಲೆ ಮೀನ್ ಕೊನೆಯರೆ ಬಾಸ್ಕೆಟ್ ಬುರ್ಚಿ ಅವಳು ಒಂದು ತಿಕ್ಕುನಿ ಐಸ್ ಬಾಕ್ಸ್ ತಿಕ್ಕುಂಡು ಓಕೆ ಕೋಟೆ ಅಂದ್ರೆ ಓಕೆ ಜಪ್ಪುಲೆ ಅಂಡ ಇತ್ತೆ ಬೋಟು ಪಡ್ಡೆ ಪೋಪುಜಿತ್ತೆ ಪೂರ ಓಡದ ಮೀನು ಸಿಕ್ಕುಂಡು ಬೋಟು ಪೂರ ಮಿತ್ತು ಒಯ್ತೀತೇರು ಓಕೆ ಬಲೆಗೆ ಬೋಟ್ ಪೂರ ಮಿತ್ತು ಒಯ್ತೀತೇರು ಅರ್ಶಿ ಪೋಯನಾ ಇನಿ ಪೂರ ಮೀನ್ದ ಕತೆ ಅಂಚ ಮೀನುಗಳು ಒಂಜಿ ಕತೆ ಅಂಡ್ ಈ ಸರ್ತಿದ ಲೈವ್ ಎಂಕಲ ಮೀಂಡು ಬೋಡು ಕಡಲಪ್ಪೆ ಜೋಕ್ಲೆಗ್ ಸಬ್ ಮನ್ಪುಲೆ ಪಿನ್ ಮಂದೆ ಪಿನ್ ಐಡಿಂಡು ಕಡಲಪ್ಪೆ ಜೋಕ್ಲೆ ಸಬ್ ಮನ್ಪುಲೆ ಅನ್ನ ಲೈನ್ ಅಂಟೆ ಲೈವ್ ಪಾಡ್ಬೇರಿಗೆ ಟುಡೇಸ್ ಕಾಂಟ್ಯಾಕ್ಟ್ ಕಂಟೆಸ್ಟ್ ಫಿಶ್ ಅಂದ್ ರವಿ ಹಂಜಿ ಹಾಯ್ ಉಲ್ಲನಾ ಎನ್ನ ಮುರಂದ ಒಂಚಿಲ್ಲ ವಿಡಿಯೋ ಅಪ್ಲೋಡ್ ಆತಿಜ್ಜಿ ಅಪ್ಕಮಿಂಗ್ ಉಂಡು ಸಂತೆ ಅಂತ ಊತಿನೆಜ್ಜಿ ಇತ್ತದತ್ತು ದಾದನ ಲೈನ್ ಪೋಂದೆಂಡು ದೆತ್ತದೈತೆ ಅವೇನು ಅನ್ನಿಷ್ಟು ದೀಪಾರ ಸಯ್ಯಾರದ್ದು ಊಟ ಆಯ್ತಕ್ಕ ಇಲ್ಲ ಇನ್ನು ಆಗ್ಬೇಕಾಯ್ತಾ ರತ್ನಕ್ಕರ ಇನ್ನಾಗಬೇಕು ಊಟ ನಿಮ್ದಾಯ್ತಾ ರತ್ನಕ್ಕರ ಅವರೇ ಹಾಗೇನೆ ಬಂದ್ರಲ್ಲ ಒಂದು ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ ಮತ್ತೆ ರವಿ ಅಂಜಿ ಒಂದು ಲೈಕ್ ಕೊಡಿ ಆಯ್ತಾ ಬಾರಿ ಮೀನ್ದ ಪಾತೇರ್ನ ಈ ಸರ್ತಿ ಮೀನು ಭಯಂಕರ ಸೇಲ್ ಆಪ್ ಬಂದವರು ಒಂದು ಚಾನಲ್ ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊಟ್ಟು ಆನಂತರ ಒಂದು ಮೆಸೇಜ್ ಹಾಕಿ ಹೈಡಲ್ಲಿ ಯಾರು ಕೂಡ ನಿಲ್ಬೇಡಿ ಮಳೆ ಬರ್ತಾ ಉಂಟಲ್ಲ ಅವ್ರ ಕೆಳಗೆ ಬನ್ನಿ ದಾದನ ಕೆಲವೇರ್ನ ಲೈವ್ ಅಪ್ಲೋಡ್ ಆಪುಜ್ಜಿಗೆ ಎಂಚನ ದಾದಂದು ಗೊತ್ತಿಜ್ಜಿ ಎಂಕ್ ಸರ್ವರ್ಸ್ದ ಪ್ರಾಬ್ಲಮ್ ಬತ್ತನ ಪಂಡದು ಬತ್ತನಾಯ್ತು ಸರ್ವರ್ ಇಜ್ಜಿ ಡೌನ್ ಆತನ ಪಂಡದು ಎಂಚನ ನಾನು ಯಾನಕ್ಕೊಂದು ಸರ್ವರ್ಗೆ ರೈಲ್ದ ಪಟ್ಟಿದ ಅಡಿಟ್ ದಿ ಓಡ ಅಂದು ಇಜ್ಜಿ ನಲ್ಪನೆ ಕುಲ್ಲೋಡೆ ಅಂದು ಸರ್ವರ್ ಬರ್ಪುಂಡು ಮೀನ್ ಬಂಗುಡೆ ಬೂತಾಯಿ ಮಾಂಜಿ ಅಂಜಲು ಸಚಿನೀರ್ ಮೀನ್ ಮಾರಲಿ ಸಚಿನೀರೇ ಮೀನ್ ಮಾರಲಿ ಏರ್ನ ನೆಟ್ವರ್ಕ್ ಓಡೆ ಅಪ್ಲೋಡ್ ಆಪುನಿ ನೆಟ್ವರ್ಕ್ ಮಸ್ತ್ ಕಮ್ಮಿ ನಂಚ ಅಪ್ಲೋಡ್ ಆವೊಂದು ಇಜ್ಜಿ ಎಂಕ್ ವನಿತ ತಿಳ್ತೊಂದುಲ್ಲ ಮೀನಿಗಾಗಿ ಬದುಕು ಮೀನಿಂದ ಬದುಕು ಮೀನು ಮಸ್ತ್ ತಿಮ್ಮಿನಾಗ್ಲೆಗ್ ಮಂಡೆ ಚುರುಕುಪ್ಪುನ್ಗೆ ಸೀಸನ್ಗ್ ಫಿಶ್ ಬಿಸ್ನೆಸ್ ಮಲ್ಪೆ ಫಿಶ್ ಪೋಪುಡ ಜನ ಕಡಲಿಗೆ ಫಿಶ್ ಬಿಸ್ನೆಸ್ ದಾದ ಸೀದಾ ಕಡಲಿಗೆ ಅದತ್ತು ಓಡಿಯ ಎನ್ನೆಲ್ಲಡೆ ಇಂಚಿ ಮೀನು ಮಾರ ಈ ಜನ ಕೊರ್ಪುನತ ಕಂತಿನ ಪರಬಂಗುಡೆ ಈತು ತೋರ ಈತು ತುದ್ದ ಯಾನ್ ಕಂತದ್ರು ಅಡ್ಡ ಜಪ್ಪುಡ ಒಂದು ಮೀನು ಕಾಯ್ಪುನೆ ರಾಮಣ್ಣ ಹಾಯ್ ಮಂಡೆ ಬಂದಾಗ ಮಂಡೆ ಬೆಚ್ಚಾಪುಂಡು ದಾಯ ಗೊತ್ತು ನಂಗೆ ಶೋಭಕ್ಕೆ ಮಂಡೆ ಬಂದಾಗ ಮಂಡೆ ಬೆಚ್ಚಾಪಿ ಶಾಲೆ ಬೋಡದ ಅಂಚ ಸ್ಯಾಟರ್ಡೆ ಬಂದಾಗ ಖುಷಿ ಆಪುಂಡು ಅಂತೆ ಕೂಲ್ ಆಪಲ್ ಶೋಭ ಸ್ಯಾಟರ್ಡೆ ಮಧ್ಯಾಹ್ನ ಬೊಕ್ಕದ
ಪ್ರಾಬ್ಲಮ್ ಸಾಲ್ವ್ ಆಂಡ ಪೂರ ಬಿಸ್ನೆಸ್ ಶುರು ಮಲ್ಪ ಅಂದ್ ಪೂರ ಯಾನ ಒಂಜಿ ಬಿಸ್ನೆಸ್ ಪಾರ್ಡ್ ಪಂದ್ ಉಳ್ಳೆ ನನ ದೇವೇರ್ನ ಕೈಟುಂಡು ದಾದ ಅಂದು ಗೊತ್ತಿಜ್ಜಿ ದಾದ ಬಿಸ್ನೆಸ್ ಗೊತ್ತಿಜ್ಜಿ ಮಾತ್ರ ಆಂಡ ಇಂಕ್ ಮಸ್ತ್ ಒಂಜಿ ಪಾಡುಡು ಬಂದಾಪುಂಡು ಬಿಸ್ನೆಸ್ ದಾದಾಂಡ ಒಂಜಿ ಮನ್ಪೊಡು ಪಂಡದುಲ್ಲೆ ದಾದ ಮಲ್ಪುನ ವನಿತಕ್ಕ ಮಗಕ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ದಾರ ಎಂಕ್ ಮೀನ್ ಕಡಪುಡ್ಲಿ ಯಾನು ಮಾರ್ವೆ ಈ ಅವ್ರ ಕುಲ್ಲು ಬಾಂಬೆಡ್ ಯಾನು ಇಲ್ಲಾಗ ಪೋದು ಚಾಟ್ ಮಲ್ಪೆ ಓಕೆ ಓಕೆ ಪಿದರ್ನೈ ಓಕೆ ಬಾಯ್ ಓಕೆ ಓಕೆ ಅಂದಿಯ ಶೋಭಾ ನಿಕ್ಕೆ ಸಬ್ಬಾಯರ ಏರಾಂಡಲ ಲೆಸನ್ ಸ್ಟಾರ್ಟ್ ಮಲ್ದೇರು ಸಬ್ಬಾಂಡ ಏರಾಂಡ್ಲ ಸಬ್ ಮಂತ್ ಕಮೆಂಟ್ ಮಂತೇರ ಪಿನ್ ಮಂತಿನೇಕ್ ಮನು ಪೋಯರಾ ಸಚಿನ್ ಹರ್ಷಿಲ್ಲ ಅದು ಬೇರೆ ಬತ್ತವಲ್ ಬೇರೆ ಸಚಿನ್ ನಿತ್ತೆ ಹರ್ಷಿ ಬೇರೆ ಬತ್ತವಲ್ ಆಂಡವು ಅಂದಿಯ ವನಿತಾ ಬಾಕ್ಸ್ ಪಾಡೊಲಿ ಬಸ್ಡ್ ಸೀದಾ ಬೊಂಬೈ ಬರ್ಪುಂಡು ಬೋಡ ಸುರ್ಮಲ್ದೇರ ಮಂದಿರ ಸುರ್ವ ಸ್ಕೂಲ್ದನ ಕೂ ಪನ್ ಪನ್ ಕೇಂಡು ಒಂಚೂರು ವಾಯ್ಸಿಂದ ಅಪ್ಪಡ ಅದೇ ಫ್ಯಾನ್ ಮೆಲ್ಲದಿಯೇ ದಾದ ಸುರು ಮಲ್ತೀನಿ ಆತ ಕೋಟ್ಯನ್ ಎಂಕ್ ಲೈಟ್ ಅದ ತರವೇನೆ ಒಂದುಂಡಾ ಫ್ಯಾನ್ ಇಲ್ಲದೀನ್ ಕೇನು ಜತ ಐಕ್ ಇತ್ತೆ ಪೂರ ಅಂಚೆನೆಯ ಇದೊಂಬು ವರ್ಷ ಮತ್ತ ಬರ್ಪುಂಡದ ಐಕ್ ಒಂಚೂರು ಅಂಚ ಉಂಡು ವೆದರ್ಗೆ ಅವು ಪೂರ ವೆದರ್ಗೆ ಆವ ಬೊಕ್ಕ ಸಿಕ್ಕುವೆ ಬಾಯ್ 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 ಸಬ್ಬಾಂಡ ಏತಾಂಡಲ್ಲ ಮುಂಜಾನ ಸಬ್ಬಾಂಡ ರೋಹನ್ ಕ್ಯಾರೆ किधर था तू ओके कोटन ओ कोटन खूलदा ಏರ್ಲ ಸಬ್ಬಾತಿ ಜೇರು ಇಜ್ಜ ಆತ ಮಂತದ್ಲ ಪಿನ್ ಮಲ್ದು ಪಿನ್ ಗೆಪ್ಪುಲ ತನೆ ತರಬೇನೆ ಸ್ಟಾರ್ಟ್ ಅಂಡ ಕಿರಿಕಿರಿ ಅಂದು ಆಯ್ ದೀದಿ ರೋಹನ್ ಬೋಲೋ ಬೋಲೋ ಏಯ್ क्या बोलती तू हे क्या मैं बोलूं जीवा कुर्पी करने ಏನ ಓ ಕಡಲಪ್ಪೆ ಮಗೆ ಬತ್ತೇನಾ ಕಡಲಪ್ಪೆ ಮಗೆ ಬತ್ತೆ ಅರೆ ಸಬ್ ಮಂತ್ಲಿ ಪಾಪ ಚಾನಲ್ ಉಂಡಿಯೇ ಸಚಿನ್ ಈತ್ ಬರ್ನೆ ಕುನ್ ಸಬ್ ಪ್ಲೇ ಹಾಯ್ ಅಕ್ಕ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ರೋಹನ್ ಥ್ಯಾಂಕ್ ಯು ಸೋ ಮಚ್ सुना आती में कंदाला वो क्या बोल रहा है ये वो रोहन इसलिए मैं बोला उसको गाना इतने पूरा अल्पल ज्वर उंडु शोभंद उंडिये अर्ना इर्नद मुट सब इज्जिये आहा ఆయన సబ్ ఎల్పతైన మాత్రం ఇప్పుడు శోಭಾ ಆರ್ಚಿ ಎಲ್ಪತ್ತೈನುಂಡು ತರಬೇನೆ ಒಟ್ಟಿಗೆ ಜೋಕುಲ್ನ ಕಿರಿಕಿರಿ ಇತ್ತಂಡ ಬೆಚ್ಚಾಪುಂಡು ಓ ಅಂದ್ಯ ಆಕು ಸಾರಿದಿಲ್ಲ ಸರಿ ಹಾಕೊಡು ಸೂಪರ್ ಅಕ್ಕ ಥ್ಯಾಂಕ್ಸ್ ರೋಹನ್ ಥ್ಯಾಂಕ್ ಯು ಅರ್ಚಿ ಚಾನಲ್ ಪೂರ ಕೆಲವೇನ ಡೆಡ್ಡ ಒಂದುಂಡುಗೆ ದಾದ ಪಂಡದ ವಿಷಯ ಗೊತ್ತಿಜ್ಜಿ
ಒಂಜೊಂಜಿ ಬ್ಲಾಗ್ ಕೆಲವು ಪನೊಂದುಲ್ಲೇರು ಚಾನಲ್ಗೆ ಪ್ರಾಬ್ಲಮ್ ಆವೊಂದುಂಡು ದಾದ ವಿಷಯ ಅಂದು ಗೊತ್ತಿಜ್ಜಿ ಜೋಕ್ಲೆಗ್ ಜೋರುಲ್ಲ ಸೂಪರ್ ಜೋಕ್ಲೆಗ್ ಶೋರುಲ್ಲ ಅಲ್ಗೆ ಶೋಭಾ ಜೋಕ್ಲೆ ಜೋರು ಇಜ್ಜಿನ ಜೋಕುಲು ಬತ್ತ ತರತ ಮಿತ್ತು ಕುಲ್ವೇರ್ ಡೆಡ್ ದಾದೆ ಏರ್ನ ಬ್ಲಾಗಿ ಏನಾಗ ಲೈವ್ ತೂವೊಂದು ಪೋನ ಒಂಜಿ ಲಾಗ್ ಬರ್ತಂಡು ಮಸ್ತ್ ಪ್ರಾಬ್ಲಮ್ ಉಂಡು ಚಾನಲ್ಗೆ ದಾದಂದು ತನ್ನಾತಿಗೆ ಪ್ರಾಬ್ಲಮ್ ಆಪಿನಿಗೆ ಯಾನು ಸ್ಕ್ರಾಲ್ ಮಂತೊಂದು ಪೋಯ ಯಾನ ಅವೆನ್ ಲಿಂಕ್ ಶೇರ್ ಮನ್ಪೊಡು ಪೋಯಿನಿ ಆಯ್ಜಿ ಇಂಕ ಮೈತ ಮದತ್ತದೇ ಪೋಂಡು ಟ್ಯಾಬ್ಲೆಟ್ಗೆ ಏತೋ ಶೋಭಾ ಯಾನು ಅವೇನು ಸೇವ್ ಮನ್ಪುಗ ಬೊಕ್ಕ ಹಿಂಗೆ ಗೊತ್ತಾಯ್ಜಿ ಅವು ಮಾತ್ರ ಸುಳ್ಳು ಬಂದು ಎಣ್ಣೆ ಪಂಡ ಒಂಜಿ ಕಂಟೆಂಟ್ ಬೋಡತ್ ಅಕ್ಲೆಗ್ ಪನ್ನರೆಗೋಸ್ಕರ ಬೇಕು ಕೆಲವೇರ್ನ ಮೋನ ಆಂಡ ಬೊಕ್ಕ ಡಿಮಾನಿಟೈಸ್ ಆಪುಂಡು ಅಂದಂದ ಅಷ್ಟು ಸ್ಟಾರ್ಟಿಂಗ್ ಮೋನ ದೆತ್ತೊಂದು ಜವು ಪಿರ ಪೋಪುಂಡು ನಮ್ಮ ಗೂಗಲ್ ಪಿನ್ ಅಂಚೆನೆ ಬತ್ತನ ಬರ್ಪುನ ಹೆಜ್ಜಿಗೆ ಪಿರ ಪೋಪುನ್ಗೆ ತರಬೇನಿಗೆ ಟ್ಯಾಬ್ಲೆಟ್ ಬಲ್ಲಿಯೇ ಅವು ದಾದನ ಅಕ್ಕುಲು ಮಿಸ್ಟೇಕ್ ಮಲ್ಪೇರು ದಾದನ ಮಿಸ್ಟೇಕ್ ಆಪುಂಡು ದಾದಂದು ಗೊತ್ತು ಸರ್ವರ್ ಇಜ್ಜಿಂದು ಪನೊಂದುಲ್ಲೇರು ಅವು ಒಂಜು ಆಯಿಲ್ ಉಂಡು ಸರ್ವರ್ ಬಿಸಿ ಇಂದು ಪನೊಂದುಲ್ಲೇರು ಬೊಕ ದಾದನ ಗೊತ್ತು ಆದಿಪ್ಪು ಸರ್ವರ್ ಪ್ರಾಬ್ಲಮ್ ಆಂಡ ಅಂಚ ಆಪುಂಡು ಪಂಡದು ತೂಕ ದಾದ ಆಪುಂಡು ಎಂಚಿನ ಆಪುಂಡು ಪಂಡದು ಎನ್ನ ಮುರಾಂದೆ ಒಂಜಿ ಅಪ್ಲೋಡ್ ಆತಿಜಿ ಅಲ್ಲ ತೂಪುನು ಮಾರ ದಾದನ ಈ ವೈಟಿದ ಆ ಸೈಡ್ ಕುಲ್ಲಕ್ಲೆ ಮಾತ ಒಂದು ಕೈ ಕೊರ್ಪುಡ ಈ ಸರ್ತಿ ಇವತ್ತು ಮಂಗ ಬಂದಿತ್ತ ಇವತ್ತು ಮಂಗ ಬರಲಿಲ್ಲ ಮಂಗ ಅಮ್ಮನನ್ನು ಕರ್ಕೊಂಡು ತವರಿಗೆ ಊರಿಗೆ ಹೋಗಿದ್ದಾರೆ ಅಮ್ಮ ಮತ್ತೆ ಮಕ್ಕಳು ಶಾಲೆ ಈಗ ರಜಾ ಮಂಗನಿಗೆ ಮಳೆ ಅಲ್ವಾ ಹಾಗೆ ಊರಿಗೆ ಹೋಗಿದ್ದಾರೆ ಹೌದಾ ಮಂಗನಪ್ಪ ಮಂಗನ ಮಕ್ಕಳು ಎರಡೆಲ್ಲ ಊರಿಗೆ ಕರ್ಕೊಂಡು ಹೋಗಿದ್ದಾರೆ ಯಾನ್ ಇಂದ್ರಮ್ಮನ ಲೈವ್ ಇಲ್ಲ ಪೋಪುಜಿ ಟೈಮ್ ಇಜ್ಜಿ ಅಂದ ಇಜ್ರಲ್ಲ ಬತ್ತು ಶಾಲೆದು ಬತ್ತದು ಇಲ್ಲದ ಬೇಲೆ ಯಾರಂಡ್ ಕೋಡೆಗು ಅಕ್ಕ ಊಟ ಮಾಡಿದ್ದೀರಾ ಇಲ್ಲ ಆಯ್ತಾ ನಂದು ಊಟ ಆಗಲಿಲ್ಲ ಇನ್ನು ಮಾಡಬೇಕಷ್ಟೇ ನಿಮ್ದಾಯ್ತಾ ಊಟ ಅಂದ ಸಜಿನ್ ಕಾಲೆ ಸ್ಕೂಲ್ಡು ಸ್ಪೀಡ್ ಆಪ್ನಿ ಫೀವರ್ ಸ್ಪ್ರೆಡ್ ಅಂದು ಕೋಟೆಂಡ್ರೆ ದಾದೆ ಕಜಿಪು ಅಲೆಗು ಕೊಕ್ಕಗೆ ಅಲ್ಲೇ ಕೊಕ್ಕ ಕಜಿಪ್ಗೆ ಹೆಂಗ್ ಗ್ರೀನ್ ಮಸಾಲ ಮಂತೀನಿ ಅಕ್ಕ ಆಯಿತು ಹೌದಾ ಆಯ್ತಾ ಎಂತ ಇವತ್ತು ಸ್ಪೆಷಲ್ ಚಿಕನಾ ಮಟನಾ ಮತ್ತು ತರಕಾರಿನಾ ನಮಗಿವತ್ತು ಕೋಳಿ ಮಧ್ಯಾಹ್ನ ಆತ ಶೋಭಾ ಮಧ್ಯಾಹ್ನಗಳ ಬೈಯಗಳು ಒಂಜಿ ಆತ ಹೆಂಗ್ ಕೋಡೆದ ಚಿಕನ್ ನಿಂಗೆ ಕೋಡೆದ ನೀ ದಾಲೆಜ್ಜಿಗಲೆ ಜೋಕುಲೆಗ್ ಫೀವರ್ ಇತ್ತು ಬೇಗ ಟೀಚರ್ಸ್ಗಳ ಬರುವತ್ತೆ ಅದು ಇನ್ನ ಮನಸ್ಸಾಂಡೆ ಏನು ಹೆನ್ನನ ಓ ರೋಟಿ ಮತ್ತೆ ಅದಕ್ಕೆ ಸಾರು ನಾನು ಬ್ರಾಹ್ಮಣ ಸಾರಿ ಆಯ್ತಾ ಸಾರಿ ರಿಯಲಿ ಸಾರಿ ಆಯ್ತಾ ಗೊತ್ತಾಗ್ಲಿಲ್ಲ ಆಯ್ತಾ ಬೇಜಾರು ಮಾಡಬೇಡಿ ನಮ್ಮಂದ್ರೆ ಇಲ್ಲಿ ಬರುವವರೆಲ್ಲ ಮೀನು ಕೋಳಿ ಎಲ್ಲ ತಿಂತಾರೆ ಅದಕ್ಕೆ ತರಕಾರಿನಾ ಸಾಂಬಾರ್ ಕೆಲವು ಜೋಕ್ಲೆಗ್ ಕೈತಲ್ ಟ್ಯಾಬ್ಲೆಟ್ ಬಂದತೆ ಬತ್ತಂಡ ಉಂತುನಿ ಯಾನು ಬುಡ್ಪುನೇ ಇಜ್ಜಿ ಅಂದ ಪರವಾಗಿಲ್ಲ ಅಕ್ಕ ಗೊತ್ತಾಗ್ಲಿಲ್ಲಲ್ಲ ತುಂಬ ಜನ ಲೈವಲ್ಲಿ ಬರ್ತಾರಲ್ಲ ಅದಕ್ಕೆ ಬಿರಿಯಾನಿ ಉಂಡು ಬೋಡ ಕೊರು ಶೋಭ ಕೊರುವನಿತ ಬಿರಿಯಾನಿ ಎಂಕ್ ಅಂಚನೆ ಮುರಾನಿ ಬತ್ತೀರಿ ಅಂದೇ ಕೋಟೆ ಅಂದ್ರೆ ಮಸ್ತ್ ಜೋರು ಆಪುಂಡ ಇದು ಜೋರುಲಾಲ್ ನಮ್ಮ ಅಕ್ಕ ನೀವು ಥ್ಯಾಂಕ್ ಯು ನಿಮ್ಮ ಹೆಸರು ಎಂತ ಲಿಂಗರಾಜ್ ಅಲ್ವಾ ಥ್ಯಾಂಕ್ಸ್ ಆಯ್ತಾ తెలిపిందని సచిన్ జోరు ఇచ్చినా వందే సరి ಹಾಕೋಲಿ ಸಚಿನ್ ಹಾಲು ಕೈತ್ತು ಕೊರ್ಪಾಲ್ ಲಿಂಗರಾಜ್ ಒಂದು ಲೈಕ್ ಮಾಡಿ ಆಯ್ತಾ ಚಾನಲ್ಗೆ
ಪಾನಿ ಕುಮಾರ್ ಪಾನಿಯಾ ಅವು ನಿಕ್ಲೆನ ಟೈಮ್ ಬಿಡು ಪಾಪ ಜೋಕರು ಅಂಚ ಹಾಕಿರ ಬಲ್ಲಿ ಸೋಂಬ ಇದು ಸಬ್ಜೆಕ್ಟ್ ಟೀಚರ್ ಕೋಟಿ ಅಂದರೆ ಲೈಕ್ ಮಾಡಿದೆಕ್ಕ ಥ್ಯಾಂಕ್ಸ್ ಆಯಿತಾ. ನನಗೆ ಗೂಗಲ್ ಪಿನ್ ಬಂದಿದೆ, ನೀನು ಕಂಗ್ರ್ಯಾಚುಲೇಷನ್ಸ್ ಹೇಳಿದೆ ಆಯಿತಾ. ಥ್ಯಾಂಕ್ ಯು ಎಲ್ಲರಿಗೆ ಸಹ ತುಂಬ ಸಪೋರ್ಟ್ ಮಾಡಿದ್ದೀರಲ್ವಾ. ನಿಮಗೆಲ್ಲರಿಗೂ ನನ್ನ ಕಡೆಯಿಂದ ತುಂಬ ತುಂಬ ಧನ್ಯವಾದಗಳು. ಇಂಗ್ಲೀಷು ಜೆ ಜೆ ಕೆ ವ್ಯಾಲ್ಯೂ అమ్మా అమ్మా ఓ అమ్మ ఉలాయి నీరు రాతున్నా ఆండా ಪಾನಿ ಅಂದರೆ ಸುಬ್ರಹ್ಮಣ್ಯ ಸ್ವಾಮಿ ಹೆಸರಕ್ಕ. ಹೌದಾ ಹೌದಾ ಪಾನಿ ಅಂದರೆ ಸುಬ್ರಹ್ಮಣ್ಯ ಹೆಸರು. ಹೌದಾ ಇಂಗ್ಲೀಷ್ ಟೀಚರ್ ನಂದು ಹಾಕುಲಿದಾದ ಪೇರೆಂಟ್ಸ್ ಬರ್ತದ ಪನ್ಪೇರು ಪಿರರ್ ಅಡ್ಡು ಬುಡ್ಲೇವು ಪಂಡದು ಆಕೆರ ಪನ್ಪೇರಾ ಅಂಚದ ಕೊರು ಸಂಚಾದೆ ಜೋರು ಅಂದಿ ಇಂಗ್ಲೀಷ್ ಟೀಚರ್ ನಗಲು ಮಾತ ಕಡೆಲ್ಲ ಜೋರಿಪ್ಪೇರು ಅಂದು ದಾನೆಂದು ಗೊತ್ತಿಜ್ಜಿಗೆ ದಾದಕ್ಕೆ ಜೋರು ಇಜ್ಜಿಂಡ ಡಿಸಿಪ್ಲೈನ್ ಪೂಜಿ. ರಾಜೇಶ್ ಶೆಟ್ಟಿ ಹಾಯ್. ರಾಜೇಶ್ ಶೆಟ್ಟಿ ಇಂಜಿ ಲೈಕ್ ಕೊರ್ಲೇರು. ನಾಟ್ ಓನ್ಲಿ ಇಂಗ್ಲೀಷ್ ಪಿ ಟಿ ಆಲ್ಸೋ ಅಂದು ಪಿ ಟಿ ಸರ್ಲ ಜೋರು ಎಂಕುಲು ಶಾಲೆ ಪೋಂದ ಕೊಂಚ ಪಿ ಟಿ ಟೀಚರ್ ಬಂದಿತ್ತೇರು ಬಾರಿ ಜೋರು. ಬಿರಿಯಾನಿ ಉಂಡಾ ವನಿತಾಗ ಬಿರಿಯಾನಿಗೆ ಒಂಚೂರು ಗೇತನ್ಗನ ಯಾಲ್ನ ಇಲ್ಲ ಪಾಲ್ ಮನ್ ತಿನ್ಕ ಅಲ್ಲ ಇಲ್ಲಾಡು ತಿಂದು ಓರಿಂಡ ಕೊರವ ವನಿತಾ ಎಂಕೊಂಚೂರು ಎಂಕುಲು ಒಂಚೂರು ಶೋಭಗ್ಲು ಮೊಲೆಗೆ ವನಿತಾಗ ಒಂಚೂರು ಕೊರು ಬಿರಿಯಾನಿ ರಡ್ಡು ಜನಕ್ಲ ಎಂಕಿ ಪಂಡಿ ಬಕ್ಕ ಜೋರು ಆಸೆ ಒಂದುಂಡು ಬಡಾ ಪುಡಿಯ ಒನ್ನಸ್ ಮಂತಾರೆ ಆಪುಜಿ ಎಂಕಿ ಮಸ್ತ್ ಬಡಾಪಿನಿ ದಾದಂದಿ ಗೊತ್ತುಜಿ ಜೋರು ಬಡಾಪು ತಿಂದನಲ್ಲ ದಾಯಗವು ಅಚ್ಚು ಓಯ್ ಕುಡ್ಲದ ಪಿಲಿ ಬರಿ ಕುಂತಲೆ ಕುಡ್ಲದ ಪಿಲಿ ಬಂದ ಬರಿ ಕುಂತಲೆ ಏ ಬೆಡಿ ಬುಡಿಯನಾ ಸೊ ವನಿತಾ ಅಲ್ಲಿಗೆ ಬೆಡಿ ಬಿಡ್ರೆ ಬಂತೀನತ ಬಂದಾಗ ಒಂದು ಮುಗಿಯರ ನಾಗ ಬಿಡ್ಪಿನ ಬೆಡಿ ಇನ್ನಿಗೆ ಕೇಂಡ ಬೆಡಿ ಬಿಡ್ನ ಎಂಗೆ ಬಿರಿಯಾನಿ ಮಲ್ಪಡು ಸುಮಾರು ಟೈಮ್ ಮಾಡು ಈ ಮಂತದ ಯಾ ತಿನ್ಪಿನಿಯಪ್ಪ ಎಂಕರ ಅಪ್ಪ ಕೊರಲ್ಲ ಆಲ್ ಬಚ್ಚು ಬತ್ತಲ್ಲ ಅಲ್ಲಿಗೆ ಒಂಚೂರು ಬಿರಿಯಾನಿ ಕೊರ್ಕ ಬಂದಾಗ ಅಲ್ಲಿ ಸುರುಕು ಬತ್ತಿನತ ಅಲ್ಲಿಗೆ ಒಂಚೂರು ಬಿರಿಯಾನಿ ಕೊರ್ಕ ಬಂದಾಗ ಅಲ್ಲಿ ಜಲಿತ ಬತ್ತಾಲ ಕುಟ್ಲದ ಪಿಲ್ಲಿಗೆ ಚೇತನ್ ಹಾಯ್ ಭಾರತಿ ಅಕ್ಕ ಹಾಯ್ ಹಾಯ್ ಅಜ್ಜಿ ಶುಂಠಿ ಹೆಂಗ್ ಕೇಂದಿನ ಹೆಜ್ಜೆ ಮಾರ್ರೆ ಬೆಡಿ ಬೈತ್ ಬಿಡ್ತೀನ ಎಂಚಿನ ಆತು ಜೋಡು ಒಂಜಿ ಬೆಡಿ ದಕ್ಕದಿನ ಅತ್ತು ಒಂಜಿ ಮೂಜಿ ನಾಲ್ ಬೆಡಿ ಒಂಜಿ ಉಡುಪಿದಂಚಿ ದಕ್ಕದೆ ಒಂಜಿ ಕುಡ್ಲದಂಚಿಗೆ ದಕ್ಕದೆ ಒಂಜಿ ಮುಲ್ಕಿಗೆ ದಕ್ಕದೆ ಒಂಜಿ ಮಣಿಪಾಲ ದಕ್ಕದೆ ಆಂಡಲ್ ನಿಕ್ಕಗೆ ಎಂದಿಜ್ಜ ಎಲ್ಲ ಮಲ್ಪಿರಿ ಎಂಕಲ್ ಬರ್ಪ ಸಲೀಂ ಅಕ್ಕ ಸಲೀಮು ಒಂದು ಲೈಕ್ ಒತ್ತಬೇಕು ಮತ್ತೆ ಚೇತನ್ ಒಂದು ಲೈಕ್ ಬಕ್ಕ ಮೋಲು ಅಚ್ಚು ಒಂಜಿ ಲೈಕ್ ಅಂದ ಕೊರ್ಕ ಶೋಭಾ ಪಲ್ಲೆಕ್ಕ ಏಯ್ ಅಚ್ಚುಗೂ ಕೇಂದ್ರಜಿಗೆ ಎಂಕ್ಲೆನ ಬಾವಲಿ ಬರ್ತದೆ ಇಂಚಿ ಅಲ್ಪ ಇಜ್ಜಿಯೇ ಏರು ಬಾವಲಿ ಅರ್ಶಿಯಾ ಮನ್ಪುಡ ಅರ್ಶಿ ಅರ್ಶಿ ಬತ್ತು ಪೋಯಲ್ ಬಾವಲಿ ಬತ್ತು ಪೋಂಡು ಅಲ್ಲೇ ಅರ್ಶಿ ಈ ಬಾವಲಿಗೆ ಅಲ್ಪ ಇಜ್ಜ
ವನಿತಕ್ಕ ಬೆಡಿ ಕೇಂಡಿ ಓಲಲ್ಲಿ ಹಾಲು ಬೆಡಿ ಕೇಂಡಿಗೆ ಅರ್ಶಿ ಪೋಯಲಿಯಾ ವನಿತಕ್ಕ ಇದು ರೈಸ್ ಗ್ರೇವಿ ಒಟ್ಟಿಗೆ ಮಲ್ಪರೆ ಒಟ್ಟಿಗೆ ಮಲ್ಪೆರೆಗೆ ಗ್ರೇವಿಲ ಬೇತೆ ರೈಸ್ಲ ಬೇತೆ ಮಲ್ಪೊಡು ಯಾನು ದಾದೆ ಸಪ್ರೇಟ್ ಮಲ್ಪನಿಗೆ ಲೈವ್ ಆಂದಿ ಇದು ಓಲ್ ಬಾಲಿ ಬರೋದು ಮಾರ್ರೆ ನೇರುಂಡ ಮೂಲು ಬಂದು ನಾಡೊಂದು ಬತ್ತಿನ ಮೂಲು ಇಜ್ಜಲಿಯ ಎಕಡೆ ಬತ್ತಿತ್ತಲು ಎಕಡೆ ಬತ್ತದು ಪಾತೆರ್ದು ಮತ್ತೆ ಪೋಯಲ್ಲ ಅಪೆದ ಇಲ್ಲಡುಪ್ಪೊಡು ಸ್ವಪ್ನನ ಇಲ್ಲಡುಪ್ಪೊಡು ಈ ಒಂಚು ಸ್ವಪ್ನ ಇಲ್ಲದ ಬಾಕಿಲು ಬೊಟ್ಟುಗೆ ಅಲ್ಲಿ ಬೈದಲ್ಲಕೇನು ಅಲ್ಪ ಏರಿಗ ಲೈವ್ ಆಂದಿದ್ದು ಮೂಲು ಬಲಿ ಬರ್ಪಿ ನೀಡಿ ಅರ್ಸಿ ಇಜ್ಜೇರಿಯೇ ಅಲ್ಲಿಜ್ಜಲ ಪಿರ್ಚೋನ ಆಂಡ್ ಪೂರ ಪಬ್ಲಿಕ್ ಆಡ್ನೆಟೆ ಅರ್ಸಿ ಇಜ್ಜಲಿಗೆ ಅರ್ಸಿ ಇಜ್ಜಲಿಗೆ ಅರ್ಸಿ ಇಜ್ಜಲಿಗೆ ಅರ್ಸಿ ನಾಡೊಂದು ಪೋಂದುಲ್ಲೇರು ಮುಲ್ ಮಾತೆ ಇಲ್ಲಿ ಬರೊಂದುಲ್ಲೇರು ಅನ್ನ ತಕ್ಕ ಬರ್ಸೊಂಡೆ ಹಾಯ್ ಅಚ್ಚು ಚೇತನ್ ಲೈಕ್ ಕೊಡಾಯ್ತಾ ಅಕ್ಷಯ್ ಕುಮಾರ್ ಬತ್ತೇರು ವನಸಾಂಡೆ ಎಂಚಿನ ಕಜಿಪ್ ಕಜಿಪ್ ಇಂಕು ಕೋರಿ ಯಾನು ಬೊಟ್ಟದು ರಪಕ್ಕ ಪಾರೊಂದು ಬತ್ತೀನಿ ಇಜ್ಜಲ ಅವಲ್ಲ ಇಜ್ಜಲ ಅಮ್ಮಡಕೇಂದೋಡಿ ಯಾರು ಒಳ್ಳೆದು ಬರ್ಸ ಬತ್ತಿದಿ ಬರ್ಸ ಒಂತೆ ಬರ್ತೀನಿ ಮಾರ್ರೆ ಬಕ್ಕ ಇಜ್ಜಿ ನನ್ನ ಕುಲ್ಲರ್ ಆಪುಂಡ ಒಂತೆ ಭೂಮಿ ಚಂಡಿ ಮಂತ್ ಬರ್ಸ ಪೋಂಡ ನನ್ನ ಜಪ್ಪರಲ್ಲ ಆಪ್ಜಿ ಕುಲ್ಲರ್ ಆಪುಜಿ ಡೀ ಶೆಕೆ ಅಕ್ಷಯ್ ಕುಮಾರ್ ಲೈಕ್ ಬರ್ಲಿ ಎಬೋ ಅಕ್ಷಯ್ ಕುಮಾರ್ಗು ತೂಲೆ ಬರ್ಪು ತುಳು ಬರ್ಪುಂಡಿಯಾ ತುಳು ಬರ್ಪುಡು ಪಾತೆರುಂಡವು ಲೈಕ್ ಕೊರ್ಪೆ ಮಾರ್ರೆ ಓ ಕೊಂಜು ದೇವರೇ ಕೊರ್ಲೆ ಅಂಚಂಡ ತುಕನಿಗೆಲ್ಲ ಅಮೂಲ್ಯವಾದ ಹಸ್ತದಿಂದ ಒಂದು ಓಟ್ ಹಾಕಿ ಅಚ್ಚು ಲೈಕ್ ಕೋರ್ ಬತ್ತಾತ ಈ ಫಸ್ಟ್ ಟೈಮು ಹಾಯ್ ಚೇತನ್ ಉಂಡರೆ ತಿಂದರೆ ಪರಿಯರೆ ನನ್ನ ಲಾಸ್ಟ್ ಜಪ್ಪುನಿಯಾರ್ ಆಡ್ಗೆ ಡೇ ಮೊಬೈಲ್ ಯೂಸ್ ಇಜ್ಜಿ ಲೈವ್ ಬರ್ರೆಗ್ ಟೈಮ್ಲ ಇಜ್ಜಿ ಅಂದು ಶೋಭಾ ಅರ್ಥ ಆಪುಡು ಓ ಇದು ಕೊಂಕಣಿ ಬರ್ತದೆ ನಮಗೆ ಬರುದಿಲ್ಲ ಕೊಂಕಣಿ ಈಗಲ್ಲ ಅಕ್ಷಯ್ ಕುಮಾರ್ ಲೈಕ್ ಕೊಡ ಅಚ್ಚು ಲೈಕ್ ಕೊರು ಅಕ್ಷು ಅಮ್ಮ ದಾದಾ ಕಾಶ್ ಬೆಚ್ಚವಂತನಾ ಎಲ್ಲ ನುಪ್ಪುಗೆ ನುಪ್ಪುಜ್ಜವಳು ಅರ್ಸಿ ಮಿಸ್ ಯು ಅರ್ಸಿಯನ್ನು ಹುಡುಕಿ ಕೊಟ್ಟವ್ರಿಗೆ ಎಂತ ಕೊಡ್ತಿ ಬರ್ಸ ಇಜ್ಜ ಸೆಕೆ ಅಂದ್ಯಾ ಮುಲು ಬರ್ಸನ ಮುಲು ಸೆಕೆ ಜಾಸ್ತಿ ಬುತ್ತಿಗೆ ಅವೋ ಮಾತ್ರ ಅರ್ಧದೇ ಪುನತ್ತ ಇಡೀದೇ ತೊನ್ನ ಮಾತ್ರ ಹಾ ಲೈಕ್ ಕೊಡ್ತೇಯೇ ದೆಪ್ಪು ಎತ್ತೆ ನನ್ನವರ ಕೇಂಡಾರ್ಡ ಅಂಚನ ಚೇತನ್ ಕೊಡ್ತೀನಿ ಇಜ್ಜಿ ಲೈಕ್ ಯಾನ್ ಉಂಡೆ ಅಚ್ಚು ಇರುಂಡರಾ ಮೊಲು ಬರ್ಸ ಇತ್ತು ಬಾ ಬರ್ಸ ಇಜ್ಜಿ ಮುಲ್ಪ ಓ ದೇವರೇ ಯಾನ್ ಅದ ನಾ ಇಲ್ಲಡಿತ್ತೆ MS ಎಲ್ಲಡಿತ್ತಿಗೆ ಮೋಲ್ ಮುಲ್ಲ ಅಕ್ಷತ ಇಡೀ ನಾಡೊಂದಿತ್ತ ಅಲ್ಲೇ ಟ್ಯಾಕ್ಸು ಆಲ್ ಬೈದಲೆ ಆಲಿಜ್ಜಲು ತೋಜ ಲೈಕ್ ಡ್ಯಾನ್ಸ್ ಸಿಸ್ಟರ್ ಎಂಚ ಉಳ್ಳಾರು ಉಸಾರುಲ್ಲಾರಾ ಕೇಂಡೆಕ್ಕ ಬರ್ಸ ಬತ್ತುಂಡ ಕುಡ್ಲಾಡು ಇಜ್ಜಿ ಬರ್ಸ ಬೈಜ್ಜಿ ಓಲ್ ಬರ್ಸ ಹೊರ ಬತ್ತನ್ ಪರ ಪರ ಬಕಪು ಓಂಡ್ ಬರ್ಸ ಮುಲ್ಪ ಏರ್ಲ ಮನ್ತಿ ಜರಿಯೇಡ ಐ ಕಲ್ಪ ಪೋಯ ಅರ್ಸಿ ಈಂಚಮ್ಮ ಬೆರ ಬಲ್ಲಿ ಮುಲ್ತುಲಗಿ ಏತ ಜನ ನಾಡ ಬೈದೇರು ಭಾರತಕ್ಕ ವನಸಾಂಡೆ ದಾದ ಗಜಿಪ್ಪು ಎಂಕು ಕೋರಿ ಅಲೇ ಬಾವಲಿ ಅಲೆಯ ಅರ್ಶಿ ಬಾವಲಿಗೆಯ ಈ ಬಾವಲಿಗೆ ಎಂಕಲ ಬಾವಲಿ ಬತ್ತನ ಅಂತ ಕೇಂಡಲಾಲು ಆಟೋ ನೆಕ್ಸ್ಟ್ ವನಸಾಂಡ ಸಿಸ್ಟರ್ ಅಕ್ಷತದ ಕೇಂದಿನಿ ಕೋರಿಯೇ ಅವೇ ಲೈಕ್ ಅವೇ ಕೊರಿಯರಾ ಆವ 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 ಆವ
ಈ ಕೇರಳಗೆ ದಾಯದೆ ಪೋಯಿನಿ ಅಡಿಗಿರೋದು ಬರ್ರೆ ಬಸ್ಸುಲ ಇಜ್ಜಿತ್ತೆ ಆಲು ಮುಂಗುಲಿ ಒಂದು ಎಡ್ಡೆಂಡು ಬಾವಲಿಲ ಮುಂಗುಲಿಲ ಒಂದು ಎಡ್ಡೆಂಡು ಅಚ್ಚು ಅಕ್ಕ ಮೊದಲು ಡಾಗು ಕೊರಿಯ ಇತ್ತೆ ಬೇಜಾರಾಪುಡು ಇದಾಯ ಕೊರ್ರೆ ಬೈನಿ ಬರಿಡ್ ಇತ್ತದ ಕಟ್ಟದು ಓ ಅರ್ಷಿ ದೂರ ಪೋಯಿನಿ ಮಾರ್ರೆ ಇದು ದೇವರೇ ನಾಡ ಜನ ಬೈದೇರು ಅಕ್ಷಯ್ ಕುಮಾರ್ ಒನ್ನ ಸಾತಿಜಿಯೇ ಇರ್ನಾಂಡೆ ಮೆಸೇಜ್ ಲಿಟ್ ಬಂತೇರು ಚೇತನ್ ದಾದೆಗೆ ಕೊರ್ನಿ ಶೋಭಾ ದಾಯಕ್ ಕೊರ್ನಿ ಶೋಭಾಗೆ ಅಲ್ಲಿ ಮೊದಲು ಡಾಗನ್ ಕೊರ್ನಿಗೆ ಅಲ್ಲಿ ಪಾಪ ತಮಿಳ್ ಬರ್ಪುಜಿ ಆಂಡಲ పోదు బ్రో బ్రో హాయ్ హాయ్ సిస్టర్ పనిపిని దాద మలుపును అందు ఖాళీ హాయ్ మంతున్నాడు పాతేరు వేరు ಕೆಮ್ಮರದಲ್ಲಿ ದ್ವಾರಕ ಲೋಪಕ ಲೈವ್ ಇತ್ತು ನೋಡಿದ್ದೀರಾ ಎಲ್ಲರೂ ಇಲ್ಲವಾ ನಾವು ಅದೆಲ್ಲ ನೋಡ್ಲಿಕ್ಕೆ ಹೋಗ್ಲಿಲ್ಲ ಅವು ಡೇ ಇಲ್ಲಡು ಇಪ್ಪು ಜಕ್ಕ ಎಂಕುಲ್ ಐಕ ಅಂಚನಾ ಎಂಕಿಲ ಕೋರಿ ಕಜಿ ಪಕ್ಕ ಗಮ್ಮತ್ತು ಒನಸು ಮಂಪಲೇವೆ ಎನ್ನ ಇನ್ನೇ ಪಿನ್ನು ಬತ್ತಿಲೆ ಕಿಡು ಉಳ್ಳೆಯ ಚೇತನು ಮೂಲು ದೀಶಾ ಸುಟ್ಟಿ ನೋಡು ಪಂದು ಏರ ಪಂತಿನೇನು ಸೀರಿಯಸ್ ಆದ ದೆತ್ತೊಂದೊಲಿಯೇ ಇಡೀ ಲೋಕಡ್ ಲೈವ್ ಪೋಪಿನಿ ಭಾರತ ಮೂಲು ಸ್ವಪ್ನ ಲೈವ್ ಉಳ್ಳೇರಾ ಮುಂಗುಲಿ ನಯ್ಯ ಸ್ವಪ್ನ ಸುಂದರ ಪಂತೀನಿ ಎನ್ನ ಮತ್ತೆ ಕನೆಕ್ಟ್ ಅಲ್ಲ ಅಂದು ಈ ಸ್ವಪ್ನ ಸುಂದರಿಯೇ ಓಡಾಡಿపోతుంది ಅರ್ಷಿ ಹೇಗಿದ್ದೀರಾ ಊಟ ಮಾಡಿದ್ದೀರಾ ಏನು ಸ್ಪೆಷಲ್ ಅಂತೆ ಅರ್ಷಿಗೆ ದುಂಬುದ ಓನರ್ ಉಳ್ಳೇರು ಕ್ಲೇಗ್ ಕೊರ್ನಿ ಇನ್ನ ಲೈವ್ಗೆ ಬತ್ತೆ ಮಾರ್ರೆ ಪುನಃ ಪತ್ತೆ ಹಾಲು ಬರಿತಿಲ್ಲ ಪೋತೀನಿ ಈ ಮತ್ತಿಲ್ಲದ ಅಲ್ಲ ಇಲ್ಲ ಬಾಕಿಲ್ ಪಾಡ್ದು ಜಲ್ ಪೋತಾರ ಸೀದಾ ಕನೆಕ್ಟ್ ಆತಿದ್ದೀರಾ ಇಜ್ಜಿಯಾ ಅಲ್ಲ ಆಂಡತ ಯಾ ಬರ್ಪಿಲ್ಲ ಇವು ಬಿಚ್ಚುಂಡು ಅಲ್ಲಿ ಬರ್ಪುಜಲ್ಲಿ ಯಾನ್ ಎಕಡೆ ಬಂತೆಲ್ಲ ಇವಳು ಬನ್ನಾಗ ಯಾನ್ ಎಕಡೆ ಪಂಡೆ ಗೊತ್ತಂಡ ಬಲ್ಲೈ ಪಂಡದ್ದು ಬಕ್ಕ ಎಂಕುಲ ಪೋಲಿ ಆತ ಪಂಡದು ಬಾಪುನೇ ಇಜ್ಜಿ ಆರು ಅಂತೆ ಮೋನದ ಮಾರ್ಕೆಟ್ ಉಳ್ಳೇರು ಲೈವ್ ಬತ್ತನತ ನಮ್ಮಲ ಕೋಪಿನಿ ಸ್ವಪ್ನಕ್ಕ ಇಜ್ಜಿರ ಅಂದು ಇಡಬ ಇಜ್ಜಿ ಎಕಡೆ ಬತ್ತಿತ್ತು ಬೊಂಜು ಐಕ್ ಯಾನು ಮನಸ್ಸು ಮಲ್ಪೆ ರಡ್ಡುನು ಆರು ಫುಲ್ಲು ಕೋಮ ಸ್ಟೇಜ್ರುಳ್ಳೇರು ವೈಟಿಡು ಕೋಮ ಸ್ಟೇಜ್ರುಳ್ಳೇರಿಗೆ ಅರ್ಷಿ ತೂಲಯ ಸೋಬತ್ ಇರ್ತದಿಲ್ಲಲು ಏನ ಮನಸ್ಸು ಮಲ್ಪು ವನಿತಕ್ಕ ಬಿರಿಯಾನಿಯಾ ಹೆಂಗಂತ ಕೊರ್ಲೆ ಬಿರಿಯಾನಿ ಇನ್ನು ಸಂಡೇ ಅದು ಏತು ಜನಕ್ಕೆ ಬಿರಿಯಾನಿ ತುಲಗೆ ಮಾರ ಈ ಚೇತನ್ ಮಾತ ಲೈಕ್ ಕೊಡ್ತೀನಿ ಇಜ್ಜಿ ಮಂಗನಕು ಸೀದಾ ಪೋಯಿನಿ ಅರ್ಚಿ ನಾನೇ ಬೋರ್ಡ್ ಬಾರ್ದು ಪೋಡವ ಯಾರು ಇಂಚಿನ ಕಾಲ ಇಲ್ಲಾಗ ಪೋತೆ ಬಂಡದು ಪೊಕ್ಕಡೆ ನಾಡಂಬರ್ರೆಜ್ಜಿನಿ ನಾನು ಬಿರಿಯಾನಿಗೆ ಆಟ ನೆಕ್ಸ್ಟ್ಗೆ ಯಾವ ಊರು ಯಾವ ಊರು ಸಿಸ್ಟರ್ ಏನ ಊರು ಸಿಸ್ಟರ್ ಊರು ಸಿಸ್ಟರ್ಗೆ ಅಂದು ಮಾರ ನಿಕ್ಲೆಗ್ ಮಲ್ಲ ಮಾತಾ ಕೋರಿ ಎಂಕ್ ಮಾತ್ರ ಪೊಟ್ಟು ಬಂಗುಡೆ ದಾಯದೇತು ನಿನ್ನ ಬಂಗುಡೆ ಮುಸುಟು ದಕ್ಕಗೆ ಅಲ್ಪ ಎಡ್ಡೆಜ್ಜಿನ ಅಶೋಕನ್ನೆ ದಾನೆ ನಾಡೊಂದು ಬೈಜೇರು ಈ ಒಂತೆ ಪುರ್ತು ದಿಂಕುಲ್ಲು ಬರ್ಬೇರು ನಿಕಲ ದಾದ ಕನ್ನ ಮುಚ್ಚಲೆ ಉಂಟೇನಾ ನಮ್ಮದು ಬಿಜಾಪುರ ಬುಕ ಭಾರತಕ್ಕ ಸುಮಾರು ದಿನ ಅಂಡು ಪಾತೆರಂದೆ ಇರುಡ ಏರು ಮಂಗೆ ಅನ್ನು ಉಲ್ಲೆ ಇರುಡ ಏರು ಮಂಗೆ ಯಾನುಲ್ಲೆ ಇರು ಮಂಗೆನಾ ಅಂಚದ ಸಾಂತಾರ ಏರೊಂದು ಶಾಂತರಾಜ ಹಾಯ್ ಅಶೋಕನ್ನಿ ಜ್ವರಟು ಗೋಡೆ ಬತ್ತೊಂದು ಚಿತಿರಂದು ಪಾಪ ಜ್ವರನಾ ಚೇತನ ಕಜಿಪೆಂತವ ನಿನಗೆ ಅಕ್ಷಯ್ ಕುಮಾರ್ ಕಜಿಪೆಂತವ ಬಂಗುಡೆಡ್ಡೆ ಹಚ್ಚು ಬಂಗುಡೆಡ್ಡೆ ಉಂಡಿ ಐತೆ ಎಡ್ಡೆ ಇಜ್ಜಿಯ ಬೋಟದ ಬಂಗುಡತ ಮೋಲ್ ತಿನ್ಪು ಜಾಲಿಗೆತ ಅಕ್ಷಯ್ ಕುಮಾರ್ ಓ ಸಾರಿ ಆಯ್ತಾ ಮೆಸೇಜ್ ನೋಡಿಲ್ಲ
ಪಾಪವಾ ಹಾಗೆಲ್ಲ ಮಾಡ್ಲಿಕ್ಕೆ ಉಂಟಾ? ಶೋಭಾ ಓಲೆಯ ಜಪ್ಪುನ ತರಬೇನ ಕಮ್ಮಿ ಆಯ್ತಾ? ಯಾರು ನೈಸಿಪ್ತೆ ತಂದಿತ್ತೆ ಮಾರ್ರೆ ಎರ ಪೋಡಿ ಕಟ್ಟದೆ ರಿಂಕ್ ನೈಸಿಪ್ ತಿಂದ್ರೆ ಅಲ್ಲಿ ಬಂದದು ಬಂಗುಡೆ ಬಾಕ್ಸ್ ತಾಯಿ ಬಂತಕ ಅವು ಎಡ್ಡಾಪಚಿಯ ಈ ಸೀದಾ ಕಡಲಿಗೆ ಹೋದು ಕಾಣೊಡಿತ್ತು ಕಡಲು ಹೋದು ನಕ್ಕೂರು ಬತ್ತಾಂ ಪೋ ಅಲ್ಪಲೇಪು ಮೀನು ಬಲ ಪಂಡದು ಬರ್ಪುಂಡು ಗುಡ್ ನೈಟ್ಗೆ ಜಪ್ಪುನ ಸೋಬಾಯಿ ಇದು ಬೇಗ ಹಾಂ ತೊಂದರೆ ಇಲ್ಲ ಬಿಡಿ ತೊಂದರೆ ಇಲ್ಲ ಪಂಕಜ ಬಾಯಿಗೆ ವನಿತ ಏ ಅಚ್ಚು ನಂಗೆ ಕಜಿಪು ಕೋರಿ ಆಯ್ತಾ ಬಾಯಿ ಮುಚ್ಚಲ್ಲ ಅಂಚೆ ಎತ್ತಿದ್ದು ಆಯ್ತಂದು ಮಾತ್ರ ಎತ್ತ ನಾನು ಬಾಯಿ ಅವಂಚನೆ ಪಡು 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 ಹೌದಾ ಆರ್ಟ್ ನೆಸ್ಟ್ ಎಂತವಾ ಆರ್ಟ್ ನೆಸ್ಟ್ ಅಂತ ಬರ್ದದ್ದು ಯಬ್ಬಾ ತೂಲಿ ಎರೆಗ್ಲ ಕೋರಿಗೆ ಪೂರ ಜನಕ್ಲ ಕೋರಿ ಪಂಡ ಯಾನ್ ಪಂತೀನಿ ಮಾತೆಲ್ಲ ಕೋರಿ ಮಂತೆ ತಿನ್ಲೆ ಎಂಕ್ ಪಿನ್ ಬರ್ತನತ ಗೂಗಲ್ ಪಿನ್ ಬರ್ತನತ ಯೂಟ್ಯೂಬ್ದ ಅಂಚ ಈ ಕಡಲಪ್ಪ ಜಾಕ ಜೋಕ್ಲಿ ಸಬ್ ಮಂದತ ಇಜ್ದಾರು ಮಲ್ತಿಜ ಬಂದು ಎನ್ನದಾರು ಸಬ್ ಮಲ್ಪಿ ಎನ್ನ ಚಾನಲ್ ಬಂದು ಬರೀತೀರಿ ಗೊತ್ತಲ್ಲ ಯಾ ನವೀನಿ ಸಬ್ ಮಲ್ತೆ ಇಪ್ಪಡೆ ಪಾಪ ಇದು ಮುಗಿನ ಇದು ಬೇಗ ಇವತ್ತು ಹೊಸದು ಕಾಂತಿನ ಬೇತಕಲ್ಲ ಸ್ಲಿಪ್ಲತ್ತುಮಾ నువ్వే మారా సిప్లా కలర్ సేమ్ ఇంచేని అయితే ಬೇರೆ ఎంచుండు ಕಮ್ಮಿಂಡಾ ಏತು ಒಂದು ಡಜನ್ ಬರ್ತನೆ ಪಿನ್ನು ಎಂಕರಡ್ಡು ಕೊರ್ಲೆ ಸೀರೆ ಕಂತಾಯರೆಗ ಅತ್ತೆ ಅವು ಒಂದು ಭಾರತಕ್ಕ ಒಬ್ಬಂದು ಜ್ವರದ ಸಿಪ್ಲ ಜ್ವರಕ್ಕೆ ಅವತ್ತು ಸೇಮ್ ಅವೇಮಾ ಒಂದು ಜ್ವರಕ್ಕ ಮಂಡೆ ನಿನ್ನ ಒಂದು ಮುಲಾಮ್ ಸಿಪ್ಲಡನ್ ಅವು ಕಲರ್ ಪಾರ್ತಲಕ ಒಂಜು ಕೆಂಪತ್ತ ಕಪ್ಪು ಕಲರ್ ಅವನ ಜೋತಿಲಗ ಗಾಯಗೆ ಅಲ್ಲ ಸೇಮ್ ಅವು ಗಾಯಗ ಅವು ಅಮ್ಮಗ ಆಪರೇಷನ್ ಆದಿತ್ತನತ ನೆತ್ತ ದೇದೇರತ ಅಂಚಾವುಲು ಸ್ಟಿಚ್ ಒಂಚೂರು ಬ್ಯಾನ್ ಹಾಕದು ನನಗೆ ಈಗ ಅವೇನು ಮುಟ್ಟಾವು ಚಿಪ್ಲ ಬೆಸ್ಟ್ ಮರ್ದಿ ಅಂದು ಸರಿ ಅವು ಗಾಯಗಿ ಅಂದು ರಾಮಣ್ಣ ಹಾಯ್ ಭಾರತಕ್ಕ ಎನ್ನ ವನಸಾಂಡ ಎನ್ನ ವನಸಾತಿಜಿ ನನಾವಡು ಈರುಂಡರೆಕ್ಕ ಇಜ್ಜೆ ಶೋಭಾ ಯಾನು ಓಲು ಉಣ್ಪು ಯಾ ಉಣ್ಪು ಜಾತ ಗೊತ್ತುಲತ ಮಧ್ಯಾಹ್ನಗೆ ಏತು ಬಡ್ ನೋಡ್ಬಾರ ಆದ್ರೆ ಉಣ್ಪು ಜಾನು ಅಮ್ಮ ಇವೋ ಮುಟ್ಟೈನಿ ಸಿಪ್ಲನಾ ಅದ ಕರಂಚಿನಿ ಅಲ್ಲ ಕರಂಚುನು ಕರಂಚಿನ ಅಂದು ಕಮ್ಮಿ ಅಡಿ ಬತ್ತನು ಅಮ್ಮ ಅಡಿ ಬತ್ತನ ಅಂತ ಕೈಲಿ ಬಾಡ್ರ ಅಬ್ಜ ಕೋರ್ದು ಕಚ್ಚಿ ಅಡಿ ಬತ್ತದ ಅಂದೆನ್ನ ಹೌದು ಅಲ್ಲ ತುರ್ಕಿ ಕಜ್ಜಿ ಅಲ್ಲ ವನಿತಕ್ಕ ಲೈಕ್ ಡನ್ ಅಕ್ಕ ಜೈ ಶ್ರೀರಾಮ್ ಬೆಲೆ ಗಾಯ್ಸ್ ಮಟನ್ ಊಟ ಹೆಂಗೆ ಪಾಯ್ರೆ ಜಾಟದ ಕೊನೆ ಬೆಲೆ ಬೆಸ್ ಆಯ್ತಾ ಊಟ ಆಯ್ತು ಊಟ ಇದೆ ಊಟ ಉಂಟಂತೆ ಎಲ್ಲರೂ ಅಲ್ಲಿಗೆ ಹೋಗಿ ಆಯ್ತಾ ಎಲ್ಲರೂ ಹೋಗಿ ಅಲ್ಲಿ ಖರ್ಚುಂಡು ಅಮ್ಮ ಅಲ್ಪ ಕಜಿ ಬುದೀತೀನಿ ಗೊತ್ತುಂಡು ಅದಕ್ಕೆ ಗ್ಯಾಸ್ ಬಕ್ಕ ಕಮ್ಮೆನ ಅರ್ಪುಡುಮ ಅಡಿ ಬತ್ತನ ಅಂದ ಕೈಲಿ ಬಾಡ್ದು ಕೈಲಿ ಬಾಡು ಉಳ್ಳೆಗೆ ಸ್ವಲ್ಪ ಕಮ್ಮೆನ ಹತ್ತನ ಓ
ಬ್ಯಾಗ್ ಯಾಂತಕ್ಕವೆ ಯಾಂತಕ್ಕವೆ ಪಿದೆ ಬದುಕುಲ್ಲ ಇವು ಚೆಪ್ಪೇಟೆ ಅವದಾ ಧೀರೆ ನನ ಎನ್ನ ಆಸನ ಸ್ವರ ಮಂತ್ವ ನನ್ನ ಇತ್ತ ಪಲ್ಲೆ ಸೈಟ್ ಅವಳ ಅಮ್ಮ ಚೆಪ್ಪುಡಿಗೆ ಬಕ ಕರಂಚಿಂಡು ಉಲ್ಲೆಗೆ ಮಟನ್ ಕೊಟ್ಟೆಕ್ಕ ಕೊಟ್ರಾ ಓಕೆ ಥ್ಯಾಂಕ್ ಯು ಒನಸ್ಸು ಬರ್ಪುಂಡು ಬರಡು ಒನಸ್ಸು ಓ ಡೈಟ್ ರೈಟ್ ಕರಚಿಡವನು ಯಾನ ರಡ್ಡುನ್ ಪೇವೆ ಈ ರಡ್ಡುನು ಕೋರ್ದ ಕಚ್ಬಿಡುನು ಬಲ ಇನಿ ಡಾಕ್ಟರ್ ಇಜ್ಜಿ ಡಾಕ್ಟರ್ ಬೈಜೇರ್ ಮಾರ್ರೆ ಅಮ್ಮ ಜತ್ತಿನ ಒಂಚೂರ್ಲು ಮುತ್ತ ಫ್ಯಾನ್ ಪಾಡ್ರೆ ಡಾಕ್ಟರ್ ಬರ್ಪಿರಿಡೆಂಗ್ ದಾದ ಅಡಿ ಬತ್ತೀನಿ ಕಜ್ಜಿಪ್ಪ ಅಂದು ಅಮ್ಮ ಬೆಚ್ಚಗೆ ದೀತಿರುವಂತೆ ಅಂಚ ಕಮ್ಮೆನ ಬತ್ತೀನಿ ಡಾಕ್ಟರ್ ಇಜ್ಜೇರಿ ಶೋಭಾ ಡಾಕ್ಟರ್ ಇತ್ತಿನ ತರಬೇನೆ ಮರ್ದಿಗೆ ಎಂದೊಲಿ ಅಕ್ಷಯ್ ಡಾಕ್ಟರ್ ಶೋಭಾ ಅವತ್ತು ಕುಡಂಜಿ ಬೇತ ಬರ್ಪೇರಿ ಇದು ಯೋಗ ಡೇ ವರವಾಂಬಂದಿ ಗುಲ್ಲು ಯೋಗಲ ಬಡ್ಚಿ ಗೂಗಲ ಬರ್ಚಿ ಎಂಕ್ ಪೋಲೆ ಹಚ್ಚಿ ಉಂಡದು ಬಲೆ ಅಂದೆ ಶೋಭಾ ಅಮ್ಮ ಜೆತ್ತಿನ ಬರ್ತಿ వచ్చి అమ్మ ఆడవే పేను సెకే పుండు పోపే జై జబకదాద మనపురం సెకే పుండు పోపే పండుది అని ఏరేగల గుర్తుండ ఇంచ సెకేపున శోభాబన్ బాయ్ గాలి రెండు జత ఇంక నాటు నెజ్జి గాలి మార చీ ಎಲ್ಲದಾದ ಸ್ಪೆಷಲ್ ಮಾರ್ನಿಂಗ್ ಎಲ್ಲ ಪೂರಿ ಚಿಕನ್ ಗ್ರೀನ್ ಮಸಾಲ ಉಂಡಾತಾ ಐ ಕಾಯಿ ಪಂಡೆ ಪಜ್ಜು ಎಲ್ಲ ಪೂರಿ ಮನ್ಪುಲೆ ಎಂದು ಚತುಕ ಎಲ್ಲ ಪೂರಿ ಮನ್ಪೊಡುಲ್ಲೆ ಎಂಕೆಲ್ಲ ಇಂಚಿ ಬಾರಿ ತೀರೇಟ ಗಟ್ಟಿ ಮನ್ಪೊಡು ಬಾರಿ ಆಸೆ ಉಂಡು ತೂಗೋಡೆ ಎಂಕೆ ಕಜೇರಿ ಮಸ್ತ್ ಸೆಕೆ ಐತೆ ಊರುಡು ಬಾ ಸಚಿನ್ ಇಲ್ಲಿ ಪನ್ಪುನ ಬೊರ್ಚಿ ಕುಲ್ಲರ ಅಪ್ಪುಜಿ ಸೆಕೆ ಇಟ್ಟು ಭಾರಿ ಸೆಕೆ పాప మాదే ఏం చెప్పారా ఫుల్ ర్యాప్ చేసేకటి ఇంకా రెడ్ ఫ్యాన్ ఉన్నట్టే ఆండలో అబ్బా ಉಪ್ಪು ಊಡಿನಿ ಬರ್ಸೈತಿ ಊಡು ಬರ್ಸೈತಿ ದಾದ ಪ್ರಯೋಜನ ಇತ್ತ ಸೆಕೆ ಒಂದುಂಡಾತ ಹಾಯ್ ವನಿತಾ ಸಿಸ್ ವನಸಾಂಡಿ ಕೆಲವೊಂದು లేదు ಶೋಭಾ ಈ ಸರ್ತಿ ಬರ್ಸಗ್ ರಜೆ ಇಜ್ಜಲ್ಲ ಹಾಸ್ಟೆಲ್ಸ್ 13 ರಜೆ ಇತ್ತಂಡು ಅಂದು ಮಾರ್ರೆ ಎಂಕಿ ಚಪಾತಿ ನಿಕ್ಕೆಲ್ಲ ಚಪಾತಿ ಎಂಕಿ ಚಪಾತಿ ಪಂಡ ಇಷ್ಟ ಇಜ್ಜಾತು ಯಾನು ಹೋಟೆಲ್ ಪೊಂಡ ಒಂಜ ಮಸಾಲೆ ದೋಸೆ ಇಡ್ಲಿ ವಡೆ ಮಸ್ತ್ ಇಷ್ಟ ಎಂಕ್ ಬೊಕ ರುಚಿ ಪೊಡು ತಿನ್ನಾಗ ಒಂದು ಟೇಸ್ಟ್ ಇತ್ತರೆ ಮಾತ್ರ ನೆಕ್ಸ್ಟ್ ಹೋಟೆಲ್ಗೆ ಅವೇ ಹೋಟೆಲ್ ಪಪ್ಪಜ್ಜಿ ನಾ ಪಪ್ಪಜ್ಜಿ ಮುಲ್ತೂಲ ಇಂಕ ಕುಲ್ಲರ ಒಂದು ಇಜ್ಜಿರೇಟೆ ಮುಲ್ತ ಫೇನ್ ಪಾಡ್ರೆ ಗಂಟೆ ಆಯ್ತಾ ಯಾನು ಲಾಗಿ ಒಂದಿಲ್ಲ ಅಂಚರ ಇಂಚರ ಲಾಗಿ ಒಂದಿಲ್ಲ ಹಿಂಗ ಒಂದಿಜ್ಜಿ ಸೆಕೆಟ್ ದೇವ ಈಗ ಚಪಾತಿಗೆ ಸಾಟರ್ಡೇ ಆಫ್ಟರ್ನೂನು ಕ್ಲಾಸ್ ಮಲ್ಪೇರು ಬುಕ್ಕ ಅಂದು ರಜೆ ಮತ್ತೇನು ಬುಕ್ಕ ಮಲ್ಪನಾಗು ಆಮ ಹಾಂ ಫ್ಯಾನ್ ಪಡಿ ಎಲ್ಲ ಬಲ ಶೋಭಾ ರಜತ್ನ ಚೆನ್ನಾಗಿ ಎಲ್ಲ ಬಲ ಲೈವ್ ಅಂತಂದಿಲ್ಲ ವನಿತಾ ಬಲ ಬೈದೇರಿ ವನಿತಕ್ಕ ಚಪಾತಿ ತಿನ್ಲಿಕ್ಕೆ ಎಂತ ಸಾಂಬಾರು ತೊಗರಿ ತೋವೆ ಮಾಡಿರಾ ಎಬೆ ತೊಗರಿ ತೋವೆ ಮಾಡಲಿಕ್ಕೆ ಒಳ್ಳೇದಾಗೋದಿಲ್ಲವ ಪಲ್ಯ ಬೇಕು ಪಲ್ಯ ಒಳ್ಳೇದಾಗ್ತದೆ ಮುಲ್ಪ 7 o'clock ಸ್ಕೂಲ್ ಶೋಭಾ ಕಾಂಡೆನಾ
ಅಂದಿ ಅಕ್ಕ ಸೆಕೆ ಮಾಡು ದೇವರೇ ರಾತ್ರಿ ನಿದ್ರೆ ಬರ್ಪುಜಿ ದೂರ ಹಂಚಿ ಇಂಚಿ ಪೋಪುನಿ ಅಲ್ಪ ಕುಲ್ದಿತ್ತೆ ಯಾನು ಆಮೇಟ್ ಅಲ್ಪ ಫ್ಯಾನ್ ಬೂರುಚಿ ಇಂಕ ಮೂಲಿತನ ಮಾತ್ರ ಫ್ಯಾನ್ ಬೂರಿ ಫ್ಯಾನ್ ಅರಿಟೆ ಕುಲ್ದೆ ಅಂಚ ಫ್ಯಾನ್ ಬೂರೊಂದು ನಿಜ ನಾಪುಜ ಇಂಕ ಕುಲ್ಲರೆ ದೇವರೇ ವನಿತಕ್ಕ ಮುಲ್ಪ ಟೈಮ್ ಗುಜೋಕುಲು ಲಕ್ಕುಜ 8 ಗಂಟೆ ಮುಟ್ಟ ಕ್ಲಾಸ್ ಅನ್ನಪೂರ್ಣ ಅನ್ನಪೂರ್ಣ ಚಪಾತಿ ಪುಡಿ ಎಬೆ ಹರೇ ಕೃಷ್ಣ ಹರೇ ರಾಮ ಗೋವಿಂದ ಗೋವಿಂದ ಓಂ ಓಂ 12 ಗಂಟೆ ಮುಟ್ಟ ಮೆಡಿಟೇಷನ್ ಆತೇನಗೆ ಅಂಚಂಡ ಯಾನು 5 ಗಂಟೆಗೆ ಪೋವೆ ಸುಮಾರು ದಿನ ಆಂಡೆ ಇಡ ಪಾತೆರಂದಕ ಸುಮಾರು ದಿನ ಆಂಡೆ ಪಾತೆರಂದ ಮುರಣಿ ಅಂತ ಮುರಣಿ ಪಂಡ ನಾನು ಲೈವ್ ಬೈಜಿ ನನ್ನ ಕೋಡೆ ಪೂರ ಲೈವ್ ಮುರಾಣಿ ಬದ್ದಿತ್ತೆ ಮಧ್ಯಾಹ್ನ ಅದ್ರ ಪಕ್ಕ ನಾನು ಲೈವ್ಗೆ ಬೈಜಿ ಇತ್ತೆ ಬದ್ದಿ ತೂಕ ಪಂಡದು ಎನ್ನ ವೀಡಿಯೋಗೆ ವ್ಯೂಸ್ ಕೊಂಡ ಬೊಕ್ಕ ಲೈವ್ ಆಪುಜಿ ಬರಡು ಬಂಡದು ಇಪ್ಪುಜಿ ದಾಯಕುಂದು 12 ಗಂಟೆ ಮುಟ ಪೂಜಾರ್ಲೆ ನಿಮ್ಮ ಊರಲ್ಲಿ ರೈನ್ಸ್ ಇದೆಯಾ ಬಳ್ಳಾರಿಯಲ್ಲಿ ಚಳಿ ಅಲ್ಲವಾ ರೈನ್ಸ್ ಹೇಗೆ ಬರ್ತದೆ ಇಲ್ಲ ಕೋಟೆ ಅಂದ್ರೆ ನಿಮಗೆ ಅಲ್ಲಿ ಮಳೆ ಇಲ್ಲವಾ ಮತ್ತೆ ಇದು ಬರ್ತದ ಮೋಡ ಕೂಡ ಇಲ್ಲ ಮತ್ತೆ ನಿಮಗೆ ಸೆಕೆ ಆಗುದಿಲ್ವಾ ಕೋಟೆ ಅಂದ್ರೆ ನಿಮಗೆ ಪೂಜಾರಿಯವರೇ ನಿಮಗೆ ಸೆಕೆ ಆಗುದಿಲ್ವಾ ಅಲ್ಲಿ ಸೆಕೆ ಇಲ್ವಾ ಹೌದಾ ಸೆಕೆ ಜೋರುಂಡು ಮುಲ್ಲ ಸೆಕೆ ಉಂಡಾ ಊಡು ಬಸ್ಸ ಉಂಡಾ ಊಡು ವರ್ಷ ಹೆಜ್ಜೆ ವನಿತಕ್ಕ ಇರಿಗೆ ಬಾಂಬೆ ಇಷ್ಟನಾ ಅಕಲೆ ಕೊಂಚ ಊರು ಪತ್ತಿಲ್ಲ ಕತೆ ಶೋಭಾ ಇದು ಎಂತದ ಹೀಗೆ ಬಗ್ಗಿದು ಯಾನು ಬರ್ಪೆ ಬೊಂಬಾಯಿಗೆ ಹೆಂಗೆ ಊರಿಷ್ಟ ಅಲ್ಲಿಗೆ ಊರಿಷ್ಟಗೆ ನನ್ನ ಮೋನೆ ಫುಲ್ ರ್ಯಾಶಸ್ ಆತೀನಿ ಕಿರ್ಮೂನು ಫುಲ್ ಮೋನೆ ಪೂರ ದಡಿಕೆ ಊರ್ದುಂಡು ಹರ್ಷಿ ಪೋಯರ ಅಂದತೆ ಅಲ್ಲ ಚೆನ್ನಲ್ಲ ಪೋಯಲ್ಲ ಅಲ್ಲ ಸಚಿನ್ ಪೂಜಾರಿ ದಾದಿ ಅಲ್ಲ ಸಂಡೆ ಪಲ್ಯ ಅಲ್ಲ ಬಟಾಟೆ ಬಾಜಿ ಬೇಕು ಬಟಾಟೆ ಬಾಜಿ ಉಂಟಲ್ಲ ಬಾಜಿ ಮಾಡಬೇಕು ಹೆಂಗ ಔಟ್ ಆಫ್ ಕಂಟ್ರಿ ಇಷ್ಟ ಹೆಂಗೋಲ ಇಷ್ಟ ಹೆಜ್ಜಿಯ ಸಚಿನ್ ಯಾವ ಊರು ಬ್ರೋ ಅವರ ಬಳ್ಳಾರಿಯಲ್ಲಿರುವುದಾಯ್ತಾ ಅಕ್ಷಯ್ ಸ್ವಲ್ಪ ಜಾಗ್ರತೆಯಲ್ಲಿ ಮಾತಾಡೋ ಬಳ್ಳಾರಿಯಲ್ಲಿದ್ದಾರೆ ನನಗೆ ಅಲ್ಲಿಂದ ಅವ್ರು ಮೆಸೇಜ್ ಮಾಡೋದು ಬಳ್ಳಾರಿಯಿಂದ ಅಲ್ಲ ಸಚಿನ್ ಅಂದ ಶೋಭಾ ಬಲ ನೋಡ ಬಾ ಅವರು ಮಾತಾಡೋದಿಲ್ಲ ಅವರು ಬಳ್ಳಾರಿಯಲ್ಲಿರೋದು ಗೊತ್ತುಂಟಾ ಇದೇನು ಎಂಚ ಮೀಟ ಆಪುನಿ ಒಂತಕ್ಕ ಅಕ್ಷಯ್ ಬ್ರೋ ಬಳ್ಳಾರಿ ಆಳು ಮನೆ ಊರು ಬಂದಾಗ ಪಂತು ನೆಂಗ್ಲು ಪೋತಾಯನೆ ಯಾನ ಶೋಭಲ್ಲ ಬೈದ್ವ ಯಾನ್ ಕಾರ್ಡ್ ಬೈದ್ವೆ ಯಾನೆಂತ ಕಾರ್ ಬಿಡ್ಪೆ ಹೊರಗೆ పోతారు ఇంకోటి అంటే ఫారిన్కి పోతారా ఓకే ಬ್ರೋ ಹೆಂಗ ಫ್ಲೈಟ್ ಇಷ್ಟ ಇಜ್ಜಿ ಟ್ರೈನ್ ಬರ್ಪೆ ಫಾರಿನ್ ಮಾತ ಫ್ಲೈಟೇ ಬೋಡ ಅప్పుడు ಆ ಟೈಮ್ ದಾದ ಮನ್ಪೋಯಿ ಪನ್ಗೆ
ಇಜ್ಜಿ ಫ್ಯೂಚರ್ ಪೋನಾಗ ಚಾನ್ಸ್ ಇತ್ತಿನ ಶೋರ್ ಪೋಪೆ. ಬಾಯ್ ಭಾರತಿ ಅಕ್ಕ, ಗುಡ್ ನೈಟ್. ಬಾಯ್ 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 ಚೇತನ್, ಬಾಯ್. ಓ ಓ. ಇಂದಲೂ ಧನ್ಯನಾದೆ. ಮನುಲ ಪೈನಾ दादू एक पक्का पक्का भी कुर्न मार रहे गंटे बत्तु ಆಂಡಲ್ಲ ಊರು ಸೊಪ್ಪು ಊರು ನಮ್ಮ ಊರನ್ನು ಬಿಡ್ರೆ ಅಪ್ಪಣ್ಣ ಪರ ಊರು ಕೋಪನ್ ಬಂದದು ನಮಕ್ ನಮ್ಮ ಊರೇ ಶಾಶ್ವತಯ ನಮಕ್ ಈ ಕುಡ್ಲನೇ ಅತ್ತೆ ಮಗ ದೂರದ ಊರಿಂದ ಅಮ್ಮಿರ ಬಂದ ಜರತಾರಿ ಸೀರೆ ತಂದ ಎಲ್ಲ ಹೋಗ್ತಿರಾಯ್ತು ಎಂಕು ಎನ್ನ ಅಪ್ಪೆಲ್ಲದ ಇಷ್ಟ ಅಪ್ಪೆಲ್ಲದನಾ ಚಿಲ್ಲದು ಡೇಸ್ ಮಿಸ್ಸಿಂಗ್ ಮೆಮೊರೀಸ್ ಅಂದದ ಶೋಭಾ ನಮಕ್ ದುಂಬುದನೇ ಮಸ್ತ್ ಬೆಟರ್ ಇತ್ತದ ತಂಜಿ ಇತ್ತ ಜೋಕುಲು ಓಲು ಗೊಬ್ಬರು ಇತ್ತ ಜೋಕುಲು ಮೊಬೈಲ್ ಇತ್ತಿನ ಮೊಬೈಲ್ ಪತ್ತಂದು ಗುಲ್ಲಿರು ಬಕ ಓಲ್ ಗೊಬ್ಬರು ಜೋಕುಲು ಮತ ಜೋಕುಲು ಗೊಬ್ಬುಜಿ ಮುಲ್ಪ ಏತ್ತುಂದಿಲ್ಲ ನಮಕ್ ಊರೆಡ್ಡೆ ಶೋಭಾ ನಿಜ ಊರು ಬಿಡ್ದು ಬಾಯರಲ್ಲಿ ಮ್ಯಾಗ ಚಂದಾನೆ ಬಾಳೆಲ್ಲ ಚಂದಾನೆ ನೀರಾವಳಿ ಸೆಟ್ಲ್ ಮನಿತಕ್ಕ ಮನಿತಾವಲ್ಲಿ ಸೆಟ್ಲಾ ಇಜ್ಜಾತ ಎನ್ನ ಮೂನೆಡೆ ಸೋತಿನಿ ಪೊಕ್ಕೆ ಪೊಕ್ಕೆ ಬೂರನ್ನು ಇಡೀ ಮೋನೆಡತ ಎಲ್ಲ ಚಿಲ್ಲಕ್ಕೆ ಫುಲ್ಲು ಮೋನೆಡು ತರಿಕೆ ತರಿಕೆ ತಿದ್ದೆ ಮುಟ್ಟ ಕಿರ್ಮು ನಾವು ಗೊತ್ತಂಡ ಎಡೆ ಪೂರ ಉಂಡು ದಾದಂದೆ ಗೊತ್ತಾಬುಜ್ಜೆ ನೆಟೆ ಪೂರ ಪೊಕ್ಕೆ ಪೊಕ್ಕೆ ಮೂಗುಡು ನೆಟೆ ಕಣ್ಣದಲ್ವ ತರ್ತದ ಇಂಚ ಕಣ್ಣು ನೆಟೆದ ಇಂಚ ದಡ್ಡಿ ತರ್ತದೆ ಇಂಚ ಮುಲ್ಪ ಇಲ್ಲಿ ಪೂರ ಮಲ್ದ ಶೋಭಾ ಅಂದೆ ಓನು ಒಂದು ಸ್ವಂತ ಇಲ್ಲ ನೀವು ಹೋಗಿ ತಿರುಗಿಸಿ ಅಂತೆ ಅಂದ್ಯಾ
ಮಟ್ಟ ಪೂರ ಪೂರ್ಣಿಯ ನಾ ಮುಲ್ಪುರ ಪೊಕ್ಕೆ ಒಂದು ಒಂಜಿಕೆಡು ಕರ್ಮದ ಎನ್ನ ಹಸ್ಬೆಂಡ್ ಮುಲ್ಪ ನಿತ್ಯ ಕಂಡನೆ ಅವಲಿತ್ತಿನಕ್ಕೆ ಮುಲ್ಬೊಬ್ಬುನು ಅರೆಗ ದಾದ ಜಾಬು ಹಬ್ಬಿಗು ಬ್ರೋಯ್ ಎಂತ ಬ್ರೋಯ್ ಸಚಿನ್ ದಾದೆ ಅಕ್ಷಯ್ ಬ್ರೋ ಯಾವ ಊರು ಅಕ್ಷಯ್ ಅವರೇ ಯಾವ ಊರು ಎಲ್ಲಿಯವರು ನೀವು ಲಿಂಬೆ പുലി തിന്നൊന്നുമില്ല അതായി എലി മുള്ളി തിരുപ്പണി പജ്ജിയ ಅರ್ನ ಘಟ್ಟದ ಲ್ಯಾಂಗ್ವೇಜ್ ಲಿಂಬೆ ಬುಳಿದ ತಿನ್ಬನಿ ಸಚಿ ಲಿಂಬೆದ ಹೇಗೆ ಚರ್ಪಿ ಕರಗರೆಗ ಓ ಬನಿತಕ್ಕ ಎನ್ನ ಹಸ್ಬೆಂಡ್ ಮುಲ್ಪನೆ ಸ್ಕೂಲ್ಗೂ ಪೋತಿನಿಯ ರಟ್ಟು ತುಂಡು ಲಿಂಬೆ ಕೊರ್ದು ಇತ್ತೇರು ಮಟಂಡು ಯಾ ಲಂಚನೆ ಮನ್ಪೆ ಸಚಿನ್ ಯಾ ಹೋಟೆಲ್ ಕಬಾಬ್ ದೀಪಿರದೆ ಅವಂಗಿತ್ತು ಬಾಯಿ ಪರ್ದಾಕಿ ತಿಂಗ್ವೇನ್ ಒಂಜಿ ಮಟನ್ಗೆ ಪಾಡಿ ಅತ್ತಿಯೇ ಜಾಬ್ ದಾದ ಆಫೀಸಿಗೆ ಕುಡುಂಜಿ ಇಂಚೆನೆ ತಿನ್ನೊಂದಿಲ್ಲ ಬಾ ಅವುಜಿ ಅನ್ಮಾಡು ಅಕ್ಕ ನಮಸ್ಕಾರ ಸ್ವಾಡಿಂಡ ಸ್ವಾಡಿಜ್ಜಿ ಬಂಗುಡೆ ವನಿತಕ್ಕ ಆರೋಗ್ಯ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಲವ್ ಮ್ಯಾರೇಜಾ ಅನ್ವರ್ ಒಂಜಿ ಲೈಕ್ ಕೊಡಿ ಅಂದೇ ಶೋಭಾ ಬಯತೆಕ್ಕ ಇನ್ನ ಅರೇಂಜ್ ಮ್ಯಾರೇಜಾ ಇತ್ತದಲಕ್ಕ ಅಕ್ರ ಲವ್ ಮಾಡ್ತದೆ ಇತ್ತದೆಲ್ಲ ಕಮ್ಮಿನೇ ಆತನ ದುಂಗು ಯಾ ಲವ್ ಮಂತ್ ಬಲ್ತು ಪೋದಾತ್ವ ಅಂದು ಅಪ್ಪಗ ಅರೇಂಜ್ ಆತ ಅಂದೆ ಶೋಭಾ ಎನ್ನಲ ಲವ್ ಮ್ಯಾರೇಜ್ ಹೆಂಗ್ರೆ ದಾಲೆಜ್ಜಿ ಲವ್ ಮನ್ಪೆರ ಪುಡ್ಸೊತ್ತಲೆಜ್ಜಿಗೆ ಗೊಬ್ಬನೇಟು ಇಲ್ಲದ ಬಾಕಿಲು ಕೊಯ್ಯ ಪಾಡ್ದು ಮಣ್ಣು ಟಿಪ್ಪಿಲ ಹಂಗೆಲ್ಲ ಬತ್ತು ಗೊಬ್ಬರ ಹ್ಯಾಂಡ್ ಬಕೋಡೆ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅರ್ಥ ಮಲ್ತೊಂದು ಮದುವೆ ಆಪುನ ನಿಜವಾಯಿನ ಮ್ಯಾರೇಜ್ ಅಂದು ಪೂಜೆಲ್ಲೇ ಅರೇಂಜ್ ಅಲ್ಪ ಲವ್ಲ ಬರ್ಪುಜಿ ಅರೇಂಜ್ಲ ಬರ್ಪುಜಿ ನಮ್ಮ ಲವ್ ಪೂರ ಮಲ್ಪುಜಯ ಶೋಭಾ ಓ ಕರೆಕ್ಟ್ ಬಂಡರು ಪೂಜಾರು ಕರೆಕ್ಟ್ ಬಂಡೇರು ಅರ್ಥ ಮಂತೊಂದು ಪೋಂಡ ಮಾತ್ರ ಜೀವನ ಸಾಗುನು ಸತ್ಯ ತಕ್ಕ ನಮ್ಮ ಅಂಚೆನಿ ಅಂದು ನಿಜ ಕರೆಕ್ಟ್ ಬಂಡೇರು ಒಂಜಿ ಆನು ಒಂಜಿ ಪೊನ್ನನು ಅರ್ಥ ಮಲ್ತೊಂದು ತಾಳಿ ಕಟ್ಟೋಡು ಬದುಕಿನ ಬಂಡಿ ಸುಗಮವಾಗಿ ಸಾಗುತ್ತದೆ. ಈ ನಾಟಕ ಕೇಂಡಾರ ಸಚಿನ್ ನವೀನ್ ಪಾಡಿಲ್ಲ ದಾದನ ಮತ್ ಕಣ್ಣನಿ ಬಂಡಾಗ ಒಂಜಿ ಜಟಕ ಬಂಡಿದ ರಡ್ಡ್ ಚಕ್ರ ಇತ್ತು ನನಗೆ ಐಟ್ ಒಂಜಿ ಟಯರಿಗೆ ಮಣ್ಣು ಪತ್ತಂಡ ಅವು ಟರ್ಯಾನ್ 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 ಟರ್ಯಾ ಬಂದ್ಬಿಟ್ಟಿಗೆ ಫೋನಾಗ ಐಕ ಆಯಿಲ್ ಪಾಡಂದ್ಕೊಂಡ ಸರಿಯಾಪು ಅವು ನಿಜ ಅಂಡರ್ಸ್ಟ್ಯಾಂಡಿಂಗ್ ಮೇಯ್ನ್ ಎಸ್ ಅಂದು ಕಾಮಿಡಿದ
ಅಂದೈಟ ಪನ್ಪುನ್ ತಿಂತಾರೆ ಒಂಜಿ ಚಕ್ಕರಗೈಟ್ ದಾಲ ನೊಟಾರೆ ಬಂಗಿ ವನಿತಕ್ಕ ಇತ್ತದ ಕಾಲ ಅಂಚೆಂಜಿ ಇತ್ತದ ಕಾಲ ದಾದ 10 ವರ್ಷದ ಜೋಕ್ಲೆ ಶಾಲೆಡ್ ಲವ್ ಶಾಲೆಡ್ 10 ವರ್ಷದ ಲವ್ ಮಾತಾಡಿಲ್ಲ ಇತ್ತದಕ್ಕ ದುಮ್ಮುಂಡ ದುಂಬು ಲವ್ ಮನ್ಪರೆಗಾಕ್ಲೆ ಪುರ್ಸೊತ್ತಿ ಇಜ್ಜಿ ಗೊಬ್ಬರಿಗೆ ಟೈಮ್ ಇಜ್ಜಿ ನಾನು ದುಂಬು ಶಾಲೆಗೆ ಒಂಜಿ ದಿನ ಏರ್ ಸೈತ್ ನಲ್ಲ ಮಿನಿಸ್ಟರ್ ಆಂಡಲ ರಜೆ ಇತ್ತಿಜ್ಜಿ ಇತ್ತು ಶಾಲೆಗೆ ರಜೆಗೆ ಲೆಕ್ಕನೇ ಇಜ್ಜಿ ಒನ್ನಿತಕ್ಕ ಇತ್ತದ ಕಾಲಡಂಚಿಗೆ ಅಂದು ಎಂಕಲೆಲ್ಲ ಉಪ್ಪಂಡ ಅಪ್ಪಗ ಪೋಡಿಗೆ 10 ವರ್ಷದ ಲವ್ ಅಂದು ಸತ್ಯ ಒನ್ನಿತಕ್ಕ 10 ವರ್ಷ ಲವಿಯೇ ಸಚಿನ್ ಇತ್ತು ಈರು ವಾಜೋಗಲು ಕಾಲೇಜಿಗೆ ಪೋಲೆ 10 ಬಿಡ್ಲೆ ಈರು 10 ಹೋತಾರು ಈರು 10 ಬಿಡ್ಲೆ ಈರು ಅಲ್ಪ ಎನ್ಮ ಹೊರಬಡೆ ಸ್ಟಾರ್ಟ್ ಆಪು ಇತ್ತೆ ಲಾಯಲ್ಟಿ ನಾಡ್ರಿ ಕಷ್ಟ ಐಕೆತ್ತ ನಮ್ಮ ಲೈವುಡು ಪೊನ್ನುಂಡ ಕೇರಂದು ಬರಪಿನಿ ಪಂಡ ಪೊನ್ನು ಇಚ್ಚಿ ಅಂಚ ಎಂಕಲ ಓದು ಪೇರು ಬೇಯಾವಡು ಅಂದು ಇತ್ತದೆಲ್ಲ ದುಂಬು ಇತ್ತದನ್ನೆಲ್ಲ ಮಂತದಲ್ಲಿಯ ನಮಕ್ ಓಡಿತ ಚಾಯ್ಸ್ ಮಂದು ಐತೆ ಇಜ್ಜದ ಅತ್ತೆ ಸಚಿನ್ ನೀ ಚಂದನೇ ನಿನ್ನ ಸೇ ಚಂದನೇ ಅಲ್ಲ ಬತ್ತಾಲ್ ಅಲ್ಲ ಬರ್ತೀನಿ ನಮಕ್ ಇಲ್ಲದ ರೆಸ್ಪಾನ್ಸಿಬಿಲಿಟಿ ಜಾಬ್ ಅವರೇ ಜೀವನ ಅಪಗ ಅಂದು ನಿದ್ರೆ ಬರ್ಪುಡಿಯೇ ಓ ಪಿಲಿ ನಿದ್ರೆ ಬರ್ತದೆ ಜಪ್ಪುನ್ ಕಾಲ್ಕರೆ ಹೆಂಡ ಪಂಡ ಪುಂಡ ಅಂದೆಯ ಅಚ್ಚು ಯಾಂದಾನ ಅರೇದೇನಾ ಇದಕ್ಕೆ చెప్పారప్పಜ ಕಲ್ಕನಾಗ ಸಚಿನ್ ತೇಲ್ತಂದಲ್ಲೇರು ಕೊರೋನಾ ಎಂಬುಗೆ ಯಾನೊಂಜಿ ಎಡ್ಡ ಪೊನ್ನು ತೂಂಡು ಎಂಕುಲ ಇತ್ತುಂಡ ಇತ್ತದ ಕಾಲದ ಪೊನ್ನುಳ್ಳ ನಂಬಿಕೆ ಜೀರ್ದುಂಬುದ ಕಾಲ ಪೋಡಂಜನ ಕಣ್ಣು ಕೂರೊಂದುಲ್ಲೇರು ಮಂಡೆ ಕೈದಿದ್ದು ಇಜ್ಜಿಯ ಕಣ್ಣು ಕೂರಿಜ್ಜಿಯ ಯಾಂಚುಕುಲು ಒಂದೇನಾ ನಿಕಲ ಪಾತ್ಯರ್ನು ಪೂರ ಕತೆ ಬರೋಂದ ಸ್ಟೋರಿ ಐಕ್ ಎಂಕ್ పిలి చెప్పుండా అర్షి పిలి చెప్పుండా ఎడ్డ పొన్ను తూర్చి పండుదు నాడ్లే ಅಂದೋ ನಿಮಿಷ ಲೈವ್ ಸಿಂಗಲ್ ಬಸ್ పొన్నులు బెడ్ కమ్మిగా అందు ఉల్లేరు ఎడ్డ పొన్నులు బెడ్ కమ్మి అందు పిలి రాత్రి చెప్పుజి అందు ఐక్య పని రాత్రి చెప్పుజి రాత్రి తిరిగెలవో పిలిని ಅಕ್ಷು ಯಾನಿನ ರಾತ್ರಿ ಗಿಡಿ ಊರು ತಿರುಗಿ ಹೋಗ್ತೀನಿ ನಾಡೋದು ಹೋಗ್ತೀನಿ ದಾದ ಬೇಟೆ ಉಂಟಾ ತೂಕ ನಿನ್ನಡೆ ಬರ್ಪೆ ಅಲ್ಲೊಂದು ಸಚಿನ್ ಪೂಜಾರಿ ಸಿಂಗಲ್ ಪಸಂಗೆ ಅಲ್ಲೇ ಸಿಂಗಲ್ ಕುಡಂಜಿ ಬರ್ತದೆ ಸಚಿನ್ ಜೊತೆ ಬರ್ತೇನೆ ವನಿತಕ್ಕಾಗೆ ಹಾಯಿಗೆ ಕಡಲಪ್ಪೆ ಜೋಕುಲು ಸಚಿನ್ ಸಿಂಗಲ್ ಆತ ಅಲ್ಲೆಂದು ಕಡಲಪ್ಪೆ ಜೋಕುಲ ಸಿಂಗಲ್ ಪಸಂಗೆ ಕೋಟೆಯನ್ನು ನಿದ್ರೆ ಬರ್ಪುಜ ಸಿಂಗಲ್ ಪಸಂಗೆ ಇತ್ತೆದ ಆನುಲೆಗ್ ಪೊನ್ನು ಸೋಕು ಬೋಡು ಗುಣ ಇಜ್ಜಿಂದಲ ಅತ್ತೆ ಅವು ಕರೆಕ್ಟ್ ಬಣ್ಣ ಸ್ವಲ್ಪ ಪೊರ್ಲು ಬೋಡು ದಾಲ್ ಇಜ್ಜಿನಲ್ಲ ಮಲ್ಲೆಜ್ಜಿ ಅಲ್ಲಿ ಮರೆಯದಿ ನಾಲ್ ತಿಕ್ಕಡು ಪೋಂಡಲ ಮಲ್ಲೆಜ್ಜಿ ಪೊರ್ಲು ಬೋಡು ತುಯರ ಮಾತೆರ್ಲಕ ಎನ್ನಡೆ ಬತ್ತಂಡ ಪಜ್ಜಿರ್ಲ ಅರ್ಕಜ್ಜಿಲ್ಲ ದೀಪುನು ಇಜ್ಜಿ ಅಕ್ಷು ತಿಳಿ ನಿನ್ನ ಪಜಿರ್ ತಿನ್ಪುಂಡ ಇಜ್ಜಾತ ನಿನ್ನ ಕೈ ಕಾರ್ನೆ ಆಗಿನ್ನು ಜೀವ ಕೊರ್ಪಿ ಕಣ್ಣೆಯ್ಯನಾ ಓ ಕಡಲಪ್ಪೆ ಮಗೆ ಬತ್ತೆನಾ ಯಾಂಜೋ ಆಚೆ ಕಡಲಪ್ಪೆ ಪುನರ್ದಿದ್ದಕ್ಕೆ ದಾದರಂಚಿ ಇತ್ತು ಇಲ್ಲಗ ಬತ್ತಿನಿಗೆ ಕಡಲಪ್ಪೆ ಜೋಗ್ಲು ಕುನದು ಓಡು
ಹಾ ಜೋರು ಬರ್ಸ ಫುಲ್ ಚಂಡಿಗೆ ಅತ್ತೆಯ ಕಡಲ ರಜತ ತುಲ ಸಚಿನ ಪದ್ಯ ಜೀವ ಕೊರ್ಪಿ ಜೀವ ಕೊರ್ಪಿ ಕರ್ನೀಯನ ಓ ಕಡಲಪ್ಪೆ ಮಗೆ ಬತ್ತೆನಾ ಮತ್ತೆ ಬತ್ತೆ ಕಡಲಪ್ಪೆ ಮಗೆ ಬತ್ತೆ ಎರಾ ಬರ್ಸ ಎಜ್ಜಿ ದುಂಬು ದುಂಬು ಬಂಡೇರು ಇತ್ತೆ ಬರ್ಸಗೆ ಏ ಮೂಲ್ ಬರ್ಸ ಇಜ್ಜಿ ಆಯನ ಅಂದಂದು ಅತ್ತೆಯ ಹಿಂಬೆ ಕಡೆ ಪಂಡಿನ ಬರ್ಸ ಇಜ್ಜಿಂದು ಇತ್ತೆ ಬರ್ಸ ಬರೋದುಂಡಿಗೆ ದೀಲ ಮುಸುದಿಲ್ಲ ಹಾಯ್ ಊಟ ಆಯ್ತಾರಿ ಯಾವ ಊರು ನಮ್ಮದು ಊಟ ಆಯಿತು ನಮ್ಮದು ಊರು ಮಂಗಳೂರು ನಿಮ್ದು ಯಾವ ಊರು ಲೈಕ್ ಮಾಡಿ ಆಯ್ತಾ ಒಂದು ಲೈಕ್ ಕೊಡಿ ಅತ್ತೆ ಅಕ್ಷು ಮೂಲ ಬಲಿ ಬರೋದಿಲ್ಲಲ್ಲ ಇಲ್ಲ ಕುಂದಲ್ಲ ಇಲ್ಲಾಗ ಬರ್ನಗನೆ ಬರ್ಸ ಸುರ ಆಯ್ನಿ ಯಾಕಂದ್ರೆ ಇಜ್ಜಿ ಬಂಡಿನ ಅಕ್ಷು ಕಡಪುರ್ನಿ ಬರ್ಸನ್ ಹಾಂ ನಾಡದ ನನ್ನದ ಜನರೇಷನ್ ಕಷ್ಟಗೆ ಅಂದ್ ಆಲು ಹೆಲಿಕಾಪ್ಟರ್ಡು ಪೋದಿಲ್ಲ ವಾ ಒಂಜಿ 600 ಡೈರಿ ಮಂತದ್ದು ಅಲ್ಲೇನು ದೀಪಿನಿ ಏರ್ಲ ಓದಾಡು ಪಡದು ಮೋಲ್ ಬಲಿ ಬರ್ಪಿನಿ ಇಡೀ ಇಲ್ಲ 100 ವಾಲ್ ಫೀಚರ್ಡ್ ದಾದ ಅವಸ್ಥೆನ ತೇಸಿಸ್ ದಾಲ ಗೊತ್ತಾಪುಜಿ ಸಚಿನ್ ಈರೆಂಚ ಮದುಮ್ಯಾನಗ ಶಿವಾನಂದ ಪಾಪ್ಕಾರ್ನ್ ಕಂತೆ ತಿನ್ಪಾರ ಎನ್ನ ಮಗನ ಟೈಮ್ ಮಾರ ಎಂಚನ ಮದುವೆ ಅದು ಹೆಂಗಲ್ಲ ಪನ್ಪೇನ ಪೊನ್ನು ಕನಪೇನ ಇಲ್ಲಾಗೆ ಯಾನಾಯ ಪಂಡದು ಬರ್ಪೇನ ಶೋಭಾ ನಿಗೆಲ್ಲ ಫ್ಯಾಮಿಲಿಡು ಪೊನ್ನುಂಡ ಎಂಕ್ಲೆ ಬೋಡಿತ್ತೀನಿ ಏರಿಗೆ ವನಿತಾ ಎಂಕೆಲ್ಲ ಒಂಜಿ ಪೊನ್ನುಂಡಿಯಾ ಆರು ನಾಡು ದಿಪ್ಪಿರಿ ಕೋಟೆಂಡ್ರೆ ಇರಿಗ ಒಂಜೆನ ಬಾಲೆ ಏರೆಗೆ ಮೊಲೆಗ ಅಲೆಗೊಂಜೆ ಕರ್ನಾಟಕ ಸೋಜ ಹಾಯ್ ವನಸಾಂಡ ಕರ್ನಾಟಕ ಸೋಜ ವನಸಾಂಡೆನ್ನ ಇದು ಲೈಕ್ ಕೊರ್ಲಿ ಪೊನ್ನುಂಡಿಯೇ ಬಟ್ ಬುರ್ಚೆವ್ ಮಾತ ದುಂಬೆ ಫಿಕ್ಸ್ ಆತನ್ಗೆ ಹೆಂಗೆ ಕೊಂಜೆ ಮಗೆ ಎಂಕೈಲ ಒಂಜಿ ಪೂಜಾರ್ನ ಪೊನ್ನುಂಡು ಮದುವೆ ಆವಡ್ಚೆ ಬೊಕ್ಕ ಲೈಫ್ ಬೋರ್ಗೆ ಆಯ್ಕೆ ಆತಿನ ಇಜ್ಜಿ ಅಂದ ಓ ಮನೆ ತಕ್ಕ ಪೊನ್ನು ಕೈನೇರಿಗೆ ಇಜ್ಜಿ ಲೈವ್ಡು ಅಕ್ಷು ಪೊನ್ನು ಕೈನೊಲಿಯಾ ಬೋಡಾಂಡ ಸಚಿ ಹೋಗೆ ಅವು ಪಾಪದ ಮಗೆ ಅಂದೆ ಆ ಪಾಪದ ಮಗೆ ಕಡಲಪ್ಪೆಗೆಲ್ಲ ಮದುವೆ ಆತಿಜ್ಜಿ ಓ ಸಚಿನ್ ನಿಗಲ್ಲ ಸಿಂಗಲ್ ನನ್ನ ಭೂಕಂಪಾನಾಗ ದಾದ ಮನ್ಪಾರು ನಿಗಲೆ ಪೊನ್ನಿಜ್ಜ ಅಂದೆ ಬ್ರಹ್ಮರಕ್ಕಸ ತಿಗ್ವರ ನಿಗಲು ಅಂದೆ ಎನ್ನ ಮಗೆ ಎನ್ನಲಗ ಸೇಮ್ ಭಾರತಕ್ಕ ತೂತೇರು ಅಂದೆ ಅಂತೂತೆ ಸೇಮು ಅಪ್ಪೆಲ್ಲ ಮಗಳ ಜೇಲಕ ಅಮ್ಮೆರ್ನ ಹುಟ್ಟೆ ಇಜ್ಜೆ ಈಗ ಅಪ್ಪೇನೆ ತೆಲಿಪು ನೂಬ್ರ ಎನ್ನ ಮಗೆಗು ವನಿತಕ್ಕ ಒಂಜಿ ಮಗೆನಾ ಪೂರ ಒಂಜೊಂಜಿ ದೀತೆರಗು ಭಾರತಕ್ಕ ಸೀರೆ ಬತ್ತೇರ ಅಲ್ಲಿಜ್ಜಿರಿ ಅಂಜೆ ಇಜ್ಜಿ ಬತ್ತೆ ಹತ್ತು ಮಗುಲ್ ದಾದ ಅವಸ್ಥೆ ಅರ್ಸಿ ಬತ್ತೀರ ನಾಡದು ಬರ್ಪಿನಿ ಇಲ್ಲಿ ಹೋಗ್ಬಿನಿ ನೇ ಆಮೇಲೆ ತಿನ್ನಡ ಬಟನ್ ಎಲ್ಲ ಉಡುಪೋಡ ತೂಲೆ ಒಂಚಿರ್ಬೋದು ಯಾಕಡೆ ಅವಲಿತ್ತಲಗೈತೆ ಅವಲಿಪ್ಪಲು ಅಂದೇ ಶೋಭಾ ವನಿತಕ್ಕ ಡಿ ಪಿ ಪಾಡ್ಲಿ ಮಗನ ಭಾರತಿ ಸಿಸ್ಸಿಗೆ రెడ్డి జోకులా రెడ్డి ಒಂಜಿ ಪೊನ್ನು ಒಂಜಿ ಪೊನ್ನು ಆಲ್ವೋಲ ಬರಿತಿಲ್ಲಡಪ್ಪಲು ಅರ್ನ ಜೋಕುಲು UKG ಸಚಿನ್ ನಂಬೀರ ಅಂದು ನೇ ಸಚಿನ್ ಎನ್ನ ಶಾರ್ಟ್ ವೀಡಿಯೋಡು ಕೆಲ ವೀಡಿಯೋಡು ಉಳ್ಳೆ ನಾಯಿ ಒಂಜಿ ಸಿರ್ಜು ನಾಯಿನ ಪತ್ತೊಂದು ಪೋಪೇತೆ ಸಚಿನ್ ಏಪ ಮದಿಮೆಗೆ ಇದಿಗೇತು ಪ್ರಯಡ್ ಮದಿಮೆ ಆತಿನ ಸಿಸ್ ಎಬಾ ಎಂಕದಾಗ 18 ಆತಿಜ್ಜಿ
ಈಗ 18 ಆತ ಜಾದಾಗ ಮದುವೆ ಅನ್ನಾಗ ಮಸ್ತ್ ಇಲ್ಲೆಡ್ ಮಂದೇರು ಇಲ್ಲ ಅಂಚೆನೆ ಐಕೆ ಪನ್ಪಿನ ಲೇಟ್ ಆಗೋಟು ಸಚಿನ್ ಗ್ಯಾಪಗೆ ಮದುವೆ ಅಲ್ಲೇ ಕಡಲಪ್ಪ ಇದೇಗ ಪೊನ್ನು ನಾಡು ಏರು ನಾಡು ನಾವು ಓ ಚೇತನ ಅರ್ಷಿ ಅಲ್ಪನೆ ಉಳ್ಳಾಲಿಯೇ ಇದು ಹೋಗ್ತು ಬತ್ತಾರ ಆ ಜನ ನಾಡೋದು ಬೇದಿನಿ ನನ್ನ 2 ವರ್ಷ ಮದುವೆ ಬ್ರೋ ಪೊನ್ನು ತೂತಾರಾ ಸಚಿನ್ ಪೊಣ್ಣುಂಟಾ ಕಡಲಪ್ಪೆಗೆ ಮದುವೆ ಕಡಲಪ್ಪೆ ಮದುವೆ ನನ್ನ 2 ವರ್ಷದ ಮದುವೆಗೆ ಇತ್ತು ಇರುತ್ತಿರ್ಮಾಯಿನಿ ನನ್ನ ಮುಪ್ಪಗ ಮದುವೆ ಅಂದ ಸಚಿನ್ಗೆ ಇರುತ್ತಿರ್ಮನ 2 years ಪೊನ್ನುಂಡ ಪೊನ್ನುಪ್ಪಪ್ಪ ಇತ್ತದ ಕಳೆಗರ ಪೊನ್ನುಪ್ಪಂದೆ ಗುಲ್ಲುನು ಕೋಟೆಯನ್ನು ಇಲ್ಲ ಆಲೆ ಮದಿಮೆ ಅಂದು ಭಾರತಕ್ಕ ಪೊಯ್ ಮದುವೆಗೆ ಲೆತ್ತಡ ಬರ್ಪೆ ಅವೇ ಸಚಿನ್ ಮದ್ಮೇಲೆ ಲೆತ್ತಡ ಬರ್ಪೇನ್ ಓ ನೋ ಇದೀಗ ಜೋಕುಲ ದಾದ ಪನ್ಪಾರು ಇತ್ತು ಹೆಂಗ್ ಬ್ಯೂಟಿಫುಲ್ ಉಲ್ಲಾರು ಮಾರ್ರೆ ಜೋಕ್ಲಿನ ತೂತು ಜೇತ ಎನ್ನ ನೆಟ್ಟುಳ್ಳೇರು ಶಾರ್ಟ್ ವೀಡಿಯೋ ಇಡ್ಲೇರು ಲಾಗುಡು ಉಳ್ಳೇರು ಅಕ್ಕನ ಜೋಕ್ಲಿ ಅಡ್ಡ ಪೊನ್ನುಲೆ ಮದುವೆ ಪೊನ್ನು ತೂತು ಜೀಲಡು ತೂತಿನ ಪೊನ್ನು ಮದುವೆ ಆಪುನಿ ಎನ್ನ ಬೇಲೆ ಬಂದಿಲ್ಲ ರಡ್ಡಲ ಹೌದು ಎಡ್ಡೆ ಅಲ್ಲೇ ಬುಕ್ಕ ಪನ್ನೆ ಮದುವೆ ಆಯ್ ಬೊಕ್ಕ ಲೈಫ್ ಎಂಚ ಉಪ್ಪುಡು ಪಂದು ಬೊಕ್ಕ ಏನ್ ತೂಪೆ ರಜತ್ ಬ್ರೋ ಇದೀಗ 27 ವರ್ಷನಾ 27 ಮನ 27 ರಜತ್ಗೆ ಮದುವೆ ಬಲಿ ಬರ್ಪುನು ಸಂಸಾರ ಜಂಜಾಟ ಎಂಕಿ ಮುಪ್ಪ ಇಜ್ಜಿಯೇ ಪಕ್ಕಡಂಬಿನೆ ಎಡ್ಡಾಪುಂಡು ಕೋಟೆ ಮದುವೆ ಹೆಂಗೆ ಬಂದೇನು ಮಗೆ ಹರ್ಷಿದಾಳ ಈ ಹೆಂಚಿನ ಹರ್ಷಿ ಓಲ್ಪೋಪುನಿಯ ಅಲ್ಪ ನಾಡೊಂದು ಇಂಚು ಬರ್ಪೇರು ಹರ್ಷಿ ತುಲ್ಲಲ ಬಂಡದು ಅನಿತಕ್ಕ ಎಂಕುಲು ಗಂಡನಿ ಬುಡದಿ ಮಲ್ಪೆಗ್ ಮೀನು ಕವನ ಬರ್ಪಾರ 2 ವರ್ಷ ಬುಡ್ದು ಅಲ್ಲಿಗಿರತ್ತೇಳಿಗೆ ಸೋಬು ಕಮ್ಮಿದ ಕೊರ್ಲೆ ಮೀನು ಆಪಗಬ್ರು ಅವೇ ವನಿತಕ್ಕಾಗಿರತ್ತೆಲ್ಮ ಅತ್ತಿ ಆರ್ಸಿ ಪೊನ್ನು ಓಡೆ ಬಲಿ ಬರ್ಪುನಿ ಆರ್ಸಿ ಅವಳು ಮ್ಯೂಟ್ ದೆಪ್ಪನಾಗ ಒಂಚಿ ನರಮಾನಿ ಜಬ್ಬ ಬಾಯಮ್ಮ ಉಂಡಾ ಹಾಂ ಬಾಯಿ ಮುಲ್ಲೇರು ಹಾಗೆ ಪಕ್ಕೊಡೆ ನಾಡೊಂದು ಬರ್ಪುನಿ ದಾದನ ಇತ್ತು ನಾಡ ಬತ್ತಿನ ಆತೈತೆ ಓಕೆ ಬೈ ಲವ್ ಫಿಶ್ ಕೊರ್ಕ ಅಲ್ಲ ಲವ್ ಫಿಶ್ ಉಂಡಾ ಅವು ಲವ್ ಫಿಶ್ಗೆ ಮೋಲು ಹೆಲಿಕಾಪ್ಟರ್ ಪೋಂದು ಇತ್ತಲಿ ಅರ್ಸಿ ಹೆಲಿಕಾಪ್ಟರ್ ಪೋಂತಾಗೆ ಹೆಂಗೆ ಮೋಲ್ ಬಂಡಿ ಈ ಒಡೆ ಒಪ್ಪಿನಿ ಹೆಲಿಕಾಪ್ಟರ್ ಅರ್ಸಿ ಭಾರತಕ್ಕ ಇನ್ನು ಜೋಕುಲು ಎಲ್ಲಿ ಅತ್ತ ಶಾರ್ಟ್ ವೀಡಿಯೋ ಪಾಡ್ದಿತ್ತಾರೆ ಅತ್ತವೆನ್ನ ಅಕ್ಕನ ಸಾರಿ ಎನ್ನ ಮೆಗ್ದಿನ ಒಂಜಿ ಎಲ್ಯ ಬಾಲೆ ಉಂಡತ ಅವೆನ್ನ ಮೆಗ್ದಿನ ಬಾಲೆ ಕುಡೊಂಜಿ ಚಿಕ್ಕಮ್ಮನ ಮಗಲ್ ನಾವು ಬಾಲೆ ಬೊಕ್ಕ ಒಂಜಿ ಆನ್ ಬಾಲೆ ಉಂಡತ ಇಲ್ಲಿ ಅವು ಎನ್ನ ಮೆಗ್ದಿನ ಬಾಲೆ ಎನ್ನ ರಡ್ಡು ಉಂಡ ಒಂಜಿ ಆನ್ ಪೊನ್ನು ಶಾರ್ಟ್ ವೀಡಿಯೋ ಉಲ್ಲ ಉಲ್ಲನ ಮಾರಿ ಮೂಲೆ ಅಲ್ಲಿ ಮೂಲೆ ತಿರ್ಗೊಂದು ಕರ್ದಿಂಚಿ ಕಕ್ಕೆದಲಕ ಕಾಯ ಅಂತಂದು ಲವ್ ಫಿಶ್ ತಿಂತಾರ ಏರಾಂಡಲ್ಲ ಲವ್ ಫಿಶ್ ತಿಂತಾರ ಲವ್ ಫಿಶಾ ಅಮ್ಮ ಲವ್ ಫಿಶ್ ಬ್ರೋಗೆ ಬ್ರೋ ಅವು ಎಸ್ಗೆ ಯಾನ್ ಅಲ್ಪ ನಿಲ್ಕಿಯ ಈ ರಾವ್ ಒಂದಿತ್ತ ಐಕ್ ಸತ್ತ ಇಂಚಿ ಬರ್ತೀರಿ ಅಲ್ಲಿ ರಾವ್ ಒಂದು ಇಪ್ಪಡು ಬಂಡದ್ದು ಹಚ್ಚಿಸಿದ ಇಂಚಿ ಬರ್ತೀರಿ ಅಂದೆಗೆ ಆ ಕಕ್ಕೆಗೆ ಒಂಜಿ ಕಲ್ದಕ್ಲೆ ಕಲ್ಲದಕ್ಕುನ ತಲೆಗೆ ಅಲ್ಲಿ ಕಾಲು ತಂದು ಬಾರಬಾರ್ದು ಕಟ್ಟಬಾರಡು
ನನ್ನ ಮ್ಯಾಟ್ರಿಮೋನಿ ನಾಡೋಡು ಮಾತ ಅರ್ಷಿ ಬೇಗ ಬೇಗ ಮದಿ ಮೇಲೆ ಆಂದಿ ಕುಜ್ಜಿಗೆ ಪೊನ್ನುಗೆ ಆನಿಜ್ಜಿ ಆನೆ ಕುಂಜಿ ಪೊನ್ನುಜ್ಜಿ ಜೀವ ಕೊರ್ಪಿ ಕರ್ಣೆ ನಾವು ಕಡಲಪ್ಪೆ ಮಗೆ ಬತ್ತೆನಾ ಮನಸ್ಸು ಮಲ್ಲಾಂಡು ಅಪ್ಪನ ಜೋಕ್ಲೇಡು ನಮ್ಮ ಕುಲ್ಲೋಡು ಅಪ್ಪನ ಜಕ್ಕೇಳು ನಮ್ಮ ಕುಲ್ಲೋಡಾ ಶೋಭಾ ಪೂಜನ ಡಿವೋರ್ಸ್ ಶುಭ ಪೂಜನ ಡಿವೋರ್ಸ್ಗೆ ಎಂಕ್ ಆನುಂಡು ಏನ್ ಪಾಸು ಅಲೆಗೆ ಅಚ್ಚುಗು ದಾದ ಶೋಭಾ ಅಚ್ಚುಗಿಜ್ಜ ತಾನು ಅಚ್ಚು ಆನೆ ಬೋಡ ಆನೆ ಬೋಡ ನಿಕ್ಕ ಆನೆ ಬೋಡ ಓ ಶೋಭಾ ಪೂಜನ ಡಿವೋರ್ಸ್ ಅನ್ನಕ್ಲೇ ಮಾರ್ಲು ಅವು ಸಿಕ್ಕುಜಿ ಅಪೂರ್ಪದ ಸಿಕ್ಕುಂಡು ಎಂಕಲ್ನ 2 ಸಲ ಸಿಕ್ಕುಂಡು ಅವು ಕಡ್ಡಲದಂಚಿ ಜಾಸ್ತಿ ಸಿಕ್ಕುಂಡು ಸಕ್ಕುಂಡು ಓ ಅರ್ಚಿ ಲವ್ ಲೈವ್ ದೀದು ದೂರ ಪೋತಿದ್ದಿ ಈ ಚೇತನ ಅರ್ಚಿನ ಫಿರಾಡಿ ಬರ್ಪಿನ ಅಲ್ಲಿ ಓಡೆ ಬಾಯಲ್ಲಿ ಎಂಕ ಮದುವೆ ಆತನಿ ಚೇತನ ಯಾನಂಚೆನೆ ದುಬೈ ಪೋದು ಬರ್ತೀನಿ ಆ ದುಬೈಗೆ ಫಾರಿನ್ ಮದ ಪೋದು ಬರ್ಬಾರ್ದು ಕೇರಳದ ಜಾಸ್ತಿ ಸಿಕ್ಕೊಂಡ್ರಿಗೆ ಅತ್ತೆ ಅರ್ಶಿ ಇಜಿನಲ್ಲ ಈ ಒಂಜಿದ ಆದಾಯ ಬಲಿ ಬರ್ಪುನಿ ಈ ನಮ್ಮನೆ ಕೇರ್ ನಕ್ಲಿಯರ್ಲಿ ಇಜ್ಜೇದ ಅಲ್ಲಿ ದೀಪುನಿ ಅಕಲಲ್ಲ ಇವು ಮೊಕಲ್ಲ ಇವು 100 ಬರಿ ಮೊಲ್ಲ ಮೂಲು ಏರೇರ್ದು ಓಡು ನಿನ್ನ ಈ ಪೋಯಾಡು ನಿನ್ನ ಬಿರೋಡು ಇಂಚಿ ಬರ್ಬಿಟ್ಟು ಮಾತಿರಲ್ಲ ಅರ್ಶಿ ಬತ್ತಲ್ಲ ಅಡಕ್ಕೆ ಹೋದ ಅರ್ಶಿಲ್ಲಲ್ಲ ಇಲ್ಲಿಕ್ಕೇನು ಹೇಳು ಕೇರಳ ಮಾತ್ರನಾ ಅಂದು ಆಯ್ತಾ ವಿಡಿಯೋ ಪಾಡುವೆ ತುಲೆ ಯಾಪ ಲವ್ ಬರ್ಡ್ಸ್ ಮೀನುಂಡ ಮಾರಯ ಲವ್ ಬರ್ಡ್ಸ್ ಪಕ್ಕಿಕೆಂದ ಈ ಲವ್ ಬರ್ಡ್ಸ್ ಮೀನುಂಡು ಪನ್ನಿಗುಲು ಹೆಂಗೆ ಗೊತ್ತಿಜ್ಜಿ ಯಾನಿದ್ದ ಮಟ್ಟ ತೂದಿಸಿ ಲವ್ ಬರ್ಡ್ಸ್ ಮೀನು ಅಂಚನ ಸಚಿನ್ ಕೊರು ಲವ್ ಬರ್ಡ್ಸ್ ಇಜಿನ ಅಕ್ಷು ಕೊರು ಇಜಿನ ಅರ್ಷಿತಾ ಕೊರು ಶೋಭಾ ಮಾಡ ನೀಕು ಲವ್ ಬರ್ಡ್ಸ್ ಮೀನು ಅರ್ಷಿ ಲವ್ ಬರ್ಡ್ಸ್ ಮೀನುಂಡಿಕ ಒಂದು ಸಾಕೋನ ಅಚ್ಚುಗು ಮದುವೆ ಅಚ್ಚು ಮದುವೆ ಆತನ ಅರ್ಜಿಗು ಇರಿಗು ಲೈಕಾಯ್ಜ ಜನ ಬತ್ತದ ವ್ಯವಸಾಯಜ ನಾನು ನಾಡೊಂದು ಬರ್ಪೇರತೆ ಈ ಅಂಚೆನೆ ತಪ್ಪದು ಕುಲ್ಲಿ ಅರ್ಷಿ ಈ ಬಡ್ಡಿ ತಪ್ಪಲಿ ಬಂದಾಗ ಇಲ್ಲ ದೆಂಗದುಗುಲು ಬೇರತ ಅಂಚೆ ಈ ಲೈವ್ ಬತ್ತ ದೆಂಗದುಗುಲು ಬರೋಚಿ ನಾಡೊಂದು ಇಂಚಿ ಬರ್ಪೇರು ಒಕ್ಕ ಮೂಲೆ ಉಂಟು ಲೈಕ್ ನಾಡ್ದು ಕೂಡ ತಿಕ್ಕಿನಾಗ ಲೈವ್ ಬೇರು ಡೀಪ್ ಸೀಡ್ ಮಾತ್ರ ಸಿಕ್ಕುನ್ಗೆ ಹಾಲು ಪಾತೆರ್ನಾಗ ಏರ್ಲ ಇಪ್ಪುಜೀರಿ ಅಲ್ಲಿ ಮ್ಯೂಟ ಅಂಡ ಜನಸಾಗರ ಬೊಕ್ಕ ಅಕ್ಕುಲಿ ಪೆಟ್ಟು ಲವ್ ಬರ್ಡ್ಸ್ ಮೀನು ಹತ್ತು ಲವ್ ಬರ್ಡ್ಸ್ ಫಿಸ್ ದೆಂಜಿ ಆಗ್ಯಾರ ಕಷ್ಟ ಇತ್ತೆ ಕ್ಲೀನ್ ಮಲ್ಪರ ಕಷ್ಟಗೆ ದೆಂಜಿ ಆಗ್ಯಾರ ತಿನ್ನರೆ ಸೋಗಾಪುಡು ಅಂದಿ ಬರತೆಕ್ಕ ಎಂಕೊಂಜಿ ಆತಡು ದಾದಯ ಅಂದ ಸತ್ಯನ ಆತನ ಓಕೆ ಬ್ರೋ ಲವ್ ಪೀಸ್ ವಿಡಿಯೋ ಪಾಡ್ಲಿ ಇದು ಸಬ್ಬಂದರ ಸಚಿನ್ ಅರೇನ ಸಬ್ಬಂದರ ಇದು ಎಂಚ ತುಪ್ಪಾರು ತೂವೋಡು ಎಂಕೊಂದು ಲಿಂಬೆ ಪುಳಿ ಅಗ್ಗೋಡು ಇಲ್ಲ ವಾ ಎಂಕ್ ಮರುವೆ ಸುಕ್ಕ ಇಷ್ಟ ಹಿಂಗೆ ತರಬೇನೆ ಮಾರ್ರೆ ಕರ್ಮ ಓಕೆ ಪಾಡ್ವೆ ಅಲ್ಲ ಬಾಲೆ ಮುರಾನಿ ರಜೆಟ್ ಎನ್ನ ಇಲ್ಲಾಗು ಬುಡ್ದು ಪೋದಿತ್ತಾಲು ಏ ಅಂದ ಸತ್ಯನ ಅರ್ಷಿ ಅಲ್ಲಿಗೆ ಮದುವೆ ಆತನ ಸಬ ಆಲ್ರೆಡಿ ಮಲ್ತದೆ ಮುರಾಣಿ ಅಂದೆ ಸಚಿನ್ ಮಣ್ಣು ಮಲ್ದಾರಾ ಓಕೆ ಯಾರು ಮಲ್ತಿದ್ದಾರ ಪಂದೇನು ನೀವು ಅತ್ತೆ ಅರ್ಷಿ ಸತ್ಯನಾ ಅಚ್ಚಿಗೆ ಮದುವೆ ಆತಿನ ಅಂದ ಅಚ್ಚು ಹೊಲ್ತಾ ಅಲ್ಲಿ ಬನ್ನಿಗೆ ಅಲ್ಲಿ ಮುಲ್ಕಿದಲ್ಲತ್ತ ಸಬ್ ಆಲ್ರೆಡಿ ಮಲ್ತದೆ ಓಕೆ ಹಾಲು ಹಿಂಗೆ ನಂಬರ್ ಆಪುಜಿ ಕಂಡನೆ ಇಲ್ಲಿ ಬೆದ್ರೈ ಇರೆಗು ಗೊತ್ತಿಜ್ಜೆಯೇ ಪಿಲಿ ಹಿಂಗೆ ಗೊತ್ತಿಜ್ಜಿಯಾ
ಸತ್ಯ ಪಿಲಿಕ್ ಗೊತ್ತಾಪುಣ ನಿಕ್ ಮದುವೆ ಆತುಂಡು ಪಿಲಿಕ್ ದಾದ ಗೊತ್ತುಂಡು ಮದುವೆ ಆತುಂಡು ಓಕೆ ಏನು ಉಬ್ಬರ್ದ ಮೀನು ಬತ್ತರೆ ಪೋಂದುಲ್ಲ ಉಬ್ಬರ್ದ ಮೀನು ಬತ್ತರೆ ಪೋಂದುಲ್ಲ ಏರೆ ಮಾತ ಬೋರ್ಡ್ ಕೇನು ಮುನ್ ಕೊರ್ಪೇರು ಕೇನ್ ಬೇರು ಮೀನು ಹೆಂಗೆ ಫ್ರೀ ಕೊರ್ಪೆ ಬಂದೇರು ಇತ್ತೆ ಆಂಡಲ ಸಬ್ ಮಲ್ಪಂದೆ ಬುಡುವೆನ ರಜತ್ ಬ್ರೋ ಅವೇ ಸಬ್ ಮಲ್ಪಂದೆ ಮೀನು ಕೊನರ ಅಪಟ ಇದೆ ಇಜ್ಜತ ಹತ್ತು ಮಾರೆ ಹತ್ತು ಮೂಲ ಅರ್ಸಿ ಪಿಲಿಕ್ ಗೊತ್ತದು ಪಿಲಿಕ್ ಮದುವೆ ಅಂಡಲ್ಲ ದಾನೆ ಮದುವೆ ಅಂಜಿನದಾರೆ ಪಿಲಿ ತಿನ್ಪುನೆ ಓಕೆ ಸಚ್ಚು ಅತ್ಯ ಇದೀಗ ಯಾನು ಮದುವೆದ ಶಾರ್ಟ್ ಪಾಡಿಯ ತುಜ್ಜರ ಏನು ಚೆಕ್ ಪಿಲಿಕಾಯಿಜಿ ಸ್ವಲ್ಪ ಮೀನು ಬತ್ತುನು ಕಡಲ್ಡು ಹಡ್ಸಿ ಏನ ದಾದೆ ಮೊಗಲ ತಾದ ಬಂದ್ಬಿರುತ್ತೆ ಗೊತ್ತಾ ಒಂದಿಜ್ಜಿ ಮೊಗಲ ಹಿಂಗ ವಸ್ತೀನಿ ಸತ್ಯ ಅರ್ಷಿಗಣ ಮದುವೆ ಆಯ್ತು ಚಂದ ಅಲ್ಲಿ ಮದುವೆ ಆಯ್ತು ಒಂಜಿ ಬಾಲುಂಡು ಅಜ್ಜು ವನಿತಾ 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 ಅಲ್ಲ ಮಂಡಿ ಅಂದ ಅಜ್ಜ ಬಗದಾದ ದೀಪೆತ್ತೆ ಗೆಬ್ಬುಗು ಇಂಕ ಬೇಜಾರ ಪುಣಿತ್ತೆ ಮಿಸ್ ಯು ಮುದಲ್ ಅಲ್ಲ ಮುದಲ್ ಕೊರ್ದು ಮಿಸ್ ಯು ಅನ್ಬಾಲ್ ಕೊರ್ತಿಂದ ಇರ್ಬೇಕ ಕಡೆಕಾಡು ತುದೆ ಬರಿಟ್ ಕಡೆಕಾಡು ತುದೆ ಬರಿಟ್ ಮೀನು ಪತ್ತೆರೆ ಒಬ್ಬನಿಗೆ ಅಚ್ಚುಕು ಮದುವೆ ಆತುಂಡು ಇನಿ ಗೊತ್ತಾಯಿನಿ ಮಾರ್ರೆ ಇಂಕ ಅರ್ಷಿ ನನ್ನ ಬರ್ಸಗ ರಜೆ ಕೊರ್ಪೇರು ಅಪ್ಪಗ ಬಾಲೆನು ಕಂತ ಬಿಡ್ಪೆ ತೂವನು 2 ದಿನ ಅಲ್ಲಯ್ಯ ಮೊಲೆಗೆಡ್ಡೆ ಮಾರೆ ಅರ್ಷಿ ತೂಪುನ ಬಾಲೆನು ಮೋಲ್ದಾದ ಅನ್ಪಾಲ ಇಲ್ಲಡು ಒರ್ತಿಗಳೊಂದು ನಿಕ್ಕೋಡೆ ಅಮ್ಮಡೆ ಬಾರೆಂಡು ತೂವಡು ನಿನ್ನ ಬಾಲೆ ಏನಿನ್ನ ಬಾಲೆಂದುಲ ಅಂದಿ ಅರ್ಷಿ ತೂರ್ಚಿ ಅಭ್ಯಾಸ ಹಾಕೊಂಡಲ್ಲಿಗೆ ಮೋಲ್ ಬಾಲೆ ಮನ್ಪುನು ಏರಿ ಇಲ್ಲಡು ಬಿಡ್ಪಿನಿ ಬಾಲೆ ಬತ್ತನ ಗಿಡಪ್ಪ ಬಾಲೆ ಕಣ್ಣಮಲ್ಲ ಅನ್ಪು ಗಾಲ ಮಕ್ಕ ಬಾಯಿಲ ಗುಲ್ಲೋಜಿ ಗರಡಿ ದಲ್ಪನೆ ರಜತೆರೆ ಗಲ್ಪನ ರಜತೆರೆ ಕೇನೊಂದಿಲ್ಲ ಇಂಕ್ ಒಡೆಗೆ ಮದಿಮೆಗ ಅಲ್ಲಿ ಬರ ತಿಂದಲಾಗೆ ಗರಡಿ ಕಿಡಿಯೂರು ಉಪ್ಪುನು ತಿರ್ಗುನಿ ದಾನೆ ದಾದ ತಿರ್ಗುನಿಯಾ ಐಚಿಯ ಚಿಜಿ ನಟ್ಟು ಸ್ಲೋ ಅಂದಂದು ಮಲ್ದಿವಸ್ಕು ದಾಯಿ ಮಡಲ್ ಕಣರೆಗ ಅಲ್ಲೇ ಮೈಪ್ ಮಲ್ಪರೆಗ ಮಡಲ್ ಕಂತದು ಅಲ್ಲಿ ಮೈಪ್ ಮಲ್ಪರೆ ಮೈಪ್ ಮಲ್ಪಡು ವನಿತಾ ದಾದಿ ಕಿಡಪುನಿ ಕಿಡಪುನು ಎಂಚಿನ ಕಿಡಪುನು ಉಲ್ಲೆಗೆ ದಾದ ಕಿಡಪುನು ನಾ ಮೋನಿಡ್ಬಿಡು ಪೊಕ್ಕಿ ಬಿಡ್ತೀನಿಯಾ ಕೊಲ ತಲ್ಪ ಕೊಲ ಕೊಲ ಅಂದಿ ಸತ್ಯ ಬಂಡಾರು ಮೈಪಿಜ್ಜಿ ಅಲೆ ಆರ್ಸಿ ಮೈಪಿಜ್ಜಿಗೆ ಅಲೆ ಒಂಜಿ ಮಂತು ಕೊರು ಮಾಡ ಓ ಚೇತನ್ ಒಂಜಿ ವಾ ಸಾಲೆಗೆ ಪೋತೆರಾ ಅಂದು ಯಾರ ಟೀಚರ್ ಅಂಚೆಲಿ ಬಂದು ಕೊಡ್ತೀನಿ ಎಂಗಾರನ್ನ ಮೆಸೇಜ್ ಓದರಿಗೆ ಬಂಡೆ ಚಾಪಿನ ರಡ್ಡು ಮುಜ್ಜಿ ಓದುನು ಅಡಿಗೆ ಬಿಡ್ಪುನಿ ಅನ್ಬೇಕ ಅತ್ಯ ಅಚ್ಚು ಅರ್ಷಿ ಗೊತ್ತುಂಡು ಎಂಕ್ ಮದುವೆ ಆತು ರಡ್ಡು ಜೋಕುಲು ಏತು ಮಲ್ಲುಲ್ಲ ಬಂಡದು ಅರ್ಷಿ ತೂತಾಲ್ ಅರ್ಷಿ ಗೊತ್ತುಂಡು ಮದುವೆ ಆತಿನ ಕೇನ್ಗೆ ಹಚ್ಚಿದ ಜೋಕುಲು ಏತು ಮಲ್ಲುಲ್ಲ ಬಂಡದು ಓಕೆ ಬಾಯಿಗೆ ಪೋಪುನಾ LKG UKG ಎಲ್ಲ ಜೋಕುಲು ಒಂಜಿ LKG UKGಗೆ ನಂಬರ್ ಆಪಜಿ ಬಾಯಿಲೆಗಳಿಗೆ ದಾಯಿಗೆ ಬಾಲೆನು ಗಿಡಪುನಿ ಬಾಲೆನ್ ಗಿಡಪನ ಅಪ್ಪಿಗೆ ತೇರ್ಪುಜ ಯಾನು ಜೋಕ್ಲೇನು ತೂತಿಜ್ಜಿ ಮುರಣಿ ಗೊತ್ತಾಯಿನಿ ಮದುವೆನ ಆಪಿನ ಪ್ರಾಯದ ಮಗಲ್ ಪನ್ನಗ ಅಂದು ಮದುವೆ ಆಪಿನ ಮಗಲುಲ್ಲರು ಮಗೆ ಉಳ್ಳೆ ಬೇಲೆ ಒಪ್ಪೆ ಆಗ ನೈಟ್ ಬೇಲೆ ಡೇ ಬರ್ಪೆ ದಿನೋಲ ಕಾಂಡೆ ಬತ್ತದು ದಾಲ ತಿಂದು ಜೆತ್ತನ ಮಧ್ಯಾಹ್ನ ಪೂಜೆ ಒನ್ನಸ ಮಂತನ ಒಂಜಿ
ಶಾಕಿಂಗ್ ನ್ಯೂಸ್ ಮಾರ್ರೆ, ಇನ್ನು ಜೋಕುಲ ಆತ ಮಲ್ಲ ಬಂದು ಕೇರಳ ನಮ್ಮ ಏರಿಯೆ ಚಕ್ ಅರೆಗೆ ಬೇಗ ಆತನಿಗೆ ಬೇಗ ಆತನು. ಪ್ಲೀಸ್ ಸಿಂಗ್ ಎ ಸಾಂಗ್. ಯಾರೇ ಚೆಲುವೆ, ಯಾರೇ ನೀನು ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ. ಜೇಸುದಾಸ್ ಹಾಡಿರುವ ಸಾಂಗ. ಅಂದ ಇರಂತೋ ನಗ ಗೊತ್ತಾಪುಜಿ ಅನಕ್ ಕೀನ್ಯಾಂಬಾಲ ಇರ್ನ ಮೆಗ್ದಿನ ಅವೆನ್ನ ಮೆಗ್ದಿನ ಪಿಲಿತ ಕಿನ್ನಿ ಚಿಟ್ಟೆ ಪಿಲಿ ಬೊಕ್ಕ ಪಟ್ಟೆ ಪಿಲಿ ಇಜ್ಜಿನಲ್ಲ ಆಯ ಪಿಲಿ ಬಾಡುವೆ ಸುಮಾರು ವರ್ಷದ ಪಿಲಿ ಬಾಡುವೆ ಪಿಲಿತಾ ಪಿಲಿ ಬಂಡಾಂಡಾಯಗ್ ಆಯ ದೂರ ದೂರ ಪೋಪೆ ಬಾಂಬೆಗ್ ಗೋವಾಗ್ ಬಕ್ಕ ಬಾಗಲಕೋಟೆ ಅಂಚ ಮಾತ ದೂರ ದೂರ ಪಿಲಿತ ನೆಕ್ ಎನ್ನ ಶಾರ್ಟ್ ಉಂಡದ ವೀಡಿಯೋಡು ಆಯ್ ಪಿಲಿ ಪಾಡ್ದಿನ ಪಿಲಿತ ವೀಡಿಯೋ ಉಂಡು ಪಾಡ್ದೆ ಕೈ ಕಂಬಡಲ್ಲ ಪಾಪು ನಂಕಲ್ಲ ಪಿಲಿ ಕಲ ಕಟ್ಟೆ ಫ್ರೆಂಡ್ಸ್ ಆಯ ಸ್ಟಾರ್ಟಿಂಗ್ ಹಿಡಿದು ಒರ್ಮ ದಿನ ಅಲ್ಲ ಪಿಲಿ ಒಂಜಿ ಮದ ಪೂಜಿ ತೇರು ಕುದ್ರೊಳಿದ ನೆಟ್ಟಲ ಟ್ಯಾಬ್ಲೆಟ್ ಪೋಪೆ ಪಿಲಿ ವಾಡೊಂದು பொருளத்தா எங்கள் சிஸ்டர் ಗೊತ್ತೇ ಅಪ್ಪಜಿ ಅದು ಮಲ್ಲ ಜೋಗುಲು ಇருந்து ಅತ್ತೆ ಕೊಟ್ಟೆಂಡ್ರೆ ಅಂದು ಜೋಗ್ಲಿಗೆ ಈ ಜಾತಿ ಆಯ್ತದನ್ನು ಗೊತ್ತುಂಡ ಎನ್ನ ಬೆಲ್ಲು ವರ್ಕ ಅಪ್ಪುಜಿ ಮಾರ್ರೆ ದೇವರೇ ಟೆಚ್ಚು ಪೋಂಡ ಮಲ್ಲೆಜ್ಜು ದಕ್ಕಲೆ ಒಯ್ತದು ಈರೈ ನಮ್ಮ ಕುಡ್ಲ ಬಿರ್ವಾಸ್ ಚೇತನ ಮೊಬೈಲ್ ತೆತ್ತ ಬೊಲ್ಲಡ ಬುಡ್ಲೆ ಅಂದ ಅವ್ವಿ ಅಂದು ಭಾರತಕ್ಕ ಭಾರಿ ಶೋಕು ಯಾನು ವೀಡಿಯೋ ಕಾಲ್ ಮಲ್ತಾರೆ ಮೋಲ್ ವೀಡಿಯೋ ಕಾಲ್ ಮಲ್ತು ಏನಂತ ಉಪ್ಪುನು ಮಾರ್ರೆ ಓ ವನಿತಕ್ಕ ಹೀರೋಯಿನ್ ವರ್ಡ್ಸ್ ಪನ್ಪುನು ಜಾಸ್ತಿ ಅಂದು ಆಲಂಚನೆ ಪನ್ಪುನು. ಜಯಪ್ರಕಾಶ್ ಹೆಲೋ ನೀರಿಯಾ ಜಯಪ್ರಕಾಶ್ ಬರ್ತೀನಿ. ಜಯಪ್ರಕಾಶ್ ಒಂದು ಲೈಕ್ ಮಾಡಿ ಸಬ್ ಮಾಡಿ ಆಯ್ತಾ. ಈ ರಾತ್ರಿಗೆ ನಿನ್ನಷ್ಟಕ್ಕೆ ನಗು ಬನ್ನಿ ಮೊಯ್ನಾದಿಪ್ಪು ಏರ ಪದ್ಯ ಬಂಡ್ರೆ ಬಂಡೆ ರಂಜ ಅಂದು ಒಂದೇ ಜೊಬ್ಬ ಅಲ್ಲ ಹೀರೋಯಿನ್ ವನಿತಕ್ಕ ಚೇತನ ಗೊಂಬೆ ತಿಕ್ಕಡೆ ಗೊಂಬೆ ತಿಕ್ಕಡೆಂದ ಆವು ಶೋಭ ಮಗಳಿಗೆ 23 ಆ್ಯಂಡ್ ಮಗಕ್ಕೆ 20 ಆ್ಯಂಡ್ 23 ವರ್ಷ ನೆಕ್ಸ್ಟ್ ಇರುತ್ತ ನಾನು ಒಂಜರ ವರ್ಷ 2 ವರ್ಷ ಅನ್ನಾಗ ಮದುವೆ ಆಪುಂಡು ಅಕ್ಲೆಗೆ ಒಂಜಿ ಜುಂಡು ಮದುವೆ ಉಂಡು ಬೇಗ ಬೇಗ ಬೊಲ್ಲಡ ಪಾಡ್ಯದ ಕುಲ ರೇ ಪೂಜಾರ್ಸಿ ಬೊಲ್ಲಡು ಪಾಡ್ಯರೆ ಐಕ್ ಮಿಂಡ್ರೆ ಮಿಡ್ಡೆರೆ ಮೀಂದರೆ ತೆರಿ ಪೂಜಾರ್ಸಿ ದೇವರೇ ಏನರ್ದು ಒಂಜಿ ವರ್ಷ ಮಲ್ಲ ಪಂಡ ಮಗಲು ಇರುತ್ತ ಮೂಜಿ ವನಿತಕ್ಕ ನಮಕ್ ಟೆನ್ಷನ್ ಇಜ್ಜಿ ಸಂಸಾರ ಫ್ಯಾಮಿಲಿ ಅಂದು ಗೊಂಬೆ ಜಾತ್ರೆದ ಇತ್ತು ಮುರಾನಿ ನಿಕ್ಕೇ ತರ್ಸಿಗೆ 22 ಆಂಡ ಇರಿನ ಮಗಲ್ನ ಕೆಬಿ ಕುತ್ತುದುಂಡು ಸಿಸ್ ನಾ ಅಂದ ಕೂತುದುಂಡು ಕೆಬಿ ತೊಂಡು ಅಂದಿಯ ಶೋಭಾ ಅವು ಗಾಡಿ ದಿಕ್ಕುನ ಅವಕ್ಕೆ ನಮ್ಮ ಅಂದಂದು ಗಾಡಿ ದೆಕ್ಕುದ ಒಂಜಿ ಶಾರ್ಟ್ ವಿಡಿಯೋ ಬಾರ್ದೆ ಗೊತ್ತುಂಡೆ ಆಯನೆ ಪಿಲಿ ಆಯ ಈಜುನಲ್ಲ ಪಿಲಿಯೇ ಇಲ್ಲಾಡು ಅರೆದೊಂದು ಜಾಸ್ತಿ ಆಯಿ ಮಗೇನೆ ಮಗಲು ಬರ್ತ್ಡೇದ ಎನ್ನ ಅಕ್ಕನ ಮಗಲ್ನ ಮದುವೆ ಆಯ್ತೇನೆ ಅದೇ ಅಪಗ ಉಲ್ಲ ಸೀರೆದು ತಂದು ದುಂಬುಲೈಡು ಬೊಬ್ಬೆ ಪಾಡ್ದೆ ಇತ್ತೆಜ್ಜಿ ಬೊಬ್ಬೆ ಪಾಡ್ದೆ ಏರ್ಬಾರ್ದೇನಿ ಆಯ್ ಉದ್ದಯೇ ಏನದು ಹೈಟುಳ್ಳೇ ಆಯನ್ ತೂಂಡ ಗೊತ್ತ ಕಾಮಿಡಿಲುಲ್ಲಿ ಕೋಪ ಬತ್ತನ ಅರಮನೆ ಎತ್ತೆ ಅಂಚಿನ ಪಿಲಿ ಪಿಲಿ ಬಂಡ
ದೇವೇರೇನೆ ಹಂದಿಯೇ ಒಂಜೆಟಿ ಆನ್ಲಾಯಲ್ಲ ಅಕುಲಂಚನೆಕ್ ಚಾನಲ್ ಮಾತ ಬರ್ಪುಜೇರು ದೋಸ್ತಿನ ಹೋಗ್ಲಿತ್ತನ ಬರ್ಪೇರು ಬೊಬ್ಬೆ ಬುಡ್ದು ಒಂತೆ ಜಾಸ್ತಿ ಮಗೆ ಒಳ್ಳಿರುತ್ತೆ ಬೇಲೆ ಬೇಲೆ ನೈಟ್ ಐ ಸಿಸ್ಟಮ್ ವರ್ಕ್ ಮೋರ್ದ ಬೇಲೆ ನೈಟ್ ನಮ್ಮ ಅಲ್ಪ ಐಟ ಸಿಸ್ಟಮ್ ఏ సిరికలో ಒಂದು ಬೇಲೆ ನಿದ್ರೆ ಬತ್ತನ చెప్పి ಕಾಣ್ಲಕೊಂಬರ್ಪಿ ಅರ್ಚಿಗ್ 2 ವರ್ಷ ಆಂಡ ಅರ್ಚಿಗ್ 22ಗೆ ಮಗಲು ಫ್ರೆಂಡ್ ಇಲ್ಲ ಪೋತಾಲು ಅವಳು ಅಕಲ್ನ ಇಲ್ಲಡ್ದ ಅದನ್ನ ಗಮ್ಮತ್ತಿಗೆ ಅಂಚ ಪೋತಾಳು ಗಂಟ ಕೇಂದ್ರ ಎಕಡು ಎಲ್ಲ ಕಾಂಡೆ ಬರ್ಪಾದು ಅಲ್ಲಿ ಕಾಂಡೆ ಬರ್ತ ನಾನು ಜೆತ್ತಲ್ಡ ಅಲ್ಲಿಗೆ ನೈಟು ನಾನು ಶುಭರಾತ್ರಿ ಅಕ್ಕ ತನ್ಮಯ್ ಶುಭರಾತ್ರಿ ಅಕ್ಕ ಥ್ಯಾಂಕ್ ಯು ಲೈಕ್ ಕೊಡಿ ಆಯ್ತಾ ತನ್ಮಯ್ ವನಿತಕ್ಕ ಇಂಚುಂಡು ಲೈಫ್ ಜಿಂಗಲಾಲ ಇತ್ತೆನ್ನ ಮಂಗಲಾಲ ನಮ್ಮ ಚೂಚಿಲಾಲ ಓ ದೇವರೇ ಗಂಟೆ 14 ಕಾಂಡೆಲ ಹಾಕ್ಕೊಡು ಚಪಾತಿ ಪೂರಿ ಮಲ್ಪೊಡು ಚಾ ಮಲ್ಪೊಡು ಜಿಂಗಲಾಲ ಲೈಫ್ ಈಸ್ ಜಿಂಗಲಾಲ ಟಮ್ಮಿಯಾ ತನ್ಮಯ್ ಲೈಕ್ ಕೊಡಿ ಮತ್ತೆ ಚಾನಲ್ ಸಬ್ ಮಾಡಿ ಆಯ್ತಾ ಸಬ್ ಮಾಡಿಲ್ಲ ಅಂದರೆ ಏನಕ್ಕ ಜಿಂಗಲಾಲ ಅಂದರೆ ಗೊತ್ತಿಲ್ಲ ಅದು ಏನೋ ಹೇಳ್ತಾರಲ್ಲ ಲೈಫ್ ಈಸ್ ಜಿಂಗಲಾಲ ಅಂತ ಒಂಥರ ಖುಷಿ ಲೈಕ್ ಕೊಡಿ ಆಯ್ತಾ ಎನ್ನ ಎಡ್ಡೆ ಲೈಫು ಕಂಡನಿ ಮಸ್ತ್ ಎಡ್ಡೆ ಉಳ್ಳೇರು ಶೋಭಾ ಅಂಚ ಒಪ್ಪೊಡಿಯಾ ಹ್ಯಾಪಿ ಅಕ್ಕ ಹ್ಯಾಪಿ ಲೈಕ್ ಡನ್ ಥ್ಯಾಂಕ್ ಯು ಸಬ್ ಮಾಡಿದಿರಾ ತನ್ಮೆ ಇಲ್ಲಿ ಕಡಲಪ್ಪೆ ಜೋಕುಲು ಉಂಟಲ್ಲ ನಾನು ಪಿನ್ ಮಾಡಿದ್ದೇನೆ ಅಲ್ವಾ ಅದಕ್ಕೆ ಸಹ ಪಿನ್ ಮಾಡಿ ಆತ ಅರ್ಷಿಯಂದಂಬು ಏತು ಸಪ್ರೇಟ್ ಬಣ್ಣ ಉಂಡತ ಏನನು ಇತ್ತೆಯಾನು ಎನ್ನ ಫೋಟೋನ ಏರಿಯಾಗಲ ತೊಜಪಾಂಡ ಅಕ್ಕಲು ಬಂದ್ಪೇರು ಒಂದು ಭಾರತಿ ಅತ್ತು ಒಂದು ಸುಳ್ಳು ಬಂದ್ಪೇರು ಅತ್ತ ಅಂದು ಬಂದಾಗ ನಮ್ಮನೆ ಇಜ್ಜಿ 16 ವರ್ಷದ ಪೊನ್ನಲ್ಲ ಕೊಲ್ಲಾರಿ ಇಲ್ಲಿಯ ಸಪೂರ ಇತ್ತೆ ಇಂಚಾತೆ ಏನು ಅಡುಗೆ ಅಕ್ಕ ಇವತ್ತು ಚಿಕನ್ ಸಾರು ಚಿಕನ್ ಓ ಯಮ್ಮಿ ತುಂಬ ಯಮ್ಮಿ ಅಲ್ವಾ ಚಿಕನ್ ಗ್ರೀನ್ ಮಸಾಲ ಮಾಡಿದ್ದೆ ಅದೇ ಮಧ್ಯಾಹ್ನ ಮಾಡಿದ್ದು ನಾಳೆ ಬೆಳಿಗ್ಗೆ ಅದಕ್ಕೆ ನಾನು ಪೂರಿ ಮಾಡ್ತೇನೆ ಪೂರಿಗೆ ಗ್ರೀನ್ ಚಿಕನ್ ಕರಿ ಒಳ್ಳೆ ಟೇಸ್ಟಿ ಆಗ್ತದಲ್ಲ ಸೂಪರ್ ಆಗ್ತದೆ ಆ್ಯಕ್ಚುಲಿ ನನ್ನ ಫ್ರೆಂಡ್ ತಿನ್ನೋದು ಕಲಿಸಿದ್ರೆ ನಾವು ತಿನ್ನಲ್ಲ ನೀವು ನಾನ್ ವೆಜ್ ತಿನ್ನಲ್ವಾ ವೆಜ್ಜಾ ನೀವು ಸ್ವಲ್ಪ ತೆಗೆದೊಂದಿಲ್ಲ ಆಂಡ ಸ್ವಲ್ಪ ಮಾತಾ ಪೋಯಿರು ನನ್ನ ಚೋಚಿಗನಾ ನಾನು ಎಲ್ಲದಕ್ಕ ಎಲ್ಲ ವೀಡಿಯೋ ಮನ್ಪೋಡು ವ್ಲಾಗ್ ಪಾಡೋಡು ಎನ್ನ ಇನಿ ಕುಂಟಾರ್ದು ದೀತೆ ಇನ್ನೆಲ್ಲ ಆಚಿರುನು ತನ್ಮಯವಾದೆನು ಅರಿಯುವ ಮುನ್ನವೇ ಐಕೆ ತನ್ಮಯ ಬರ್ತೀನಿ ಮಾತಾ ಪುಯ್ಯರು ಮಾರ್ರೆ ಇನ್ನು ಚೋಚಿದು ಓಕೆ ಬಾಯ್ ಗುಡ್ ನೈಟ್ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್ ಮಾತೇರಿಗಿಲ್ಲ ಗುಡ್ ನೈಟ್ ಅವೇ ಸಚಿನು ಶೋಭಾ ವನಿತಾ ತನ್ಮಯ ಅವರೇ ಗುಡ್ ನೈಟ್ ಆಯ್ತಾ ಬಾಯ್ ಮತ್ತು ಹರ್ಷಿತಾ ಅಚ್ಚು ಕಡಲಪ್ಪೆ ಜೋಕುಲು ಇವರಿಗೆಲ್ಲರಿಗೆ ಸಹ ಗುಡ್ ನೈಟ್ ಶೋಭು ಗುಡ್ ನೈಟ್ ಕೂಡೆಂದ್ರೆ ಗುಡ್ ನೈಟ್ ಅಕ್ಕ ಥ್ಯಾಂಕ್ ಯು ಟಾಟಾ ಬಾಯ್ ಸಿ ಯು ಟುಮಾರೋ ಬಾಯ್ ಅಕ್ಕ ಟೇಕ್ ಕೇರ್ ಥ್ಯಾಂಕ್ ಯು ಇಲ್ಲಿ ಬಾಯ್ ಎಲ್ಲರಿಗೂ ಸಹ ಗುಡ್ ನೈಟ್ ಗುಡ್ ನೈಟ್ ಅಚ್ಚು ಗುಡ್ ನೈಟ್ ಬಾಯ್ ಅಮ್ಮ ಸರ್ ಅತ್ತೆ ಅಮ್ಮ ಜೈದಿದ್ದು ನನ್ನ ಅಲ್ಪ ಕಾಲ್ಗೊಂದು ಉಪ್ಪು ನನ್ನ ಗಂಟೆ 15 ಆಂದು ಬರ್ತನ ನೆಟ್ಟೆ ಜಾಸ್ತಿ ಕುಲ್ಲರ್ಲ ಹಾಪುಜಿ ರಾತ್ರಿ ಪೊಡಿಗೆ ಹಾಪು ನೋಡ್ತಿ ಕುಲ್ಲರ್ ಹೆಂಗೆ ಪಿದಾಯಿ ಅಂಚ ಪೂದು ನಾನು ಚೋಚು ನಾನು ಮಸ್ತ್ ನಿದ್ರೆ ಬರೋದು ಗೊತ್ತಿಜ್ಜಿ ಬಾಯ್ ಗುಡ್ ನೈಟ್ ಆಲ್ ಬಾಯ್ ಆಲ್ ಸಿಸ್ಟ್ ಕೋಟೆಂಡ್ರೆ ಬಾಯ್
ಕೋಟ್ಯಾನ್ ಕೋಟ್ಯಾನ್ರಿಗೆ ಕೋಪ ಜಾಸ್ತಿ ಅಂದತೆ ಅಂಚದ ಆಲೆಜ್ಜಪ್ಪ ಇಡ್ಡಲ್ಲ ಸಿಸ್ ಬಾಯ್ ಬಾಯ್ ಜಿಯೇ ಬಾಯಿ ನೆಟ್ವರ್ಕ್ ಇಜ್ಜಿ ಶೋಭ ನೆಟ್ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಪೋಪುಂಡೆನ್ನ ಅರ್ಶಿ ಪೋಪುನ ಬಾಯ್ ಗುಡ್ ನೈಟ್ ಬರುತೆಕ್ಕ ಓಕೆ ಓಕೆ ಚೇತನ್ ಬಾಯ್ ಗುಡ್ ನೈಟ್